Jai Shriram. Laksh Avinash bro, welcome to live. ಎಂಚ ಉಳ್ಳರು? Thank you so much live ಬತ್ತಿನಕ್. ಅನೀಶ್ bro ಬತ್ತೀರು. Hi Anish bro, welcome to live. ಎಂಚ ಉಳ್ಳರು? Thank you so much. ಯಾನ್ ಹುಷಾರುಳ್ಳೆ, ಈರೆಂಚ ಉಳ್ಳರು? ಎನ್ನ ಮನಸ್ಸು ಆತಿಜಿ, ಇನಿ ಮನಸ್ಸು ಮಂತಿಜಿ. ಮಂಜೊಂಚೂರು ಗಟ್ಟಿ ಉಂಡು ಮಧ್ಯಾಹ್ನನೇ. ಅಂಚೆತ್ತೆ ರಾತ್ರಿ ಬೊಕ್ಕ ತೂಕ ಬಡ ಆಂಡ ಬೊಕ್ಕ ಉನ್ಪಿನಿಂದ್ ಹೆವಿ ಉಂಡು. ಹುಷಾರುಳ್ಳೆ. ಆಂಡೆ ವನಸ್ ಪುರಾತನ ಆವಡೆ. ದಾದೆ ಸ್ಪೆಷಲ್ ಸ್ಯಾಟರ್ಡೆ? ಪೇಲಿರನ್ನಯ ಮಹಿಮೆ. ಹಲೋ ಗಾಯ್ಸ್ ಫೋನಲ್ಲಿ. ಹೌದು ಹೌದು ಗಾಯ್ಸ್, ಗಾಯ್ಸ್ ಬನ್ನಿ ಗಾಯ್ಸ್, ನಮ್ಮ ಲೈವ್ ಸ್ಟಾರ್ಟ್ ಆಗಿದೆ ಗಾಯ್ಸ್. ಮತ್ತು ರಾತ್ರಿ ನಾನು ಬಂದ್ ಮಾಡುವಾಗ ಬಂದು ಮಾತಾಡುವುದಕ್ಕಿಂತ ಈಗ ಬಂದು ಮಾತಾಡಿ ತುಂಬ ಮಜಾ ಆಗ್ತದೆ, ಹೌದಲ್ವಾ? ಇಲ್ಲಡ ತುಳಸಿ ಪೂಜೆ ಇತ್ತುಂಡು. ಓ ಅಂದೆ, ಎಂಚ ದೀಪಾವಳಿ ಎತ್ತುಂಡಲ್ಲ ಮನ್ಪುವಾರ ತುಳಸಿ ಪೂಜೆ. ಓಕೆ ಓಕೆ ಓಕೆ, ನೀರು ಬರಲಿ, ನೀರು ನೀರು ಪರೊಂದಿತ್ತೆ ಕಡೆ ಇಂಚ ನೀರು ಪರೊಂದಿತ್ತೆ. ಯಾನೊಂಚೂರು ಬೇಗ ರೆಡಿ ಆದ ಕುಲ್ದಿತ್ತೆ. ಒಂಚೂರು ಆಟ ತುಯ್ಯೆ. 7 ಗಂಟೆ ಆವಡ್, ಕರೆಕ್ಟ್ ಟೈಮ್ ಆವಡ್. ನಮ್ಮ ಅವನು ಶ್ವೇತಕುಮಾರ ಚರಿತ್ರೆ ಆಟ ಒಂದುಂಡು. ಅಚ್ಚೆ ತಿರುಪತಿಗೆ ಪೋದು ಬತ್ತೀರು ಐತಲೆಕ್ಕಡ ಅಂಚನೆ. ಎಂಗಲ್ನ ಕುಟುಂಬರ್ದುಲ ಮುರಣಿ ಪೋದಿತ್ತೇರಿ, ತಿರುಪತಿ ಪೋದು ಬತ್ತಿತ್ತೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ. ರಡ್ಡು ಜನ ಏರ್ ಲೈಕ್ ಕೊಡ್ತಿದ್ದಾರೆ. ಬೊಕ್ಕ ಅಂದ್ ಪನೊಂದುಲ್ಲೆರ್. ಬೊಕ್ಕದಾದೆ ಸಮಾಚಾರ ಪೂರ ಇರ್ನ ಕೋಡೆ ಇರ್ ಬೈದಾರ ಲೈವ್. ನೆನಪುಜ್ಜಿ ಕೋಡೆ ಬೈದರ ಇಜ್ಜ. ಕೋಡೆ ಮಸ್ತ್ ಜನ ಬೈದಿರ ಅಣ್ಣ. ಈರ್ ಬೈದಾರ ಇಜ್ಜ ಅಂದ್ ನೆನಪುಜ್ಜಿ. ಬೈಜರ ಅಂದಿರು ಕೋಡೆ. ಮುರಣಿ ಆತ ಈರ್ ಇನ್ಸ್ಟಾಗ್ರಾಮ್ ಹಾಯ್ ಕಡಪುರ್ ನೀ ಕೋಡೆನಾ? Thanks ಅವೇ ಸಪೋರ್ಟ್ ಮಂತಿನಕ್. ಇನ್ಸ್ಟಾಗ್ರಾಮ್ ಅಡ್ಲ ಸಪೋರ್ಟ್ ಮಂತಿನಕ್. ನನ್ನ ಇನ್ಸ್ಟಾಗ್ರಾಮ್ ಅಡ್ಲ ಅವರವ್ರ ಲೈವ್ ಬರ್ರಂಡು ತೂ ಹೊಡಿತ ಲೈವ್ ಆಪ್ಷನ್ ಬೈದಿನಿ. ಎಂಚಂದು ಗೊತ್ತುಜ್ಜಿ ಎಂಕ್, ಫಸ್ಟ್ ಟೈಮ್ ನನ್ನ ಕಲ್ಪೋಡ. ಫೇಸ್ಬುಕ್ ಆಂಡು ಫೇಸ್ಬುಕ್ ಆತ ಜನ ಬರ್ಪುಜೆ ಇಂಚ ಲೈವ್ ಪಾತೆರೆ. ನಾಗಮಂಡಲ ತೂವೊಂದುಲ್ಲೆ ಲೈವ್ ಅಂದೆ ಅಂದೆ. ಮುರಡಿಂಜಿ ರಡು ಮೂತಿ ನೋಡು ಇಂಚ ಉಂಡ ಅಂದತೆ. ಶರಣ್ ನಾಗಮಂಡಲ ಇಂಜಿ ನಾನು ಬರೆದಿತ್ತೀರಂತ. ಯಾರೆಲ್ಲ ಮೇಲಿದ್ದೀರಪ್ಪ, ಕೆಳಗೆ ಬಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಶುಭ ಶನಿವಾರ ಎಲ್ಲರಿಗೂ. ಹೇಗಿದ್ದೀರ ಎಲ್ಲರೂ? ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ ಮತ್ತೆ? ಅಂದಿ ಮುನಿಯ ಮುನಿಯಾಲೆಡು. ಕರೆಕ್ಟ್ ಕರೆಕ್ಟ್, ತೂತೆ ತೂತೆ ಮುರಣಿ ಪ್ರೋಗ್ರಾಮ್ ಪ್ರಯತ್ನ ಬೈಯಾಡು ಕತ್ತಲೆಗೆ ಆವಂದಿತ್ತು ಲೈವ್ ಅಂಚ. ಬೊಕ್ಕ ಅನೀಶ್ ಬ್ರೋ, ದಾದ ಮಂತೊಂದುಲ್ಲಾರು? ಎಲ್ಲದ ದಾದ ಪ್ಲ್ಯಾನ್ ಸಂಡೇ? ಎಂಕ್ಲೆಗ್ ಎಲ್ಲೆಲ್ಲ ಒಂಜಿ ಪೂಜೆ ಉಂಡು. ನಿಕ್ಲೆ ದಾದ ಉಂಡು? ಆಟ ಕೋಲ ಅವು ಒಂದು ಪೂರ ಉಂಡು ಅನ್ನದೆ. ಊರುಡು ಗಮ್ಮತೆ ಗಮ್ಮತ್ ಇತ್ತು, ಮಸ್ತ್ ಪ್ರೋಗ್ರಾಮ್ಸ್. ತೂಲೆ ಖಾಲಿ ದೀಪಡ್ ಬೊಲ್ಪು ಬೊಲ್ ದೀಪದ ಬೊಲ್ಪುಡು ಆಪುಂಡು ಅಂದೆ. ಅಂಡ ಎಂಕ್ ಪಂಡ ಇಟ್ಟು ಅವು ಪ್ರಾತಂದು ಆಪುಜಿ ತುಯರೆ. ಪಂಡ ಆಟ ತುಯರೆ ಇಷ್ಟ ಆಪುಂಡು ಎಂಕ್. ಎಲ್ಲಿ ಎಲ್ಲಿ ಅಪ್ಪನವರ ಪೋದಿತ್ತೆ ತುಯರೆ. ಆ ಒಂಜಿಂದುಲ ಒಂದುಂಡು ಮಾರ್ರೆ, ಶಿವಗಾನಾಮೃತ ಒಂದುಂಡು. ಒಂಜಿ ಕೊಡ್ಡು ಅರುಣ್ ಉಳ್ಳಾಲ್ ಪಾತೆರೊಂದುಲ್ಲೆರ್. ಕೆಲವು ಜಾತ್ರೋತ್ಸವ ಪೂರ ಮಸ್ತ್ ಉಂಡು ಮಾರ್ರೆ. ನಮ್ಮ ಕಾರ್ಲಾಡ್ ಉಂಡು. ಹಾಂ, ನಮ್ಮ ಕಾರ್ಲಾಡ್ ಅದೇ ಎಂದ್ರೆ ಬರೋಂದಿಜ್ಜಿ ಎಂಕ್. ಎಂಕ್ ಕೆಲವು ಬೇತೆ ಪೂರ ಆಟದ ಇತ್ತ ಒಂದೇದ ಪೂರ ಬರೋದುಂಟು. ಅಂಡ ಎಂತ ಲೈವ್ ಮನ್ಪುನಗ ತೂಪಿಲ ಕಜ್ಜ ಅವೇನು ಇತ್ತು ಬತ್ತನ. ಆ ಉಂಡುಂಡು ಶ್ರೀಮನ್ನಾಗಮಂಡಲ ಅಂದ್. ಕತ್ತಲೆ, ಕತ್ತಲದ ಲೈಟ್. ರಮೇಶ್ ಗೋಪಾಲ್ ಬರ್ತೀರಿ. Hi Ramesh Gopal, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಯಾವ ಊರಿಂದ ಬಂದಿದ್ದೀರಿ ನೀವು? ಕಾಡು ನೋಡ ಹೋದೆ ಕವಿತೆಯೊಳಗಿಂದ ಬರೊಂದು ಚಿನ್ನ ಕವಿತೆಯೊಳಗೆ ಮುಂದೆ ಕವಿತೆಯೋ ಸುರು ಆನಗ ಪತ್ತಾವ ರಾತ್ರಿ ಆತೆ. ರವೀಂದ್ರ ನಾಯ್ಕ್ ಬತ್ತೀರು. Hi Ravindra Naik, welcome to live. ಎಂಚ ಉಳ್ಳರು? ಓರ್ನ ಊರು? ಎನ್ನ ಊರು ಪರಂಗಿಪೇಟೆ ಬ್ರೋ. ಇರ್ನ ಅಲ್ಪ ಊರು. Thank you so much live ಬರ್ತೀನಿ. ಕೊಂಚ ಡಬಲ್ ಟ್ಯಾಪ್ ಅಂತ ಲೈಕ್ ಕೊಡಲಿ. ರಮೇಶ್ ಅನ್ನ ಒಂದು ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ, ಆಯಿತಾ? ಯಾರು ಲೈಕ್ ಕೊಡಲಿಲ್ವಾ ಅಂತ ಏನಾಯಿತು? ಲೈಕ್ ಕೊಡೋದವ್ರು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಬ್ರೋಸ್. ಓ ಕಾರ್ಕಳದಾರೆ, thank you so much live ಬರ್ತೀನಿ. ಫಸ್ಟ್ ಟೈಮ್ ಲೈವ್ ಬೈದಾರೆ. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮನ್ಪ್ಲೆ. ಅಂಚನೆ ಒಂಜಿ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಡ ಮಸ್ತ್ ಉಪಕಾರ ಆಪುಂಡು. ಅಂಚನೆ ಇನ್ಸ್ಟಾಗ್ರಾಮ್ ಉಡ್ಲ ಫಾಲೋ ಮನ್ಪ್ಲೆ. ಅಂಜಿ ಕುಲಾಲ್ ಸರ್ಚ್ ಮನ್ಪ್ಲೆ ತಿಕ್ಕುಂಡು. ಮಂಜುನಾಥ್ ಬತ್ತೀರ. ಹಾಯ್ ಮಂಜುನಾಥ್ ಅನ್ನ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ ಮತ್ತೆ? ಹೇಗಿದ್ದೀರಿ? ಮೊದಲು ಒಮ್ಮೆ ಬಂದಿದ್ದೀರಿ, ಈಗ ಬರಲಿಲ್ಲ, ತುಂಬ ದಿವಸ ಆಯಿತು. ಮಂಜುನಾಥ್ ಹಸನೂರು ಅಂತ ಓದಿದ್ದೆ ನಾನು, ಹೌದಲ್ವಾ? ಮೊದಲು ಬಂದಿದ್ದೀರಲ್ಲ, ಇವತ್ತು ಫಸ್ಟ್ ಟೈಮ್ ಅಲ್ಲಲ್ಲ? ಫಸ್ಟ್ ಟೈಮ್ ಆದರೆ ಸಬ್ಸ್ಕ್ರೈಬ್ ಮಾಡಿ ಅದು. ಯಾಕೆಂದರೆ ಮಂಜುನಾಥ್ ಅಂತ ತುಂಬ ಹೆಸರು ಬರ್ತದೆ. ಮಂಜುನಾಥ್ ಪುತ್ತೂರು ಬರ್ತದೆ, ಮಂಜುನಾಥ್ ಅಂತ ಬರ್ತದೆ, ಮಂಜುನಾಥ್ ಭಟ್ ಅಂತ ಬರ್ತದೆ, ಕೆಲವರು ಬರ್ತಾರೆ. ಸೊ ಕನ್ಫ್ಯೂಸ್ ಆಗಲಿಕ್ಕೆ ಚಾನ್ಸ್ ಉಂಟು. ಒಂದು ವೇಳೆ ನೀವು ಹೊಸಬರಾದರೆ ನಮ್ಮ ಚಾನಲನ್ನು ಒಂದು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ಹಾಗೆಯೇ ಇನ್ಸ್ಟಾಗ್ರಾಮಲ್ಲೂ ಸಹ ನನ್ನನ್ನು ಸಪೋರ್ಟ್ ಮಾಡಿ. ಇನ್ಸ್ಟಾಗ್ರಾಮ್ I D ನಾನು ಬೇಕಾದರೆ ಹಾಕಿಡ್ತೇನೆ. ಹೌದು ಸರ್, ನಾನೇ ಮಂಜು. ಹೌದು ಹೌದು ಹೌದು, ಅದೇ ನೆನಪುಂಟು ನನಗೆ. ಹಲೋ ಗಾಯ್ಸ್, ಎಲ್ಲಿ ಹೋದ್ರು ಮಾರ ಎಲ್ಲರೂ? ನಮ್ಮ ಅವಿನಾಶ್ ಬ್ರೋ ಎಲ್ಲಿ ಹೋದ್ರು? ನಮ್ಮ ರವೀಂದ್ರ ಬ್ರೋ ಎಲ್ಲಿ ಹೋದ್ರು? ನಮ್ಮ ಇವರು ಎಲ್ಲಿ ಹೋದ್ರು? ಅನೀಶ್ ಎಲ್ಲಿ ಹೋದ್ರು? ಅನೀಶ್ ಅಲ್ವಾ, ನಾಗೇಶ್. ಇವ್ರನ್ನ ಪುದರೇ ಕನ್ಫ್ಯೂಸ್ ಮಾರೆ. ಅನೀಶ್, ನಾಗೇಶ್, ಅನೀಶ್, ಅನೀಶ್. ಲೈವ್ ತೂಂದು ಇಪ್ಪುಲೇ ಆ ಲೈವ್ ತೂಂದುಲ್ಲೆ. ಅವು ಬಂಗಾರದಾನ ಅಂದತೆ ಮೂರ್ತಿ. ಯಾನೇ ಲೈವ್ ಉಡುಲ್ಲೆ, ಯಾಲ್ಲ ಲೈವ್ ತೂಂದುಲ್ಲೆ. ಬೊಕ ಎನ್ನ ಲೈವ್ ಏರ್ ತೂಪಿನಿ ಯಾನ್ ಪಾತೆರೊಡು ಚಕ್ಲಡ್. ಬಂಗಾರದ ಇಪ್ಪಂದಿ ಬಂಗಾರದತ್ತ ಅದು ಕಂಚಿದ ಅದು ಓಕೆ. ಓಲ ಜೀರೋ ಐನ್ ಏರ್ಲಜ್ಜೇರ್ ಲೈವ್ ಇಂಚಿನಲ ಟೈಮ್ ಬರ್ಪುಣ ಮಾರ್ರೆ. ಬಲಿ ಉಂಡು ಅಂದ್ ಅವೇನು ಪತ್ತೊಂದು ಬಲಿ ಉಂಡು ಅತೆ ಅಂದಂದು ಪಿದಡೀರ ಭಟ್ರು ಬತ್ತೇರು. ಜಾಸ್ತಿ ಭಟ್ರನಕುಲು ಇಲ್ಲ ಅಲ್ಪ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡೋದು ಸಬ್ಸ್ಕ್ರೈಬ್ ಮಾಡಿ. ಹೇಗಿದ್ದೀರಾ ಎಲ್ಲರೂ? ಊಟ ಆಯಿತಾ ನಿಮ್ಮದು? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಮ್ಯಾಚ್ ಸ್ಟಾರ್ಟ್ ಆದ ಬರ್ಸನ ಮಾರ್ರೆ ಸಾವು. ನಾಳೆ ಇಂಡಿಯಾದು ಸೆಮಿಫೈನಲ್ ಅಲ್ಲ. ಡೆಕೋರೇಷನ್ ಮಸ್ತ್ ಭಟ್ರಕಲ್ನ ಮಲ್ಪುಣ ಅಂದ್ ಪೂತ ಡೆಕೋರೇಷನ್ ಅಂದ್ ಏತ್ ಖರ್ಚು ಮನ್ಪೆರ್ ಪೂಕು ಮನದಾನಿ ದಕ್ಕುನದ ಪೂರ ಇತ್ತೆ ಪೂರ ಆಟದವ್ಲು ಅಂಚನೆ ಏತ್ ಪೂ ಪಾಡುವೆರ್ ಪಂಡ್ರೆ ಬಲ್ಲಿ ಒಂಜಿ ಒಂಜಿ ರಾತ್ರಿ ಕಾಂಡೆ ಪಕ್ಕ ದಕ್ಕುಂಡು ಎತ್ತುದು ಪೂತಕ್ಲೆಗ್ಲ ಬೇರೆ ಅವಡೆ. ವೀಡಿಯೋ ಪೂರ ಶೋಕ್ ಬರ್ಪುಂಡು ಮಾತ್ರ ಅಂಚ ಪೂ ಪಾಡ್ನ ಒಂದು ಅಂಡಲ ವೇಸ್ಟ್ ಮಾತ್ರ. ಓ ಪೂರ ಕತ್ತಲೆ ಮಾರ್ರೆ ಅಂದಿ ಖಾಲಿ ದೊಂದಿ ಬೆಲೆ ಕೂಡ ಏನ ಅಂದತೆ. ಬಾ ನನ್ನ ಸಂಗೀತ ನಿನಗಾಗಿ ನನ್ನ ಸಂಗೀತ ಸಂಗೀತ ನಿನಗೆ ಇತ್ತೆ ತೂಲೆ. ಆ ತುಯ್ಯ ತುಯ್ಯ ಅವೇ ಅವು ಪಂಡ ರೌಂಡ್ ಇಂಚ ಮಂಟಪ ಉಂಡು ಐಟ್ ಪೂರ ದೊಂದಿ ಬೆಲ್ಲ ಕುದೀತೇರು. ಬಟ್ ಎಂಚ ವೀಡಿಯೋದಕ್ಲೆ ಸರಿ ತೋಜಂದ ಅಕುಲು ದರ್ಶನ ಪೂರ ಆತ ಲೈಟ್ ಯಾವುಜಿ. ಯಾನವರ ಪೋದಿತ್ತೆ ಎಲ್ಲಿಯಪ್ಪನವರ ಪೋದಿತ್ತೆ ಅಂಚೆನೆ ಬೊಕ್ಕ ಪೋತುಜಿ ಮಲ್ಲಾಯಿ ಬೊಕ್ಕ ಒಳ್ಳೆದ. ಯಾನ್ಲ ಹೊರ ಪೋತೆ ನಾಗಮಂಡಲ ಅಂದಂತ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡು ಸಬ್ಸ್ಕ್ರೈಬ್ ಮಾಡಿ, ವೀಡಿಯೋ ನೋಡಿದ್ರೆ ವೀಡಿಯೋ ನೋಡಿ. ನಾಳೆ ಲೈವ್ ಇಲ್ಲ, ಅದಕ್ಕೋಸ್ಕರ ನಾನು ಇವತ್ತು ಮಾಡ್ತಾ ಇದ್ದೆ. ಇವತ್ತು ಇಲ್ಲದ್ರೆ ನಾನು ಸ್ಕ್ರಿಪ್ಟ್ ಬರೆಯಲಿಕ್ಕಿತ್ತು ನನಗೆ. ಇನ್ನು ರಾತ್ರಿ ಬರೆಯಬೇಕಿಲ್ಲದ್ರೆ ನಾಳೆ ಬೆಳಿಗ್ಗೆ ಡೈರೆಕ್ಟ್. ಲಾ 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 ನಾ ಫುಲ್ಲು ರೆಡ್ ತೋಜುಂಡು ಅಂದಿ ಅವೇ ಬಂಡಿಯನ್. ಹಾಂ ಇತ್ತೆ ಅಂತ ಎದುರು ಬರ್ತೀರಿ ಕ್ಯಾಮರಾದಕ್ಕಲು. ಓಕೆ ಓಕೆ ಇತ್ತೆ ತೋಜುಂಡು ಸರಿ. ಅವು ಎಕಡೆ ದೂರ ಆ್ಯಂಗಲ್ ವ್ಯೂ ಮಲ್ಲ ವ್ಯೂ ಪಿರವದ ವ್ಯೂ ಇತ್ತು ನಂಚ ಅದು ಅಲ್ಲ. ಇತ್ತೆ ಪಿರವದ ವ್ಯೂ ಕ್ಯಾಮರಾಡ್ ಉಂಡು ಬೊಕ್ಕ ನಡುತ್ತ ಕ್ಯಾಮರಾ ಬಣ್ಣಗ ಲೈಟ್ ತಿಕ್ಕುನಂತೆ. ಲಾ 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 ಲಾ. ಸುನಂದ ಹೊಸ್ಮನಿ ಬರ್ತೀರ. ಹಾಯ್ ಸುನಂದರ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯಿತಾ ನಿಮ್ಮದು? ಏನು ವಿಶೇಷ ಮತ್ತೆ? ಹೇಗುಂಟು ಇವತ್ತಿನ ದಿವಸ? ಯಾರೆಲ್ಲ ನಮ್ಮನ್ನು ಇನ್ಸ್ಟಾಗ್ರಾಮಲ್ಲಿ ಫಾಲೋ ಮಾಡಲಿಲ್ಲ ಪ್ಲೀಸ್ ಇನ್ಸ್ಟಾಗ್ರಾಮಲ್ಲಿ ಫಾಲೋ ಮಾಡಿ. ಈ ಇನ್ಸ್ಟಾಗ್ರಾಮ್ I ಡಿಯಲ್ಲಿ ಹಾಕಿಟ್ಟಿದ್ದೇನೆ ಪಿನ್ನಲ್ಲಿ, ನೋಡಿ. ಎನ್ ಜಿ ಕುಲಾಲ್ ಅಂತ ಸರ್ಚ್ ಮಾಡಿ, ಸಿಗ್ತದೆ. ದುಂಬುದ ಸಂಪ್ರದಾಯ ಲೆಕ್ಕ ಮಲ್ತೊಂದುಳ್ಳಿರ ಅಂದಂದು ಕರೆಕ್ಟ್. ಅವೆರಡು ಬರೀತೀರ ಪಾರಂಪರಿಕ ಸಂಪ್ರದಾಯ ಅಂತ. ಪಾರಂಪರಿಕ ಸಂಪ್ರದಾಯವಾಗಿ ನಡೆಯುವ ಏಕಪವಿತ್ರ ಶ್ರೀ ಮನ್ನಾಗಮಂಡಲ ಅಂತ ಬರೆದಿದ್ದಾರೆ. ಓಡೇರಿ ಪುರ ಏರ್ಲೆಜ್ಜೇರ್ ಮಾರಿದಾನೆ. ಯಾಕೆ ಹೀಗಾಯ್ತು ನಾನು ಕಾಣೇನು, ಪ್ರೀತಿ ಮನದಲ್ಲಿ ಅದೇನು ಮೂಡಿತು. ಕಂಬುಲ ಲೈವ್ ಅವನು ನಂದಿ ಅವು ನಮ್ಮ ವಾಮಂಜೂರ್ದೆ ಎಂಕಲ್ನ ಈ ಊರ್ದ ಕೈತಲ್ಲಿ. ಕೆಲ ಉಂಡಿಯ ಲೈವ್ ಇನಿ ಏತ ಲೈವ್ ಉಂಡು ಪಂಡ ಉಂಡತ್ತ ಇರಗು ಒವೇನು ತೂಪಿನಿಂದ ಜಂಚ ಉಂಡು. ಆಟ ಎಡ್ಡ ಆಟ ಉಂಡು ಪಾವಂಜಿದಕಲ್ನ ಒಂದೆಟ್ಟು ಕುಡ್ಲಾಡು ಬೊಕ್ಕ ಅವು ನಮ್ಮ ಕಂಬಳ ಉಂಡು ಬೊಕ್ಕ ನಾಗಮಂಡಲ ಉಂಡು, ಆಟ ಕಟೀಲ್ದ ಒಂಜಿ ಆಟ ಉಂಡು. ಅಂಚನೆ ಒಂಜಿ ಮೆರ್ನ ಪದ್ಯ ಒಂದುಂಡು ಅರ್ನ ಪುತ್ತೂರ್ನ ಪುತ್ತೂರುನ ಏತ್ ಪ್ರೋಗ್ರಾಮ್ ಉಂಡು ಪಂಡ್ರೆ ಅಲ್ಲಿ ಬೋರಾಯರಜ್ಜಿ ರಾತ್ರಿ ಶನಿವಾರ ರಾತ್ರಿ ಏರೆಗ್ಲ ಐತೆ ರೇಟ್ ನಮ್ಮ ಲೈವ್ ಜನ ಇಜ್ಜಿ ಬೊಕ್ಕ ಜೆಪ್ಪೆರ ನನಗೆ ಪೂರ ಬರ್ಪೇರು ಮಾರ್ರೆ. ಶ್ವೇತಕುಮಾರ ಚರಿತ್ರೆ ಆವೊಂದುಂಡು ಅಂದಂದ ಬಾರಿ ಶೋಕಾಪುಂಡು ತೂಯರ ಆಟ. ಅವು ಜಪ್ಪು ಮಜಿಲಾಡು ದುಂಬು ದೇವಿ ಮಹಾತ್ಮೆ ಮನ್ಪೊಂದಿತ್ತೇರು. ಈ ಸತಿ ಮೊಕ್ಕಳ್ದ ಜ ಶ್ವೇತಕುಮಾರ ಚರಿತ್ರೆ ಕಟೀಲ್ದಕುಲು ದೇವಿ ಮಹಾತ್ಮೆ ಮಲ್ತೇರು. ಬೊಕ್ಕ ಮೊಕ್ಕಳ್ನ ಶ್ವೇತಕುಮಾರ ಚರಿತ್ರೆ ಎಡ್ಡೆ ಆಪುನಲ್ತ ಆಟ ಉಲ್ಲಂಚಿನೆ ಮಸ್ತ್ ಖರ್ಚಿ ಪೂಕು ಪೂರ ಮಸ್ತ್ ಖರ್ಚು ಅನ್ಪೇರು. ಬನ್ನಿರಿ ಬನ್ನಿರಿ ಗೆಳೆಯರೇ, ಇಲ್ಲಿ ಗೆಳತಿಯರು ಇಲ್ಲಾರೇ, ನಾನ್ಯಾಕೆ ಆಡಲಿ ಹೇಳೇ ಗೆಳೆಯರೇ. ಯಾರು ನೀನು ರಜಾ ಹೂವೆ, ಯಾರು ನೀನು ಮಲ್ಲಿಗೆ ಹೂವೆ, ಹೂವನು ಚೆಲುವೆ ಚೆಲುವಿನ ಓಲೆ, ನಿನ್ನಂದ ಕಣ್ಣಲ್ಲಿ ಕಂಡು ಬಂದಿತ್ತಂತೆ ಮಾಧರಿಯ. ಲಾ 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 ಲಾ. ದೇವಿ ಮಹಾತ್ಮೆ ತೂತಿನ ಲೆಕ್ಕ ಇಜ್ಜಿ ಎಂಡ, ದೇವಿ ಮಹಾತ್ಮೆ ತೂತಿನ ಲೆಕ್ಕ ಇಜ್ಜಿ ಅಂಡ ಅಂದ ಅಂದ ಯಾಲ್ಲ ಅಂಚೆನೆ ಅಲ್ಲ. ದೇವಿ ಮಹಾತ್ಮೆ ಮಸ್ತ್ ತೂತ ಪಂಡೊಂದೆಟ್ಟೆ ಲೈವ್ಡ್ ಅಪಗ ಯೂಟ್ಯೂಬ್ ಪೂರ ಚಾಲು ಮನ್ಪೆಡ್ ದುಂಬು ಎಂಕದಲ್ಲ ರಾತ್ರಿಡ್ ಟೈಮ್ ಪಾಸ್ ಉಂದುವೆ ಏಪ ತುಂಡಲ್ ದೇವಿ ಮಹಾತ್ಮೆ ಅಪಗ ಒಂದೆತ್ತನೆ ಪಾವಂಜದ ನಾಟ ಲೈವ್ ಬರೋದು ನೀ ಅಪ್ಪಲ ಎಂಕ ಅವು ತುಕ್ ತುಯರ ಖುಷಿ ಆಪುನ ಅಕಲ್ನ ಅಕ್ಲ ಪೂರ ಕ್ಯಾರೆಕ್ಟರ್ ಎಡ್ಡೆ ಉಂಡು ಮಾತೆರ್ನಲ ಆ್ಯಕ್ಟಿಂಗ್ ಪೂರ. ಸೊ ಬಾರಿ ಖುಷಿ ಆವಂತು ನಾವು ತೂಯರೆ. ಏತ್ ಪಂಡ ದಿನೋಲ ತೂವಂತೇನೆ ಏತ್ ಆಟ ಆಪುಂಡು ಆತ ಪೂರ ಒಂಜಿ ಜೆಪ್ಪು ನಡೆ ಮುಟ್ಟ ತೂದು ಜೆಪ್ಪುನು ಬೊಕ್ಕ ಮೈ ಸಸರೆ ಪೂರ ಅದೇ ಆಪುಂಡು ಆ ತೋರ್ತುನಾಗ ಖುಷಿ ಆವಂತು. ಆಟ ಕೋಲ ನಾಟಕ ಎಂಕ್ ತುಂಬ ಇಷ್ಟ. ಓ ಅಂದೆ ಎಂಕ್ಲೆಗ್ಲ ಎಂಕ್ಲೆಗ್ಲ ಇಷ್ಟ ಅಂಡ ಮುಲ್ಪ ಎಂಚಿನ ಗೊತ್ತನೆ ಫುಲ್ಲು ಒಂಜೊಂಜಿ ಬತ್ತುಂಡ ಲೈಕ್ ಕಾಸ್ಟ್ಲಿ ರೇಟ್ ಒಂಜಿ ಸಾರ್ತೆ 200 ರೂಪಾಯಿ ಮುಟ್ಟ ಆಪುಂಡು ಊರ್ದ ಒಂಜೊಂಜಿ ಟಿಕೆಟ್. ಬೊಕ್ಕಲ ಪೋಪ ಎಂಕ್ಲು ಕೆಲವು ದೆಕ್ಕ್ ಇತ್ತೆ ಎಲ್ಲೆಲ್ಲ ಒಂಜಿ ಪಿಕ್ಚರ್ ಇತ್ತು ಪಗೆಲ್ಡ್ ಎಲ್ಲ ಪೋಯರೆ ಆಪುಜಿ ಮಾತ್ರ ಎಲ್ಲ ಪೂಜೆ ಉಂಡು ಎಂಕ್ಲೆಗ್ ಅಂಚ. ಮುರಣಿ ಶನಿವಾರ ಬಯ್ಯ ದೀದಿತ್ತೆರ್ ಇನಿಲ ಬಯ್ಯಣೆ ದೀತು ಎಂಕ್ಲು ಪೋತು ಎಲ್ಲ ಕಾಂಡೆ ದೀದ ಅವು ರಡ್ಡ್ ರಡ್ಡ್ ಕೋಡಿ ಪೋಯರೆ ಬಂಗ ಆಪುಂಡು. ಸಂಪತನ್ನೇ ಬತ್ತೆರ್ ಸಂಪತನ್ನ ಲಕ್ಕೊಡತ್ತ ಮಾರ್ರೆ. ಹಾಯ್ ಸಂಪತನ್ನ, ಎಂಚ ಉಳ್ಳರು? Thank you so much live ಬತ್ತಿನ ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಈರ್ ಏಪಲ ಪನೊಂದು ಪರ್ತೆ ಶನಿವಾರ ಲೈವ್ ಮನ್ಪುಲೆ ಪಾತೆರ್ಗ ಮಸ್ತ್ ಬರ್ತುಂದು ತೂಕ ಏತ್ ಬರ್ತು ಕುಲ್ಲುವಾರ ಇನ್ನಿಂದು. ಕೋಡೆ ಪೋಯಿನಾಗ ಪೋನಾಗಲ್ಲ ಜನಕುಲು ಮಸ್ತ್ ಇತ್ತೆರ್ ಮಾರ್ರೆ ಬೊಕ್ಕಲ ಪಾತೆರೆ ಅಕ್ಲೆ ಮನಸ್ಸಿತ್ತು ಎಂಕ್ ಬಚಿದ್ ಬೋದಿತ್ತು ಮಾತ್ರ. ಎಂಕ್ ಆಟದ ಭಾಗವತಿಗೆ ಕೇಂದ್ ಕೇಂದ್ ಬಾಯಿಪಟ ಬರ್ಪುಂಡು ಕೆಲ ಒಂದೇ ವಾ ಒಂದು ವೀಡಿಯೋ ಮಂತ್ ಪಾಡ್ಲಿ ಇನ್ಸ್ಟಾಗ್ರಾಮ್ಡ್ ಇನ್ಸ್ಟಾಗ್ರಾಮ್ಡ್ ಪಾಡ್ಲಿ ಬಂದದ್ದು ಅವು ಎಡ್ಡೆ ಆಪುಂಡು ಕೇಂಡ್ರೆ. ಎಂಕು ಎಂಕ್ ಅಕುಲು ಪಾತೆರ್ನ ಡೈಲಾಗ್ ಪೂರ ಒರೊರ ಒರಿಯರೇನ ನೆನೆಪುಂಡು ಎಂಜಿನ ಪನ್ಪೆರ್ ಅಕಲ್ನ ಸ್ಟೋರಿ ಬತ್ತದಂದು. ಆ ಮೊಕಲ್ನ ಸುರೂಟು ರಕ್ಕಸೇರ್ ಬರ್ಪೇರತ್ತೆ ಮಧು ಕೈಟ ಬೇರೆ ಅಕ್ಕಲ್ನ ಪೂರ. ಸಿಕ್ಕಿದೆಯೋ ಕೈಯೊಳಗೆ ಸೊಕ್ಕಿದ ಮೂರ್ಖರೆ ನಿಮಗೆ. ಅಂಚೆ ಒಂಜಿ ಉಂಡು ಅದೇ. ಇನಿ ಜೀರ್ದೇರಿ ಕಲ್ಲರ್ ಆತಿಜಿ ಮಾರೆ, ಹೌದಾನೆ? ಜೀರ್ದೆ ಡ್ರಾಮಾ ಶುರು ಅದು. ಸಂಪದನ ವನಸಾಣಿ ದಾದ ಸ್ಪೆಷಲ್? ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಕೊಡ್ಲಿಕ್ಕೆ ಬಾಕಿ ಇದ್ದಿ. ಓ, ಮೆಸೇಜ್ ಪೋತಿನೇಜ್ ಮಿತ್ತು ಮಾರ. ಇರ್ನ ಒಂಜಿ ಉಂಡತೆ ಲಕ್ಕುನ ಅವನೊಂದಿಲ್ಲ, ಮೂಲ ಕರೆಂಟ್ ಇಜ್ಜಿ ಅವನೊಂದಿಲ್ಲ. ಅಂದ ಏತ್ ಗಂಟೆ ಲೈವ್ ಸ್ಟಾರ್ಟ್? ಯಾನ್ ಸರಿ ಸೇಮ್ ಟೈಮ್ ಎನ್ ಮರೆಕ್ ಎನ್ನ ಟೈಮಿಂಗ್. ಯಾನ್ ಲೈವ್ ಬರ್ಪುನ ಅಂಡ ಸೇಮ್ ಟೈಮ್ ಬರ್ಪೆ. ಹೊರವರ ಪಿದೆ ಪೋರೆತ್ತನೆ ಎಗ್ ಬುಡ್ಜಿ ಪಸೆ ಅವನೊಂದಿಲ್ಲ. ಓಲಿ ಎಗ್ ಬುಡ್ಜಿ ಇಲ್ಲಲ್ಲ. ಲೈವ್ ತೂಲೆ, ಲೈವ್ ಜನ ಪೂರ ಬರೋದಿಲ್ಲ. ಸ್ಟಾರ್ಟ್ ಆತಿಜಿ, ಸುತ್ತು ಬರೋದಿಲ್ಲ, ಬಲಿ ಬರೋದಿಲ್ಲ. ಅಂದೊಂದು ಕರೆಂಟ್ ಬತ್ತುಂಡು, ಚಾರ್ಜ್ ಮಲ್ತು ಬರ್ಪೆ ಅರ್ಧ ಗಂಟೆ. ಓಕೆ ಓಕೆ, ಅವು ಚಾರ್ಜ್ ಇಡೆ ಚಾಲು ದೀಲೆ ದಾದಾಪುಂಡು ಇರೆಗ್. ಸಂಪತ್, ಸಂಪತ್ ಅನ್ನ ಕಾರ್ಕಾಲಾಗ ಹಬ್ಬಗ್ ಬರ್ರೆಜ್ಜೆ ಕೇನೊಂದುಲ್ಲೆರ್. ಸಂಪತ್ ಅನ್ನ ಕಾರ್ಕಾಲ ಹಬ್ಬದ ವಿಡಿಯೋ ಪೂರ ಪಾಡ್ಲೆ. ಮೊಬೈಲ್ ಪುಡಂಡ ಇಜ್ಜಪ್ಪ, ಅಂಚೆ ದಾಲಾಪುಜಪ್ಪ. ಅವು ಎಂಜಿನ ಮೊಬೈಲ್ ಪುಡವನಿ ಏಪ ಗೊತ್ತುಂಡೆ? ಈರ್ ಮಸ್ತ್ ಹೀಟ್ ಆಂಡ, ಈರ್ ಚಾರ್ಜ್ ದೆಪ್ಪಂದೇನೆ ಒಂಜಿ ನಾಲೈದು ಗಂಟೆ ದೀದ್ ಅಂಚಿನ ಒಲ್ಲ ಹೀಟ್ ಆಂಡ ಮಾತ್ರೆ ಒಲ್ಲ ಪುಡವನಿ. ಇಜ್ಜಿನ ಅಂಚೆ ಪೂರ ಪುಡವುಜಿ. ಬೊಕ್ಕ ಒರ ಪಂಡ್ರೆ ಆಪುಜತೆ ಲೈಫು. ಕೆಲವರು ನಂಚೆ ಪುಡ ಎಲ್ಲ ಪುಡವುಂಡು, ಅವು ದಾದ ಮಿಸ್ಟೇಕ್ ಅಂದೆಲ್ಲ ಪಂಡ್ರೆ ಆಪುಜಿ. ಎನ್ಪ ರೂಪಾಯಿ ಮೊಬೈಲ್ಗ ಚಾರ್ಜರ್ಗ ದಾದಕ್ಕೆ ಎನ್ಪ ರೂಪಾಯಿ? ಎಂತ 80 ರೂಪಾಯಿ ಸಜ್ಜಿಗೆ ಬುರ್ಜಿಗ ಎಂಟ್ರೆನ್ಸಾ? ಅವಲಾ, ಓಕೆ ಓಕೆ. ಅವು ಮಲ್ಲೇಜಿ 80 ರೂಪಾಯಿ ಕೊಡ್ತು ಪೋಲೆ. ಅಂಡಲ ಶೋಕುಂಡಿರೆಗ್ ಶಾರ್ಟ್ಸ್ ಮನ್ಪೆರ ಪೂರ ಎಡ್ಡೆ. ಚುಯಿಂಗ್ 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 ಒಂಜೊಂಜಿ ಐಟಮ್ನು ಗೊಬ್ಬುನೆ ನಾವೇನು ಪೂರ ಮಂತದ್ದು ಶಾರ್ಟ್ಸ್ ಅಂತ ಪಾಡ್ಲೆ. ರಡ್ಡ್ ಮೂಜಿ ಇನ್ಸ್ಟಾಗ್ರಾಮ್ ಐಟು ಪಾಡ್ಲೆ, ಎಡ್ಡೆ ವ್ಯೂಸ್ ಬರ್ಪುಂಡು. ಬೊಕ್ಕ ಬೊಕ್ಕ ಇರೆಗ್ ವ್ಯೂಸ್ ಬೋಡಂಡ ಇರುವಂಥ ಖರ್ಚು ಮನ್ಪೊಡ ಐಕ್ ಪೂರ. ಎಂಕ್ಲೆಗ್ ಮಾರೆ ಮೂಲು 80 ದಿರಾಮ್ಸ್ ಮುಟ್ಟ ಟಿಕೆಟ್ ಉಂಡು ಕೆಲವು ಪೂರ. 50 ದಿರಾಮ್ಸ್, 50 ದಿರಾಮ್ಸ್. ನೀರ್ದ ಪಾಡ್ದೆ ತೂತುಜಾರ? ಓಲಿ ಬೈಜ್ಜಿ ನೀರ್ದ ದಾದ ಪಾಡ್ದಾರು? ಹಾಂ, ಒಂಜಿ ಬೈದು ಒಂಜಿ. ಅವಂಜಿ ನಾಟಕದ ಪಾಡ್ದಿ ನೀರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಾಟಕ ತೂಲೆ ಎನ್ನ ಊರ್ದ ಕಾಪಿ ಕಾರ್ಡ್ ಕಾಪಿ ರೈಟರ್ ಬೈದನ್. ಬೊಕ ಇರ್ ಕಾಪಿ ನಾಟಕ ಪೂರ ಪಾಡ್ಯಡ ಕಾಪಿ ರೈಟ್ ಬರಂದ ಕುಲ್ಲುಂಡೆ. ಆ ನಾಟಕ ಪೂರ ಪಾಡೊಚ್ಚಿ, ಅಕ್ಲು ಕಾಪಿ ರೈಟ್ ಪಾಡ್ದುಪ್ಪೇರು ಆಲ್ರೆಡಿ. ಪಂಡ ಅವು ಪಬ್ಲಿಕ್ ಆಪುಂಡದ ಐಕಾಂತ್. ಅವು ತೂಲೆ ಕಾಪಿ ರೈಟ್ ದಾಯ ಬೈದುಂಡು, ಪದ್ಯ ಮೀನು ಇತ್ತಿನಗ ಬೈದಿನ ಅತ್ ಇಡೀ ನಾಟಕಕ್ಕೆ ಬೈದಿನ ಅಂತ ತೂಲೆ. ಅವಿರಿಗೆ ಅಲ್ಪ ತೊಚ್ಪವುಂಡು ಸಿಸ್ಟಮ್ ಸ್ಟುಡಿಯೋಡು. ದೆಪ್ಪೆರಂಡ ದೆಪ್ಪುಲೆ, ಆತ್ ಬಾಗೊಂಡು ದೆಪ್ಪುಲೆ, ಇರೇಸ್ ಮನ್ಪುಲೆ, ಇಜಿನ ಬೇತೆ ಮ್ಯೂಸಿಕ್ ಪಾಡ್ದು ಬಿಡ್ಲೆ. ಎಂಚ ಬಂದು ಗೊತ್ತು ಜಿಂದನೆ ಎನ್ನ ಬೊಕ್ಕೊಂಜಿ ಚಾನೆಲ್ ವೀಡಿಯೋ ಉಂಡು, ಅವೇನು ತೂಲೆ ಕಾಪಿ ರೈಟ್ ಎಂಚ ದೆಪ್ಪುನು ಪಂಡದು. ದೆಪ್ಪೆರ ಆಪು ಜಾಪುಂಡು ಆಪುಂಡು ದೆಪ್ಪೆರ ಆಪುಂಡು. ಊರು ಸುರು ತೂವಡ ಐಕ್ ಬೈದುಂಡು, ಇಡೀ ನಾಟಕಕ್ಕೆ ಬೈದುಂಡ ಆತೊಂಜಿ ಚೂರು ಪಾರ್ಟ್ಗದಲ್ಲ ಬೈದುನ, ಪದ್ಯನ ಮ್ಯೂಸಿಕ್ ಮೀನ್ ಪಾಡ್ದಲ್ಲ ಬೈದುಂಡ ತೂಲೆ. ಒಂಜಿ ವೇಳೆ ಮ್ಯೂಸಿಕ್ ಗಂಡ ದೆಪ್ಪೆರ ಆಪುಂಡು, ಬೇತೆ ಮ್ಯೂಸಿಕ್ ಪಾಡ್ರೆ ಆಪುಂಡು. ಅಂಡ ಐಕ್ ಪತ್ತೇ ವ್ಯೂಸ್ ಪಾ ಬೈದಿನಿ ತೋರ್ತು. 10 ಗಂಟೆ ಅಂಡ್ 18 ಗಂಟೆ ಆಂಡದ ಪಾಡ್ದೀರು. ಕಾಮಿಡಿ ಸೀನ್ ಪೂರ ಪಾಡೋಡಿ, ಒಂಜಿ ಖಾಲಿ ಕಾಮಿಡಿ ಸೀನ್ ಪೂರ ದೆತ್ತು ಪಾಡಪ್ಪ ಬರ್ಪುಂಡು. ತೂವೇರ್ ಮೆಲಾನೆ ಆರಾಮೋಡು ತೂಕ. ಕಾಮಿಡಿ ಪಾಡೋಡಿ ಅಂದು, ಕಾಮಿಡಿ ಪಾಡೋಡ. ಕಾಮಿಡಿ ಪೂರ ಕಾಪಿರೈಟ್ ಬರಂದ. ಅವು ಪದ್ಯ ಮ್ಯೂಸಿಕ್ ಅಲ್ಪ ಇತ್ತು ಐಕ್ ಬರ್ಪುಂಡು, ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಪೂರ ಬರ್ಪುಂಡತ್ತೆ ನಾಟಕಡು, ಐಕ್ ಬರ್ಪುಂಡು. ಅಲ್ಲಿ ನಲ್ತೊಂದುಲ್ಲ, ಅಲ್ಲಿ ಡ್ಯಾನ್ಸ್ ಐಕ ಅಂದ ಲೆಕ್ಕಡು. ಓಲ್ಲೇರಿ ಜನಕುಲು ಎಜ್ಜೇರು ಮಾರಿದಾನೆ, ಎವಡೆ ಪೋಯಾರ ಎಲ್ಲರೂ? ಲಾ ಲಾ ಲಾ. ಪದ್ಯೋಗ ಆದಿಪುಣ ಅವು ಪದ್ಯೋಗ ದೆಪ್ಪೆರ ಆಪುಂಡು, ಮ್ಯೂಸಿಕ್ ಪಾಡ್ದು ಬಿಡ್ಲೆ. ಎಲ್ಲ ಕಾಮಿಡಿ ಪಾಡು. ಹಾಂ, ಓಕೆ ಓಕೆ. ನಾಟಕ ತೂತುಜಿ ಯಾವೊಂದುಂಡು. ಅವಳ ಫೋನ್ ಮಾರೆ, ಓಡಿ ಫೋನ್. ಅಂದ ಈ ರೀತಿ ಬತ್ತನ ಮಂಡರ್ಬೇಕ. ಶಾಂತಕ್ಕ ಬೈ ಏರ್ಲ ಬೈಜೇರಿ, ಶಾಂತಕ್ಕಲ ಬೈಜೇರು, ಏರ್ಲ ಬೈಜೇರು, ಏರ್ಲ ಬೈಜೇರು. ರಡ್ಡು ಜನ ಮಕ್ಕಳು ಬತ್ತಿನ ಕುಲ ಪೋಯೇರ ಅಂದ್. ಸಾತ್ವಿಕ ಬತ್ತೀರು, ಸಾತ್ವಿಕ ಕುಲಾಲ್ ಬತ್ತೀರ. Hi Satvika Kulal, welcome to live. ಎಂಚ ಉಳ್ಳರು? Thank you so much. Live ಬತ್ತಿನಕ್ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ರಕ್ಷಿತ್ ಬ್ರೋ ಬತ್ತೀರು. Hi Rakshit bro, welcome back. Thank you so much. Live ಬತ್ತಿನಕ್ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ವನಸಾಂಡೆ ದಾದೆ ಸ್ಪೆಷಲ್? ಸಾತ್ವಿಕ ಊರೊಲ್ಪ ಇರ್ನ ಲೈಕ್ ಕೊರಿಯ ಬನ್ನೊಂದುಲ್ಲೆರ್. ಮಾತೆರ್ಲ ಇನ್ಸ್ಟಾಗ್ರಾಮ್ ಡ್ಲಾ ಫಾಲೋ ಮನ್ಪುಲೆ. ಎನ್ನ Instagram ID NG Kulal ಪಂದ್ ಆಲ್ರೆಡಿ ಯಾನ್ ಪಿನ್ ಮಲ್ತ್ ದೀತೆ. ಸೊ ಅವೆಕ್ ಪೋದು ಒಂಜಿ ಸ ಫಾಲೋ ಮನ್ಪುಲೆ, ಇನ್ಸ್ಟಾಗ್ರಾಮ್ ಡ್ಲಾ ಸಪೋರ್ಟ್ ಮನ್ಪುಲೆ. ಸಾತ್ವಿಕ ಕುಲಾಲ್ ಓಲು ಇಪ್ಪುನಿ ಇರ್ಕೇನೊಂದುಲ್ಲೆರ್? ಯಾನ್ ದುಬೈಡ್ ಉಲ್ಲೆ. ಈರ್ ಓಲು ಉಪ್ಪುನಿ? ಇಲ್ಲ, ಇದೆಲ್ಲ ನನ್ನ ತಮ್ಮನ ಮದುವೆಗೆ. ಓಕೆ, ಯಾನೊಂಜಿ ವೀಡಿಯೋ ತೋಂದಿತ್ತ ಮಾರ್ರೆ ಮೆರ್ನ, ನಮ್ಮ ಜ್ಯೋತಿ ಸಿಸ್ಟರ್ನ, ಜ್ಯೋತಿ ಸಿಸ್ಟರ್ನ ವೀಡಿಯೋ ತೋಂದುಲ್ಲೆ. ಮನೆ ಸಾಂಡ್ ಬ್ರೋ, ಇರ್ನ ದಾಂಡೆ ದಾದೆ ಗಮ್ಮತಿನಿ? ಯಾನ್ ದಾಲ ಮನಸ್ಸು ಮಲ್ತದಿಜ್ಜೆ. ನನ್ನ ಮನ್ಪೋಡು ಚಿಕನ್ ಉಂಡು, ನನ್ನ ಮನ್ಪೋಡು. ಓ ಕುಡ್ಲ, ಕುಡ್ಲ ಬ್ರೋ, ಒಲ್ಪ ಕುಡ್ಲಾಡು? ಕುಡ್ಲ ಪಂಡ ಮಲ್ಲ ಉಂಡತೆ. ಇಂಗ್ಲೀಷ್ ದಾರು ಬತ್ತಿಜೆರ? ಇಜ್ಜಿ, ಇಂಗ್ಲೀಷ್ ದಾರು ಬೈಜೆರ್. ಸಾತ್ವಿಕ ಪೊನ್ನು ಏರಿಯ ಅವಕ್ಕೇನೊಂದುಲ್ಲೆರ್? ಯಾನಿಕ್ ಏನೊಂದುಲ್ಲ ಏರಂದು ತಾರ್ ಪನೋಡಾತ, ಎಂಕ್ ತಾನೆ ಗೊತ್ತು. ಪ್ರಶಾಂತ್ ಪೂಜಾರಿ ಬತ್ತೀರ. ಹಾಯ್ ಪ್ರಶಾಂತ್ ಅಣ್ಣ, welcome to live. ಎಂಚ ಉಳ್ಳರು? Thank you so much. Live ಬತ್ತೀನಿ ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮನ್ಪುಲೆ. ಅಂಚನೆ ಎಂಕಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. ಬೊಕ್ಕ ಎಂಕಲ ಇನ್ಸ್ಟಾಗ್ರಾಮ್ಲ ಉಂಡು, ಎನ್ಜಿ ಕುಲಾಲ್ ಪಂದ್ ಪಿನ್ ಮಲ್ತ್ ದೀತೆ, ಅವೆಲ್ಲ ಸಪೋರ್ಟ್ ಮನ್ಪುಲೆ. ಲೇಟ್ ಆಂಡಿ ಯಾನ್ ಬತ್ತಿನ ಅಂದಿ. ಈರ್ ಬತ್ತಿನ ಒಂಚೂರು ಲೇಟ್ ಆಂಡಿ. ಏರ್ ಲೆಜ್ಜಾಂಡ್ ಪಾತೆರ್ರೆ. ಬೊಕ್ಕ ಸಂಪತ್ತನ್ನೆ ಬತ್ತೀರ, ಅವಿನಾಶ್ ಇತ್ತೇರು, ಬೊಕ್ಕ ಅನೀಶ್ ಬ್ರೋ ಇತ್ತೇರು. ಬೊಕ್ಕ ಅಕುಲು ಪೋಯೆರ ಅಂದು. ಪ್ರೋಗ್ರಾಮ್ ಜಾಸ್ತಿ ಉಂಡತ್ತೆ ಲೈವ್ ಪೂರ. ಕೆಲವು ಪ್ರೋಗ್ರಾಮ್ ತೋಚ್ಪೊಂದುಲ್ಲೆರ್. ಅಂಚ ಮಾತೆಲ್ಲ ಟಿವಿ ತೂವೊಂದುಲ್ಲೆರ್. ನಮ್ಮ ಲೈವ್ ತೂಯೆರೆ ಆತ್ ಜನ ಅಜ್ಜಿ ಮಲ್ಲಜ್ಜಿ. ನಮ್ಮ ಅಂತ ಬಡ್ತು ತೂಕ ಬೊಕ್ಕ ಬರ್ಪೇರಿ ಎರಂಡಲ ಒಂದಂತೆ. ಈ ಜಿನ ಬೊಕ್ಕ ಬಂದು ಅನ್ಪುಗ ಅದೇ. ರಕ್ಷಿತ್ ಹಾಯ್ ಪನೊಂದುಲ್ಲೆರ್. ಮುದ್ದು ಬತ್ತೀರಾ? ಮುದ್ದು ಲೇಟ್ ಬರ್ಪಿನಿ. ಈರು ಉಂತೊಡಾಪುಂಡು. ಮುದ್ದು ಬತ್ತೀರಟ ಕಾಪುಡು. ಆರು ಬರ್ಪೇರು ಲೇಟ್ ಬೊಕ್ಕ. ಸಾತ್ವಿಕ ಕುಲಾಲ್, ಇರ್ನ ಇಲ್ಲ ಓಲು ಕೇನೊಂದುಲ್ಲೆರ್? ಎನ್ನ ಇಲ್ಲ ಪರಂಗಿಪೇಟೆ. ಇರ್ನ ಓಲೊಂದು ನಲ್ಲ ಪನ್ಪುಜಾರಿ. ಇರು ಕೈತಲ್ ಪನೊಚ್ಚಿ, ಒಂಚ ದೂರ ದೂರ ಪಲ್ನೆ ಅವೇ. ಓಲಿಪ್ಪುನಿ? ಯಾನ್ ದುಬೈಡ್. ರಕ್ಷಿತ್ ಪಲ್ನೆ ಸಂಪತ್ ಬ್ರೋ ಪನೊಂದುಲ್ಲೆರ್. ಸಾತ್ವಿಕ ಎಂಚ ಉಳ್ಳಾರು? ಯಾನ್ ಹುಷಾರುಳ್ಳೆ, ಈರ್ ಎಂಚ ಉಳ್ಳಾರು? ಕರೆಂಟ್ ದಾಯಿಗ್ ಸೈಪುಂಡು ಪನೊಂದುಲ್ಲೆರ್. ಕರೆಂಟ್ ಸೈಪಿನತ್ತಿ, ಅವೆನ್ ಕೆರ್ಪಿನೇರ ಬೋಂದೇಲ್ ಪನೊಂದುಲ್ಲೆರ್. ಓ ಅಂದೆ, okay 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 okay. ಇರೆನೆ ಏತ್ ಕಾಪುನು ಬ್ರೋ? ಆರು ಏಪಲ ಲೇಟ್. ಅರೇನಿ ಏತ್ ಕಾಪುನು ಅಂದಂದು. ಯಾರು ಲೇಟ್ ಬರ್ಪಿನಿ? ಆರು ಆರು ಪಣ್ಪೆರತ್ತ ನನ್ನ ಜೆಪ್ಪುನಿ ಅನ್ನಂದು. ಸೊ ಪಜೆ ಪೂರ ಪಾಡ್ದು ಪೂರ ರೆಡಿ ಮಂತದ್ದು, ತಲೆ ಪೂರ ದೀದು ಬೊಕ್ಕ ಜೆಪ್ಪೆರ ನನಗೆ ಬರ್ಪಿನಿ ಲೈವ್. ಬೊಕ್ಕ ಸೀದಾ ಒಂತ ಬರ್ತದ ಪಾತಿರದ ಬೊಕ್ಕ ಪೋದು ಜೆಪ್ಪುನಿ ಸೀದಾ ಅಂಚ. ಸೂಪರ್ ಸಂಪು ಬ್ರೋ, ಈರೆಂಚ ಉಳ್ಳಾರ ಇಂದಕ್ಕೆ ಏನಂದುಲ್ಲೆರ್ ನಮ್ಮ ರಕ್ಷಿತ್. ರಕ್ಷಿತ್ ಬ್ರೋ, ಒಣಸಾಂಡಿ ದಾದ ಸ್ಪೆಷಲ್ ಇರೆಗ್? ಬೋಂದೇಲು ಓಲಿ? ಬೋಂದೇಲು ಕುಡ್ಲಡಿ. ಬಸ್ ಇಟ್ಟು ತೂತಾನು ಬೋಂದೇಲುಂದು. ಅವು ನಮ್ಮ ಅಂಚಿದ ಸೈಡ್ ಅಂದು. ನಮ್ಮ ಉಂಡತ್ತೆ ಕುಡ್ಲಾರ್ದು ನಮ್ಮ ಐಸ್ ಕ್ರೀಮ್ the ಪುರ ಇಂಜಿನ ಉಂಡು, ಪಬ್ಬಸ್, ಪಬ್ಬಸ್ ಪುರ ಉಂಡು ಅಂಚಿ. ಭಾರತ್ ಮಾಲ್ ಅಂಚೆ ಅಂದು. ಗೊತ್ತುಜಿ ಕರೆಕ್ಟ್ ಎಂಕ್ಲ. ಎಂಕ್ ಕುಡ್ಲಾಡ ಹಂಪನಗಟ್ಟೆ ಒಂಜಿ ಸರಿ ಗೊತ್ತುಂಡು. ಬೊಕ್ಕ ನಮ್ಮ ಸಿಟಿ ಸೆಂಟರ್ ಒಂಜಿ ಗೊತ್ತುಂಡು. ಬೊಕ್ಕ PVS circle ಗೊತ್ತುಂಡು, ಜ್ಯೋತಿ ಗೊತ್ತುಂಡು. ಬೊಕ್ಕ ಅಂಚನೆ ವಾಮಂಜೂರು, ಉಳೆಬೆಟ್ಟು, ಸಾರಿ, ನಮ್ಮೊಂದು ಇಂಜಿನ ಪೇರು ಕೈಕಂಬ, ಬೊಕ್ಕ ಕೆತ್ತಿಗಲ್ಲು, ಕುಡುಪು, ವಾಮಂಜೂರು. ಮದಿಮೆ ಆತಂಡಿ? ಆ ಅಂದಿ, ಮದಿಮೆ ಆತಂಡಿ. ಬಡಿದಿ ಬರ್ಪಲಿತ್ತ ಲೈವ್. ರಕ್ಷಿತ್ ಬ್ರೋ, 4 ದಿನಕ್ಕೆ 4 ಕೆಜಿ ಜೀರಿಗೆ ಖಾಲಿ ತೋಜುಡು. ಇಜ್ಜಿ, ಅವು ಚೂರು ಪಾಡುನಿ, ಒಂಜಿ 10 ಜೀರಿಗೆ ಪಾಡ್ನು, ಅವು ಒಂಚೂರು ಕಲರ್ ಬರ್ಪುಂಡು. ಲೆಪ್ಪುಲೆ ಪನೊಂದುಲ್ಲೆರ್ ಬಡಿದಿನ. ಆರು ತೂಕ ಆಯ್ತು. ಬರ್ಪೇರು ಬರ್ಪೇರು ಇತ್ತ ಬರುವಲ್. ವಾಮಂಜೂರು ಬೆದ್ರ ತೀರ್ ದಾದೆ ಪನ್ಪುನಿ ಅಂದಿ. ವಾಮಂಜೂರು ಬೆದ್ರಡತ್ತಿ ಇಂದೆ. ಸುರು ಹಂಪನಕಟ್ಟೆರ್ದ್ ಬಸ್ ಬಿದಾಂಡ ಜ್ಯೋತಿ ಬರ್ಪುಂಡು. ಜ್ಯೋತಿರ್ದು ಬನ್ಸ್ ಹಾಸ್ಟೆಲ್ ಬರ್ಪುಂಡು. ಬನ್ಸ್ ಹಾಸ್ಟೆಲ್ ಮಲ್ಲಿಕಟ್ಟೆ ಬರ್ಪುಂಡು. ಮಲ್ಲಿಕಟ್ಟೆರ್ದು ಶಕ್ತಿನಗರ ಬರ್ಪುಂಡು. ಶಕ್ತಿನಗರರ್ದು ಕುಡುಪುಗು ಬರ್ಪುಂಡು. ಕುಡುಪುರ್ದು ವಾಮಂಜೂರು, ವಾಮಂಜೂರುರ್ದು ಗುರುಪುರ, ಕೈಕಂಬ, ಐದು ಬೊಕ್ಕ ಗಂಜಿಮಠ, ಐದು ಬೊಕ್ಕ ಅಲ್ಲ ಬೆದ್ರ ದಿಕ್ಕುಣದಾನ. ಎಂಕ್ ಅಡೆ ಮುಟ್ಟ ಗೊತ್ತುಂಡು, ಗಂಜಿ ಮಾಡ ಒಟ್ಟು ಐಡ್ದಂಚಿ ಪೋತುಜಿ ಏನು ಜಾಸ್ತಿ. ಆರು ಬನ್ನಗ ನವೀನನ್ನೇ ಸೈಲೆಂಟ್ ಇಚ್ಚಪ್ಪ ಅಂಚ ದಾಲಜ್ಜಿ ಎಂಕ್ಲಿಗೆ ಪುರ ಅಂಚ ಸೈಲೆಂಟ್ ಪ್ರಾಪಿನ ಬೇಲಜ್ಜಿ. ನಮ್ಮ ವಾಯ್ಲೆಂಟ್ ಅದು ಪೋ ಏಪಲ. ಅರ್ನಲ್ಲ ಚಾನೆಲ್ ಉಂಡಿ, ಕೋಸ್ಟಲ್ ಸ್ಪೈಸ್ ಒಂದು ಚಾನೆಲ್ ಉಂಡು, ತೂಲೆ, ಸಪೋರ್ಟ್ ಒನ್ ಪ್ಲೇರೆಗ್ಲ. ಸಾತ್ವಿಕ ಮದಿಮೆ ಆತಿಜೇರೆಗ್ ಆನು ತೋಂದುಲ್ಲರ ಮಿನಿ. ಸಾಗರ್ ಬತ್ತೀರ, hi Sagar bro, welcome to live. ಎಂಚ ಉಳ್ಳಾರ? Thank you so much live ಬತ್ತಿನೇಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ವನಸಾಂಡೆ ದಾದೆ ಸ್ಪೆಷಲ್ ಇರೆಗ್? ಸಂಪು ಅನ್ನೆ ಪೋಡಿ ಬೇರೆ ಪಣೊಂದುಲ್ಲೆರ್ ಇಜ್ಜಪ್ಪ. ರಕ್ಷಿತ್ ರಾಕಿ ಅಂದೇ ಪಣೊಂದುಲ್ಲೆರ್. ದಾದಿಕ್ ಪೋಡಿ ಹೊಡಿ ಏರೆಗ್ಲ ಪೋಡಿಯರ್ ನಮ್ಮ ನಮ್ಮ ಏಪ ಮುಟ್ಟ ತಪ್ಪು ಮನ್ಪುಜಿ ಅತ್ತರ್ ತೋಟ ಪೋಡಿಗೆ ಹೆಚ್ಚಿ ಪೋಡಿಯರ ಬಲ್ಲಿ ಅಲ್ಲ. ಅನೀಶನ್ನೇ ಬತ್ತಿರ್ದುಲ್ಲೆ ಬೊಕ್ಕ ಬನ್ನೊಂದು. ಅನ್ವಿ ಕನ್ನಡ ವ್ಲಾಗ್ಸ್ ಬರ್ತಾರೆ ಆಫ್ಟರ್ ಲಾಂಗ್ ಟೈಮ್. ಅನ್ವಿ ಅಕ್ಕ ಎಂಚ ಉಳ್ಳಾರು? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ? ಅನೀಶ್ ಯಾನು ಉಗ್ಗ ಮಲ್ತ ಬರ್ತೆ ಅಂದ ಇರು ಅನಸ್ಮಂತಿನ. ಓಕೆ ಓಕೆ, ದಾದಾ ಸ್ಪೆಷಲ್ ಇತ್ತನ್ ಬ್ರೋ ಇರೆಗ್? ಫಸ್ಟ್ ಲೈಕ್ ಎನ್ನ ಬೊಕ್ಕ ಪಾತೆರುನು. ಆ ಅಂದ ಅಂದು, ಓಕೆ ಓಕೆ. ಅವು ಒಂಜಿ ಏನು ಪಂಡದ ಅಭ್ಯಾಸ ಇರು, ಬೇಜಾರು ಮನ್ಪೊಚ್ಚ ಅವೇ ಅವೆ ಇಂಕ್ ಪಂಡ ಪಂಡದ ಅಭ್ಯಾಸ. ಪಂಡ ಒಂಜಿ ಪಂತ್ ಜಡ ಮನ್ಪುಲೆ, ಕೆಲವರು ಮರೆತು ಹೋಪೆರು. ಈ ಸಂಪತ್ತನ್ನೆ ಪೂರ ತೂಲೆ, ಆರು ಮರೆತು ಪೋಪೆರು ಅಂಚ. ಅನ್ನೆ ಪಂಡ ಒಂಜಿ ಪವರ್. ಎಸ್ ಅಂದೆ ಎಂಕ್ ವೆಜ್ ಇತ್ತುಂಡು ಬೀನ್ಸ್ ಅಂದೆ. ಓಕೆ ಓಕೆ, ನಮ್ಮ ಧನಂಜಯ ಬ್ರೋ ಬತ್ತೀರಿ. Hi Dhananjaya bro, welcome to live. ಎಂಚ ಉಳ್ಳಾರು? Thank you so much live ಬತ್ತಿನೇಕ್. ವನಸಾಂಡೆ ದಾದೆ ಸ್ಪೆಷಲ್ ಇರೆಗ್? ಪ್ರೀತಮ್ ಬ್ರೋ, സാപ്പിട്ടേങ്ങളണ്ണ? ഞങ്ങൾ സാപ്പിട്ടേങ്ക ആയിച്ചി. നിങ്ങൾ സാപ്പിട്ടായ? സാപ്പിട്ടായിച്ചാ? എങ്ങനെയുണ്ട് നിങ്ങൾ? പവർ வந்துடுச்சா? பவர் வந்துடுச்சு. ಅಂಚ ಪಣೊಂದುಲ್ಲೆರ್ Anish bro. Anvi like done ಪಣೊಂದುಲ್ಲೆರ್. Thank you Anvi sister. ಶಾಂತಕ್ಕ hi ಹನ್ನ ಪಣೊಂದುಲ್ಲೆರ್. ಹಾಯ್ ಶಾಂತಕ್ಕ, welcome to live. ಎಂಚ ಉಳ್ಳಾರು? Thank you so much live ಬತ್ತಿನಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ನಲ್ಲ ಉಲ್ಲಾನು. ನೇನು ನಲ್ಲ ಉಲ್ಲಾನು. ಶಾಂತಕ್ಕ ವನಸಾಂಡೆ ಅಣ್ಣ ಇಜ್ಜೆ ವನಸ ಆತಿಜ್ಜೆ ನಾನು ಆವಡು. ಆ್ಯಕ್ಚುಲಿ ನೀವು ಒಂಚೂರು ಬಂಜಿ ಗಟ್ಟಿ ಉಂಡು ಅಂಚ ಅದು ಉಂತುಜಿ. ಅನು ಮಧ್ಯಾಹ್ನ ಪರೋಟ ತಿಂಡೆ ಅಂಚ ಅದು. ಸೊ ನನ್ನ ಬೊಕ್ಕ ಬಡಾಂಡ ಉನ್ಪಿನಿ ಜಿಂಡ ಸ್ಕಿಪ್. ದಾದ ಸ್ಪೆಷಲ್ ಉಣ್ಣೊಂದುಲ್ಲಾರು ಪನ್ನೊಂದುಲ್ಲಾರು? ದಾದ ಸಾಪ್ಟೆ ಪನ್ನೊಂದುಲ್ಲಾರು? ಅವು ಆರಿ ತಮಿಳ್ಡ್ ಕೇನಿ ವನಸಾಂಡ ಅಂದ್. ಸಾಪ್ಟೆಂಗ್ಲಾ ಸಾಪ್ಟೆಂಗ್ಲ ಪಂಡ ವನಸಾಂಡ ನಾನು ಇಲ್ಲೆಂಗ್ಲಾ వంಡೆ ಎಂಕ್ಲ ಆತೆ ಗೊತ್ತುಪುನಿ. ಎಂಕ್ ಬುಡ್ಚಿ ವನದುಲ್ಲ ಅಂದ. ಓಕೆ ಓಕೆ, ವನಸಾಂಡೆ ಧನು ಬ್ರೋ. ಶಾಂತಕ್ಕ ಕೇನೊಂದುಲ್ಲೆರ್. ಅನೀಸ್ ಬಲ್ಲೆ ವನ ಬೇತೆ ವನದುಲ್ಲೆರ್. ರಕ್ಷಿತ್ ದಾದೆ ಬ್ರೋ ಇರೆನ ಗುಲಾಮ್ ಗುಲಾಮ್ ಗುಲುಮ್ ಗುಲುಮ್ ಪನ್ನೊಂದುಲ್ಲೆರ್. ಅವು ತಮಿಳ್ ಪೂರ ಬರ್ಪುನಿ ಚುಚುರು. ಮನಸ್ಸು ಬೈ ಜಾತೆ ಸಾಪ್ಟೆಂಗ್ಲ ಎಂಗಡಿ ಎಪ್ಪಡಿ ಹಿಂಗೆ ಇರ್ಕಲ್ಲ ಅಂಚ ಪಂಡ ನಕ್ಲೆಗ್ ಅರ್ಥ ಆಪುಂಡು. ಸಾಗರ್ ಒಲ್ಪ ತೂಂಡಲ ಉಂಡು ಮಾರ್ರೆ ಪನೊಂದುಲ್ಲೆರ್. ಏರಿ ಶಾಂತಕ್ಕ ಲೈವ್ಗೆ ಜಾಯಿನ್ ಆಗಿ ಸಪೋರ್ಟ್ ಮಾಡಿ. ಹೌದು, ಜನಸಾಗರ ಪನೊಂದುಲ್ಲೆರ್ ರಕ್ಷಿತ್. ಅವು ಹೊರವರ ಬರ್ಪೇರಿ ಪೋಪೇರಿ ಅಂಚ. ಎನ್ನ చెప్పండి. ಅವು ತಮಿಳು తెలుగు. నేను ఏమి చెప్పలేదు బ్రో. బాగున్నారా? హాయ్ రక్షిత్ పనొందుల్లేరు శాంతక్క. ಅನೀಶ್ ಅಯ್ಯೋ ಇರೆಗ್ ತಮಿಳ್ಲ ಬರ್ಪುನಾಗ ಏನೊಂದುಲ್ಲೆರ್. ಇಜ್ಜೆ ತಮಿಳ್ ಬರ್ಪುಜಿ. ಅವು ಪಕ್ಕಡೆ ಒಂಜಿ ರಡ್ಡ್ ವರ್ಡ್ ಕೇನು ಅಂಚ. ಸಾಪ್ಡೆಂಗ್ಲ ಎಪ್ಪಡೆ ಕೇರುಗೆಂಗ್ಲ ಅಂಚ ಪುರ ಅಕ್ಲು ಕೇನೇನೆ ಪಿರ ಅಕ್ಲೆ ಕೇನು. ಸಂಪು ಶಾಂತಕ್ಕ ಆವಣೊಂದುಲ್ಲೆರ್. ಧನಂಜಯ ಮುಳ್ಳಿ ಇಜ್ಜೆ ಪನೊಂದುಲ್ಲೆರ್. ಅನೀಶ್ ಗೈಸ್ ಪನೊಂದು. ಬನ್ನಿ ಬನ್ನಿ ಗೈಸ್, ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡಲಿಲ್ಲ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. Thank you so much. తెలుగునా? తెలుగులా? చూరు తెలుగులా. బాగున్నారా? అన్నం తిన్నారా? భోజనం చేసినారా? పొంజొకలు బతున నువ్వు అంటే నాకు చాలా ఇష్టం పండాను పెట్టి తింటారు సరడీ ఇప్పుడు బొక్క. ಅಲ್ಲಿ ಎನ್ನ ಸಿಸ್ಟರ್ ಬತ್ತೇರು, ಶಾಂತ ಸಿಸ್ಟರ್. ಆರು ಎಕ್ಕಾಡು ಬೈದೀರಿ ಇರಿತ್ತದು ಇನ. ಶಾಂತ ಕಾಯಿ ಸಂಪು ಬಣ್ಣದುಲ್ಲೇರು. ಯಾರೆಲ್ಲ ನಮ್ಮ ಇನ್ಸ್ಟಾಗ್ರಾಮನ್ನು ಫಾಲೋ ಮಾಡಲಿಲ್ಲ ಪ್ಲೀಸ್ ಫಾಲೋ ಮಾಡಿ. ಪಿನ್ I ಡಿಯಲ್ಲಿ ಇನ್ಸ್ಟಾಗ್ರಾಮ್ I D ಹಾಕಿದ್ದೇನೆ. ಗಾಯ್ಸ್ ಎಲ್ಲರೂ ಲೈವಿಗೆ ಲೈಕ್ ಮಾಡಿ. ಹೌದೌದು, ಎಲ್ಲರೂ ಲೈವ್ಗೆ ಲೈಕ್ ಮಾಡಿ. ರಕ್ಷಿತ್ ವನಸಾಂಡೆ ಎಂದಕ್ಕೆ ಏನಂದುಲ್ಲೇರು? ರಕ್ಷಿತ್ನ ವನಸಾತ್ ಜಾಡ ಗೊತ್ತುಜ್ಜಿ. ಕೋಡೆ ಲೇಟ್ ಬಂದೇರಿ ಇನ್ನಿ ಗೊತ್ತುಜ್ಜಿ ಬೇಗ ಮನ್ಪೇರದ ಅಂದ್. ಭಾಗ್ಯಶ್ರೀನ ಲೈವ್ ಇತ್ತೀನಿ ಏ ಕಡೆ. ಅಯ್ಯೋ ಭಾಯ್ ಹುಷಾರುಳ್ಳರೇ. ತಮಿಳ್ ತೆಲುಗು ಗ್ರೇಟ್ ಪನೊಂದುಲ್ಲೆರ್. ಈರ್ ಕೋಡೆ ಬೈದೋಡು ಕೋಡೆ ಫುಲ್ಲು ಇಂಗ್ಲೀಷ್ ಇತ್ತು ನಂಕಲ ಲೈವ್ ಅತೆ. ಇಜ್ಜಿ ಶಾಂತ ಸಿಸ್ಟರ್ ವನಸ್ ಆಂಡೆ ದಾದೆ ಸ್ಪೆಷಲ್? ವಂಡರ್ಫುಲ್ ಫ್ಯಾಂಟಾಸ್ಟಿಕ್ ಫ್ಯಾಬ್ಲಸ್ ಪನೊಂದುಲ್ಲೆರ್. ಎನ್ನ ಲೇಟ್ ವನಸ್ ಅಂದಿ. ಇನಿ ಅಲ್ಲ ಆಂಡ ಲೇಟ್ ಮನ್ಪು ಎರಡ್ಡು ಇಜ್ಜಿ ನನ್ನ ಬೊಡ್ಚಿ ಅಂಚ ಅಂದಿ ಎನ್ನ ಪೊಡಿತ್ತೆ ಯಾನು ಅಂದನ್ನ ಯಾನು ಪೋದಿತ್ತೆ ಯಾನು ಆ ಆವಡತ್ತೆ ರಕ್ಷಿತ್ ಆವಡಾತೆ ರಕ್ಷಿತ್ ಪನೊಂದುಲ್ಲೆರ್ ಅನೀಶ್ ಆಂಡಲ ಇಂಗ್ಲೀಷ್ they ಅಂದ ಇಂಗ್ಲೀಷ ದೇವರ ಅಂದಿ ಬೊಕಂಜಿನ ನೈಸ್ ಲೈವ್ ಪನೊಂದುಲ್ಲೆ ಯಾನ್ ಪಿದಾಡು ದೂರ ಈರ್ ಪಿದಾಡ್ನು ಈರ್ ಪನ್ಪಿನಿ ಮಾತ್ರೆ ಶನಿವಾರ ಬಲ್ಲೆ ಯಾನ್ ಲಾಸ್ಟ್ ಮುಟ್ಟ ಒಪ್ಪುವೆ ಅಂದ್ ಇತ್ತೆ ಚಾರ್ಜ್ ಇಜ್ಜೆರಡಾ ಓಕೆ ಮಲ್ಲೆಜ್ಜಿ ಓಕೆ ಓಕೆ thanks ಅವೇ ಸಪೋರ್ಟ್ ಮಂತಿನೆಕ್ ತೂಲೆ ಚಾರ್ಜ್ ಆಂಡ ಬೊಕ್ಕ ಬಲ್ಲೆ ಎಂಕುಲು ಕುಲೊಂದು ಉಪ್ಪು ಅಂತೆ ಎರಡಲ್ಲಿ ಇತ್ತೆಡ್ ಅವೇ. ಸುಜಿತ್ ಅಮೀನ್ ಬತ್ತೀರ್ ಆಫ್ಟರ್ ಲಾಂಗ್ ಟೈಮ್. ಸುಜಿತನ್ನ welcome to live. ಎಂಚ ಉಳ್ಳಾರೆ? Thank you so much live ಬತ್ತಿನೆಕ್. ವನಸಾಂಡೆ ದಾದ ಸ್ಪೆಷಲ್ ಇನಿ? ಇನಿ ಕೋರಿ ಉಂಡಿ ಬಟ್ ವನಸ ಆತುಜಿ ನನ ಆವಡು. ಸೊ ಬೊಕ್ಕ ಉನ್ಪಿನ ಅಂತೆ ಇತ್ತೆ 7 ಗಂಟೆ ಬೊಕ್ಕ ಎಲ್ಲ ಒಂಚೂರು ಲೇಟ್ ಲಾಕ್ಕುಂಡತ ಸಂಡೇ ಅದ ಅಂಚ. ರಕ್ಷಿತ್ ರಾಕಿ ಫುಲ್ ಕೋಡೆ ಇಂಗ್ಲೀಷ್ ಎನ್ನ ಮಂಡೆ ಪೂರ ಗಿರಿಗಿಟ್ ಆಪಿನ ಚಾರ್ಜ್ ಇಜ್ಜಿ ಪನೊಂದು ಅಂದೆ. ಓಕೆ ಓಕೆ ಚಾರ್ಜ್ ದೀಲೆ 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 ಇರೆಗ್ ದಾನೆ ಈರ್ ಇಂಗ್ಲೀಷ್ ಪಾತೆರುವರ್ ಪನೊಂದುಲ್ಲೆರ್. ಇಜ್ಜಿ ಎಂಕ್ಲೆ ಚುಚೂರು ಬರ್ಪುನಿ ಒಂತಂತೆ ಬತ್ತಿನೇನು ಪಾತೆರ್ ನಾತೆ ಜಾಸ್ತಿ ಬರ್ಪುಂಜಿ ಎಂಕ್ಲೆಗ್ಲ ಫ್ಲೂಯೆಂಟ್ ಇಜ್ಜಿ ಇಂಗ್ಲೀಷ್. ಹಾಯ್ ಶಾಂತ ಸಿಸ್ಟರ್ ಪನೊಂದುಲ್ಲೆರ್. 11 ಗಂಟೆ ಮುಟ್ಟ ಉಂತುಲೆ ಬರ್ಪೆ. ಆ ಓಕೆ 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 11 ಗಂಟೆ ಆಪುಂಡು ಕೋಡೆಲ ಆತುಂಡು 11 ಗಂಟೆ. ಬೊಕ್ಕಲ ಜನಗಳು ಪೋಯೆರೆಗ್ ಏನಿಜ್ಜೆರ್ ಪಾತೆರ ಉಂತೇರು ಬೊಕ್ಕ ಯಾನ್ ಬಂದ್ವಂತೆ ಎಂಕ್ ಬಚ್ಚಿನ ಮಾರ ಯಾವ ಬಂದು ಅನೀಶ್ ತೆಲ್ತೊಂದುಲ್ಲೆರ್ ಬಂದು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆಯೇ ನಮ್ಮ ಇನ್ಸ್ಟಾಗ್ರಾಮ್ I ಡಿಯನ್ನು ಇನ್ಸ್ಟಾಗ್ರಾಮ್ I ಡಿಗೆ ಸಹ ಕನೆಕ್ಟ್ ಆಗಿ. Thank you. ಚೂರತ್ತಿ ಫುಲ್ಲು ಬರ್ಪುನು ನವೀನ್ ಬ್ರೋಗ್ ಮಾಡೊಂದುಲ್ಲೆರ್. ಪ್ರೀತಿ ಅಕ್ಕ ಬತ್ತೆರ್. ಹಾಯ್ ಪ್ರೀತಿ ಅಕ್ಕ, welcome to live. ಎಂಚ ಉಲ್ಲರ್? Thank you so much. ಆ ಇನಿಲ ಆವಡ್ 11 ಪನೊಂದುಲ್ಲೆರ್ ಅಂದಿ. ಅವು 11 ಆಪುಂಡು ಎರಡಲ್ಲಿ ಇತ್ತೆಡ್ಡ ಪಾತೆರೊಂದು. ಹುಷಾರುಳ್ಳೆ ಈರೆಂಚ ಉಳ್ಳರಿಗೆ ಎಂದುಲ್ಲೆರ್? ಯಾನ್ಲ ಹುಷಾರುಳ್ಳೆ ಬ್ರೋ. ಕೋಡೆ ಯಾನ್ ಬೈಜ್ಜಿ ಬರೋದು ನಂದು ಈರ್ ಕೋಡೆ ಬಿಜಿ ಇತ್ತಾರತೆ. ಓಕೆ ಓಕೆ ಎಂಕ್ ಶಾಂತಕ್ಕ ಪಂಡೇರಿ ಈರ್ ಬಿಜಿ ಉಳ್ಳಾರಂದು. ಹಾಯ್ ಬ್ರೋ ಪನೊಂದುಲ್ಲೆರ್ ಪ್ರೀತಿ ಸತೀಶ್. ಪ್ರೀತಿ ಅಕ್ಕ thank you so much ಬತ್ತಿನೆಕ್. Like ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಮನಸಾಂಡೆ ದಾದ ಸ್ಪೆಷಲ್ ಬೊಕ್ಕ? ಅನೀಶ್ ಗೈಸ್ ಪನೊಂದುಲ್ಲೆರ್. ರಕ್ಷಿತನ್ನ ಅಕ್ಕ ಬತ್ತೇರ್ ಪನೊಂದುಲ್ಲೆರ್ ಅಂದ್. ಪ್ರೀತಿ ಅಕ್ಕ ಹಾಯ್ ಅನೀಶ್ ಪನೊಂದುಲ್ಲೆರ್. ಅನೀಶ್ ಹಾಯ್ ಪ್ರೀತಿ ಉಗ್ಗ ಉಂಡೆ ಆಂಡೆ ಏಕೆನೊಂದುಲ್ಲೆರ್. ಪ್ರೀತಿ ಸಿಸ್ಟರ್ ರಕ್ಷೆ ಹಾಯ್ ಪನೊಂದುಲ್ಲೆರ್. ಸಂಪು ಪ್ರೀತಿ ಅಕ್ಕ ಅಪರೂಪ ಬತ್ತೀನಿ ಪನೊಂದುಲ್ಲೆ ಅಂದೆ. ಯಾರು ಅಪರೂಪ ಅಂದಂದು ಸಪೋರ್ಟ್ ಮನ್ಪೇರಿ ಅಪ್ಪಲ ಯಾವ ಎಂಕ್ಲೆಗ್ ಅಂಚ ದಿನೋಲ ಅಕ್ಲೆಗ್ಲ ಬಿಜಿ ಇತ್ತೆಡ್ದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಬತ್ತಿಜಿಂಡಲ್ಲ ಅಂಡಲ ಟೈಮ್ ಇತ್ತಿನ ಬತ್ತದ ಲೈಕ್ ಕೊರ್ಪೇರಿ. ಎಂಕುಲ್ಲ ಅಂಚೆನೆ ಎಂಕ್ಲೆಗ್ಲ ಹೊರ ಟೈಮ್ ತಿಕ್ಕನಾಗ ಪೋದು ಲೈಕ್ ಕೊರ್ಪ. ಜಾಸ್ತಿ ಕುಲ್ದು ಪಾತೆರ್ರೆ ಆಪುಜಿದೆ ಅಂಡ್ ಆರು ಎಂಕಲ ಡ್ಯೂಟಿ ಟೈಮ್ ಲೈವ್ ಮನ್ಪುನದು ಅಂಚಾದ ಮನಸ್ಸಿಗೆ ಪೋನಾಗ ಅವರ ಒಪ್ಪೇರು ಅಂಚ ಅಪಗ ಸಬ್ಸ್ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುನ. ಸಂಪು ಉಂಡರ ಏನದುಲ್ಲೆರ್ ಅಂದೇ ಪ್ರೀತಿ ಎಂಕ್ ವೆಜ್ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ರಕ್ಷಿ ಬ್ರೋ ಉಂಡರಗೆ ಏನೊಂದುಲ್ಲೆರ್ ಅರ್ನ ಮನಸ್ಸು ಆತಿಜಿಗೆ ನನ್ನ ಹುಡುಗೆ. ಲೈಕ್ ಡನ್ ಪನೊಂದುಲ್ಲೆರ್. Thank you, thank you so much. Hi Preethi sis ಪನೊಂದುಲ್ಲೆರ್. ಶಾಂತಕ್ಕ ಶಾಂತಕ್ಕ ದಾದ ಸ್ಪೆಷಲ್ ಇನಿ ಪಂತಜಾರಿ ದಾದ ಅಂದ್. ಎಂಕ್ ಫಿಶ್ ಫ್ರೈ ಗೋಬಿ ಬೊಕ್ಕ ಮೀನ್ ಸಾರು. ಕೆಲವು ಐಟಮ್ ಉಂಡಿ ಬಲೆ ಬಲೆ ಗೈಸ್ ಪನೊಂದುಲ್ಲೆರ್ ನಮ್ಮ ರಕ್ಷಿತ್ ಬ್ರೋ. ಶಾಂತ ಸಿಸ್ ಹಾಯ್ ಪನೊಂದುಲ್ಲೆರ್. ಉಂಡರಕ್ಕೆ ಏನೊಂದುಲ್ಲೆರ್? View deleted message Rakshit bro. Okay ಸಂಪು ನಾನು ಯಾರಿಗೋಸ್ಕರ ಬದುಕಲಿ? ಅಯ್ಯೋ ದೇವರೇ, ಎಂತ ಎಂತ ಕ್ವಶನ್ ಮಾಡುತ್ತೀನಿ ನೀವು? ಇನ್ನು ಮದುವೆ ಆಗಲಿಲ್ಲ ಮಾರೆ, ನೀವು ಏಕೆ ಈಗೇಕೆ ಈಗೇಕೆ ಹೇಳ್ತಾ ಇದ್ದೀರಿ? ನೀವು ಯಾರಿಗಾಗೋಸ್ಕರ ಯಾರಿಗೋಸ್ಕರ ಆದರೂ ಬದುಕಬಹುದು. ನೇನ್ ಆಡು ಏನು ಇವಪ್ಪ ಇವಾಗ ಅಂದ್ ಬಂದರೆ. ನಮಸ್ಕಾರ ನಮಸ್ಕಾರ, welcome to live. ಎಂಚ ಉಳ್ಳರು? ವೆಪೋನ್ ಬತ್ತೀರು ದಾದೇಗೆ ಏನಂದುಲ್ಲೇರು ದಾಲಜ್ಜಿ ಬ್ರೋ. Welcome to live. ಎಂಚ ಉಳ್ಳರು? Thank you so much. ಓ ಊರು ನಿಕಲ್ನ ಲೈವ್ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬೊಕ್ಕ ಎಂಕ್ಲ ಇನ್ಸ್ಟಾಗ್ರಾಮ್ ಐಡಿನ ಪಿನ್ ಪಾಡ್ದ ಆ ಪಿನ್ ಒಂಜಿ ಇನ್ಸ್ಟಾಗ್ರಾಮ್ ಐಡಿ ಸರ್ಚ್ ಮಲ್ತದ ಫಾಲೋ ಮನ್ಪ್ಲೆ. ಧನ್ಯವಾದಗಳು. ಮಾತ ಒಂಜೆಟೆ ಬಂದು ಬಿಡಿಯನ್. ಸಂಪು ನೀವು ಈ ಇರ್ನ ಅಕ್ಕ ಪ್ರೀತಿಗೋಸ್ಕರ ಅಂಡಲ ಬದುಕೊಡೆ ಅಂದ ಅಂದಿ. ಬೊಕ್ಕ ಅನೀಶ್ ಬೇತೆ ಪನೊಂದುಲ್ಲೆರ್. ಬೇತೆ ದಾದಿ ಪನೋಡು ಪಾತೆರೋಡು ನಿಕುಲೇ ಕ್ವಶನ್ ಪಾಡೋಡು. ಇನ್ಸ್ಟಾಗ್ರಾಮ್ಡ್ ಒಂಜಿ ಪೊಂಜೊ ಉಂಡತೆ ಐಗೋಸ್ಕರ ವಿ ಐಗೋಸ್ಕರ ಪನೊಂದುಲ್ಲೆರ್. ನಾನೇ ಅದು ಏನು ಇವಾಗ? ನಿಮ್ಮದು ಯಾವ ಊರು? ನಮ್ಮದು ಮಂಗಳೂರು ಬ್ರೋ, ನಿಮ್ಮದು ಯಾವ ಊರು? ಪ್ರೀತಿ ಅಕ್ಕಗ್ ಬಾರಿ ಗಮ್ಮತ್ತು ಇನಿ ಪನೊಂದುಲ್ಲೆರ್. ಅಂದಿ ಎನ್ನಡಲ ಏರ್ಲ ಪಾತೆರ್ಲ ಪಾತೆರ್ಲಕ್ಕ ಮಲ್ತೇರು, ಎನ್ನಡ ಏರ್ಲ ಪಾತೆರ್ಲಕ್ಕ ಮಲ್ತೇರು ಅಂದ್ ಪನೊಂದುಲ್ಲೆರ್. ಅಂದ್ ಅನೀಶ್ ಪನೊಂದುಲ್ಲೆರ್. ಹೌದಾದೆ ಕೆಂಪಾಯಿನಿ ಸಂಪಾದನೆ ಎಂಕ್ ಗೊತ್ತಾಯ್ಜಿ. ಎನ್ನಡಲ ಎನ್ನಡ ಏರ್ಲ ಪಾತೆರ್ಲಕ್ಕನ ಅತ್ತ ಪಾತೆರಂದಿಲಕ್ಕ ಮಲ್ತೇರಂದ? ಐಕ್ ಆತಂಡಿ, ಐಕ್ ಆತಂಡ್ ಪನೊಂದುಲ್ಲೆರ್. ಒಯ್ಕಿ ಮಂಡ್ಯವಾ? Okay okay okay, thank you so much. ಲೈವ್ಗೆ ಬಂದಿದ್ದಕ್ಕೆ ಧನ್ಯವಾದಗಳು. ಲೈವಿಗೆ ಒಂದು ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ. ಹಾಗೆಯೇ ನಮ್ಮ ಚಾನಲಿಗೆ ಒಂದು ಮನಸ್ಸಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ಧನ್ಯವಾದಗಳು. ಮತ್ತು ಊಟ ಆಯ್ತಾ ನಿಮ್ಮದು? ಹೇಗಿದ್ದೀರಿ? ಏನು ಮಾಡ್ತಾ ಇದ್ದೀರಿ ಅಂತ ಹೇಳಿ. ಏರ್ ಸಂಪು ಪನೊಂದುಲ್ಲೆರ್. ಸಾರಿ ಆಂಡ್ ರಕ್ಷಿ, ಸಾರಿ ಅಂದ್ ರಕ್ಷಿ ಪನೊಂದುಲ್ಲೆರ್. ಪ್ರೀತಿ ಏರ್ ಸಂಪುಗೆ ಏನೊಂದುಲ್ಲೆರ್. ರಕ್ಷಿತ್ ತೆಲ್ತೊಂದುಲ್ಲೆರ್. ದಾದಕ್ಕೆ ತೆಲಿಪುಣಿಯೇ? ದಾದ ಆಯ್ತಾ ದಾಯ್ತಾಡ್? ನಾನೇ ಅದು ಹೀಗೆ ಪನೊಂದುಲ್ಲೆರ್. Thank you, thank you bro, thank you so much. ನಿಮ್ಮೊಂದು ಹೆಸರು ಹೇಳಿದರೆ ಒಳ್ಳೇದಿತ್ತು. ನಾನೇ ಅದು ಏನು ಇವಾಗ ಒಳ್ಳೇದುಂಟು ಹೆಸರು, ಆದರೆ ನಿಮ್ಮ ಒಂದು ಕರೆಂಟ್ ಹೆಸರು ಏನಾದರೂ ಇದ್ರೆ ಹೇಳಿ. ಅದ ಅನೀಶ್ ಬೊಕ್ಕ ಸಮಾಚಾರ ಪನೊಂದುಲ್ಲೆರ್ ಪ್ರೀತಿ. ಅನೀಶ್ ಯಾನ್ ಪೋಪೆ ಟಾಟಾ ಎಲ್ಲೆ ತಿಕ್ಕುವೆ bro. Okay bro, thank you so much. ಎಲ್ಲೆ ಲೈವ್ ಇಜ್ಜವೆ ಎಲ್ಲಂಜಿ ಎಲ್ಲೆ ಆಂಡ ಯಾನ್ ಇನ್ಸ್ಟಾಗ್ರಾಮ್ ಒಂಜಿ ಟ್ರೈ ಮನ್ಪುವೆ. ಅಲ್ಪಾರ್ದು ಪೂಜೆದ ಅಲ್ಪಾರ್ದು ಆಪುಂಡ ಇಜ್ಜಿಂಡ ಇಜ್ಜಿ ಅಂಚ ಅವೇ ಟ್ರೈ ಮನ್ಪುವೆ ಒಂಜಿ ಇಜ್ಜಿಂಡ ಇಜ್ಜಿ. ಪಲ್ನೆ ಪ್ರೀತಿಯ ಕೇನ್ಲ ಕೇನ್ಗ ಪನೊಂದುಲ್ಲೆರ್. ಅಂದಂದು ಪಲ್ನೆ ಹ್ಞೂ ಸರಿ ಪನೊಂದುಲ್ಲೆರ್. ಇಜ್ಜಿಂಡ ಸೋಮವಾರ ತಿಕ್ಕಗ 8 ಗಂಟೆಗೆ ಸರಿಯಾದ. ಹೆಸರು ಬ್ಯಾನ್ ಆತುಂಡೆ ಅನ್ನ, ಹೆಸರು ಬ್ಯಾನ್ ಆತುಂಡಿಗೆ ಅನ್ನ ಅನ್ನ ಅಂದ. ಹೆಸರು ಹೇಳಿ. ಹೌದು, ಹೆಸರು ಹೇಳಿದರೆ ಒಳ್ಳೇದಾಗ್ತದೆ ಸ್ವಲ್ಪ. ಅನೀಶ್ ಅನ್ನೇ ಓಕೆ ಪನೊಂದುಲ್ಲೆರ್. Thank you so much for support Anish ಅನ್ನ. ನಾವು ಉಪೇಂದ್ರ ಫ್ಯಾನ್, ಇದು ನಾನು ಇಟ್ಕೊಂಡಿದ್ದು ಹೆಸರು. ಹೌದಾ? Okay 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 okay, no problem, thank you so much. ಯಾನು ಎರಡಲ ಎಡ್ಡೆಡೆ ಪಾತೆರುಜಿ, ಅಕುಲು ಇಂಚ ಮಲ್ಪೆರ ಬಲ್ಲಿ. ಯಾನು ಎರಡಲ ಎಡ್ಡೆಡೆ ಪಾತೆರುನಿ, ಅಕುಲು ಇಂಚ ಮಲ್ಪೆರ ಬಲ್ಲಿ. ದಾದಾಂಡಿ ದಾದ ಮಂತೇರು? ಏರು ಏರು ಅಕುಲು? ದಾದ ಮಂತೇರು ಇರೆಗ್? ಪಲ್ನಿ ಎಂಕಲ ಪಲ್ನಿ ಇರೆಗ್ ಏರಿದು ಬೇಜಾರು ಮಂತೇರು? ಸಂಪುಗು ಪಿರನ ಮಂಡ್ಯದ ನರ ಲೂಸ್ ಆಂಡು. ರಕ್ಷಿತನ ಯಾನೆ ಅವು ದಾದೆತ್ತೆ ಸೂಪರ್ ನೇಮ್ ಬಣ್ಣ. ಯಾನೆ ಅವು ದಾದೆತ್ತೆ ಸೂಪರ್ ನೇಮ್. ಆ ಈರೇನಾ? Okay okay, thank you thank you. ಶಾಂತಕ್ಕ Preethi ಸಿಸ್ ಬಂತ ಹೇಳ್ತಂದುಲ್ಲೇರು. ಮಲ್ಲೇಜಿ ಮಲ್ಲೇಜಪ್ಪ ಯಾನ್ ಪೊಕ್ಕಡಿ ಪಂಡ ನಂಗೆ ಪೊಸತ್ ಜನ ಅಂಡ ಗೊತ್ತಾಪುಂಡತ್ತ. ಅಕುಲೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿಜೆಡ ಮಲ್ಪೆರೆ ಅನ್ಪಿನಂಚ. ಇರ್ನೆಲ್ಲ ಪೊಸತ್ I D ಬೇತೆ ಮೊಬೈಲ್ ಯೂಸ್ ಮನ್ಪುನಂಡ I D subscribe ಮನ್ಪುಲೆ ತೊಂದರೆ ಇಜ್ಜಾವೆ. ಇವೇ ರಕ್ಷಿ ಪನೊಂದುಲ್ಲೆರ್. ಶಾಂತಕ್ಕ ಅವು ಪೊಂಜೋನ ಕಟ್ಟದು ಕೊರ್ಲೆ ಪ್ರೀತಿ ಸಿಸ್ ಸಂಪುಗು ಪನೊಂದುಲ್ಲೆರ್. ಒವು ಪೊಂಜೋವಿಯೇ ಸಂಪು? ಇರೆಗ್ ಮರ್ಯಾದಿ ಯಾನ್ ಕೊರ್ಪೆ ಪನೊಂದುಲ್ಲೆರ್. ಏರ್ ಮರ್ಯಾದೆ ಕಮ್ಮಿ ಮಂತೇರು? ಸಂಪತ್ತನ್ನಾಗ ಮರ್ಯಾದೆ ಜಾಸ್ತಿ ನಮ್ಮ ಲೈವುಡ್. ದಯವಂಡ ಆರು ಪರಾತ್ ಮಂಡೆ ನಮ್ಮ ಲೈವುಡ್ ಅಂಚ. ಕಾಮಿಡಿ ಅತ್ತಿ ಸೀರಿಯಸ್ ಪಾತಿರ್ನಿ ಹೆಂಗ್ ಗೊತ್ತಾಯ್ಜಿ? ದಾದ ಸೀರಿಯಸ್ ಒಯ್ತ ವಿಷಯ ಉಂದಂಡಲ ಹೆಂಗ್ ಗೊತ್ತಾವಡತ್ತ? ಹೆಂಗ್ ಗೊತ್ತಾಯ್ಜಿ ದಾದಂದಿ ವಾ ವಿಷಯ ಹುಡುಗಿರು ಸೀರಿಯಸ್ ಪಾತಿರ್ ನಿಂದೆ ಗೊತ್ತಾವಡತ್ತ? ಪಾಯಿಂಟೇ ಗೊತ್ತುಜ್ಜಿ ಹೆಂಗ್. ಯಾರು ನಿಕುಲು ಪಾಡಿನ ಮೆಸೇಜಿನ ಪೂರ ಓದೊಂದುಲ್ಲ. ಎಂಚಿನ ಐಟದಾಲ ಎಂಕ್ ಸೀರಿಯಸ್ ದಾಲ ತೋಜಿ ಇಟ್ಲ. ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ, ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ, ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರನಲು ತಾರೆಗಳು ಮೈಯ ಬಳಸಿ ಜುಮ್ಮೆನ್ನಲು, ನವಭಾವ ತುಂಬಿ ತುಂಬಿ ಮನಹಾಡಲು ತೆರೆದಂತಿದೆ ಭಾಗ್ಯದ ಬಾಗಿಲು. ಮುನಿಸುತ್ತರವೇ ಸಂಪತನ್ನ ಹಿತವಾಗಿ ನಗಲು ಬಾರದೆ. ಅನ್ನ ಪನೊಂದುಲ್ಲೆರ್ ಶಾಂತಕ್ಕ ತೆಲ್ತೊಂದುಲ್ಲೆರ್. ಯಾನ್ ಏಪಾನಗ ಯಾನಿಪ್ಪನಾಗ ಈರು ಏಪಲ ಬೇಜಾರು ಮಲ್ಪೊಡ್ಚಿ ಸಂಪು ಸಂಪುನ ಜವಾಬ್ದಾರಿ ಎನ್ನ ಮಿತ್ತುಂಡು. ಓಕೆ, ಎಡ್ಡೆ ಸಾಂಗ್ ಬರಡ ಅನ್ನ, ಸ್ಟ್ರಾಂಗ್ ದವನೊಂದುಲ್ಲೆರ್, ವಾಯ್ಸ್ ಬನೊಂದುಲ್ಲೆರ್. ಯಾನ್ ಆವಂದಿನ ಲೈವ್ ಏಪಲ ಪೋಪುಜಿ, ಎಂಕ್ ಸಪೋರ್ಟ್ ಇಜ್ಜಿ, ಸ್ವಲ್ಪ ಮಲ್ಲೆಜ್ಜಿ. ಎಂಕ್ ಸಪೋರ್ಟ್ ಇಜ್ಜಿಂಡಲ ಮಲ್ಲೆಜ್ಜಿ ಅಂದೆ. ಅವು ನಮಲಂಚಿನ ಏರ್ನ ಅಂಚದಲಜ್ಜಿ, ಏರ್ನಲ ಆಪುಜಿಂದಾಲಜ್ಜಿ, ಟೈಮ್ ತಿಕ್ಕುಜಿ ಎಂಕ್ಲೆಗಂತೂ ಟೈಮ್ ತಿಕ್ಕುಜಿ ಅಂಚ. ಕಲಿಕು ಕೈಕಾರು ಪೂರ ಜಿಗ್ಗ ಪನ್ನೊಂದು ಇಂಚಿನ ಸಾಂಗ್ ಪಲ್ನೆ, ಅಂಚಿನ ಸಾಂಗ್ ಪಲ್ನೆ. ಒಬ್ಬ ಕೈಕಾರು ಜಿಗ್ಗ ಕರೆಂಟ್ ಕೊರಡ ಆಪುನ ನಕ್ಲೆಗ್. ಶೀಲಾವತಿ ಬರ್ತೀರಾ? ಹಾಯ್ ಶೀಲಾವತಿ ಅವರೇ, welcome to live. ಹೇಗಿದ್ದೀರಾ? Thank you so much. ಲೈವಿಗೆ ಒಂದು ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ. ನಿಮ್ಮ ಸಂಪತ್ತನ್ನ ಅವರು ಕೋಪದಲ್ಲಿದ್ದಾರೆ, ಮಾತಾಡಿ ಅವರ ಹತ್ರ. ಸಂಪು ಅವರ ನಮ್ಮ ರಡ್ಡು ರಡ್ಡು ಉಣ್ಕ ಅವನೊಂದುಲ್ಲೇರು ಎಲ್ಲ ಕಾಂಡೆ ಸಂಪುನ ಲೈವ್ಡ್ ಉಂಡು ಮಾತ ಲೈವ್ಗೆ ಪೋಲೆ ಅನ್ಪೋಪ್ಯಾ. ಮದಿಮೆದ ಮದಿಮೆದ ವಿಷಯನ ಪನ್ಯ. ಓಕೆ ಶೀಲಾವತಿ, ಕೆಂಪು ಮೊನೆ ಆತಂಡು ಯಾಕೆ? ನಿಮ್ಮ ಮೊನೆ ಮುಖದಲ್ಲಿ ಟೊಮೆಟೊ ಬಂದಿದೆ ಅಂದ. ಪ್ರೀತಿ ಸಿಸ್ ಪನ್ನೊಂದುಲ್ಲೆರ್. ಶಾಂತಕ್ಕ, ರಕ್ಷಿತ್ ಪನ್ನೊಂದುಲ್ಲೆರ್. ಸಂಪು ಎಂಡ ಹಠ ಕಟ್ಟುನಕುಲು ಎಂಕ್ ಸಪೋರ್ಟ್ ಏಪಲ ಬೊಡ್ಚಿ. ಎಂಡ ಹಠ ಕಟ್ಟುನಕುಲು ಎಂಕ್ ಸಪೋರ್ಟ್ ಏಪಲ ಬೊಡ್ಚಿ ಪನ್ನೊಂದುಲ್ಲೆರ್. ಏರ್ ಈರ್ ಏರ್ನ ವಿಷಯ ಪಾತೆರೊಂದುಲ್ಲಾರಿಂದ ಎಂಕ್ ಅರ್ಥ ಆಪುಜಿ ಮಾರ್ರೆ. ರಕ್ಷಿತ್ ಅನ್ನ ತೆಲ್ತೊಂದುಲ್ಲೆರ್. ಪ್ರೀತಿ ಅಕ್ಕ, ಸಂಪು ಯಾನ್ ಬರ್ಪೆ ಪನ್ನೊಂದುಲ್ಲೆರ್. ಅರ್ನ ಅನ್ನ ಈರ್ ಪೋಯ್ಜಿಂಡ ಬೂರು ಬೆರಿಕ್ ಪನ್ನೊಂದು ಅಂದ್. ಯಾನ್ ಪೋಪೆ ಪೋಪೆ ಎಲ್ಲೆ ಪೋಪೆ ಎಲ್ಲೆ, ಎಂಕ್ ಬೇಲೆ ಉಂಡು ಅಂಡಲ ಸಪೋರ್ಟ್ ಮನ್ಪೆ ಒಂಜಿ ಸೈಡ್ ಕುಲೊಂದು. ರಕ್ಷಿ ರಾಕೇಶ್ ತೋರಣಹಳ್ಳಿ ಬತ್ತೀರ. ಹಾಯ್ ರಾಕೇಶ್ ರವರೇ, welcome to live. ಹೇಗಿದ್ದೀರಾ? Thank you so much. ಲೈವ್ಗೆ ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಯ್ ಶೀಲಾವತಿ ಪನೊಂದುಲ್ಲೆರ್. ಪ್ರೀತಿ ಅಕ್ಕ, ಸಂಪು ಯಾನ್ ನವೀನ್ ಬ್ರೋ, ಎಂಕುಲು ಇರೇನು ಮೋಕೆ ಮಲ್ಪು ಪನೊಂದುಲ್ಲೆರ್. ಅಂದಂದು ಎಂಕ್ಲೆಗ್ ಇರ್ನಮಿತ್ ಮಸ್ತ್ ಪ್ರೀತಿ ಉಂಡಿ, ಪೋಡಿ ಹೆಚ್ಚು ಅವೇ. ಅಶೋಕನ್ನೇ ಬತ್ತೀರ. ಹಾಯ್ ಅಶೋಕಣ್ಣ, welcome to live. ಎಂಚ ಉಳ್ಳರು? ಶಿವರಾತ್ರಿ ಮುಗಿಂಡು, ನಗರ ಭಜನೆ ಮುಗಿಂಡ ಇರ್ನಲ್ಲ, ಬೊಟ್ಟೆರ ಜನ ತಿಗಂಡ ಇರೆಗ್. ರಕ್ಷಿತ್, ಪ್ರೀತಿ ಅಕ್ಕ ಈರು ಪಿದಾಡಿನ ಅಂದ್ಕೇನೊಂದುಲ್ಲೆರ್. ಇಜ್ಜಿಜ್ಜಿ, ಯಾರು ಪೊಕ್ಕಡೆ ಎರಡ ಪಂಡಿನಿ ದಾದನ ಗೊತ್ತುಜ್ಜಿ. ಆರು ಜಾಸ್ತಿ ಉಂತುಜೇರು, ಪೋಪೇರು, ಯಾರು ಬಿಜಿ ಇಲ್ಲರ್ದೆ. ಶಾಂತಕ್ಕ, ಪ್ರೀತಿ ಸಿಸ್ ಏತ್ ನೈಸ್ ಮಲ್ಪುನು ಪನೊಂದುಲ್ಲೆರ್. ಅಶೋಕನ್ನೆ ತೆಲ್ತೊಂದುಲ್ಲೆರ್. ದಾದೆಕ್ಕಿ ಓಡೆ ರಕ್ಷಿ ಪನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲನ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆಯೇ ನಮ್ಮ ಇನ್ಸ್ಟಾಗ್ರಾಮ್ ಐಡಿ ಸಹ ನಾವು ಹಾಕಿದ್ದೇವೆ ಅಲ್ಲಿ ಪಿನ್ನಲ್ಲಿ, ಅದನ್ನು ನೋಡಿ, ಒಂದು ಸರ್ಚ್ ಮಾಡಿ, ಒಂದು ಫಾಲೋ ಮಾಡಿ. ನಿಮ್ಮನ್ನೇ ನಾವು ಫಾಲೋ ಮಾಡ್ತೇವೆ. ಹಾಗೆಯೇ ನಮ್ಮ ನಮ್ಮ ಫಾಲೋವರ್ಸನ್ನು ಜಾಸ್ತಿ ಮಾಡಿಕೊಳ್ಳೋಣ. ಧನ್ಯವಾದಗಳು ಎಲ್ಲರಿಗೂ. ಹಾಗೆಯೇ ನಾವೆಲ್ಲ ರೀಲ್ಸ್ ಎಲ್ಲ ಹಾಕ್ತಾ ಇರ್ತೇವೆ ಸಣ್ಣ ಸಣ್ಣದು, ಅದನ್ನು ನೋಡ್ತಾ ಲೈಕ್ ಕೊಡ್ತಾ ಇರಿ. ಶಾಂತಕ್ಕ ನೋಡಿ ಲೈಕ್ ಕೊಡ್ತಾ ಇದ್ದಾರೆ. Thank you so much ಶಾಂತಕ್ಕ. ಅಂಚತ್ತಿ ಬೇಲೆ ಮಿನಿ ಉಂಡ ಅಂಚ ಪೋಪರ ಕೇಂಡೆ ಪ್ರೀತಿ ಅಕ್ಕ ಬಂಡೇರು. ಶಾಂತ ಸಿಸ್ ಪಿಕ್ಚರ್ ಅಬಿಬಿ ಬಾಕಿ ಅವನೊಂದು. ಬಲೆ ಬಲೆ ಗೈಸ್ ಪನೊಂದುಲ್ಲೆರ್ ಅಂದಂದೆ. ಅಭಿನಂದಾ ಬಿ ಬತ್ತೀರ. ಹಾಯ್ ಅಭಿನಂದಾ B, welcome to live. Hi ಹುಡುಗ ಪನೊಂದುಲ್ಲೆರ್. Hi bro, welcome to live. ಹೇಗಿದ್ದೀರಾ? Thank you so much. ಲೈವ್ಗೆ ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾವ ಊರು ನಿಮ್ಮದು? ಧನ್ಯವಾದಗಳು ಲೈವ್ಗೆ ಬಂದಿದ್ದಕ್ಕೆ. ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ. ಹಾಗೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಶಿವಚಂದ್ರಣ್ಣ ಬತ್ತೀರ. ಹಾಯ್ ಶಿವಚಂದ್ರಣ್ಣ, welcome to live. ಎಂಚ ಉಳ್ಳರು? Thank you so much. Live ಬತ್ತೀನಿ ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ. ವಣಸಾಂಡೆ ದಾದೆ ಸ್ಪೆಷಲ್? ಸಾಗರ್ ಬ್ರೋ, ಬೊಕ್ಕ ವಿಶೇಷ ಪನೊಂದುಲ್ಲೆರ್. ವಿಶೇಷ ಎನ್ನ ಸೈಡ್ ಇರ್ದು ದಾಲೆಜ್ಜಿ ಎಲ್ಲ ಕುಡೊಂಜಿ ಪೂಜೆ ಉಂಡು. ಸೊ ಅವೇನು ಪೊಕ್ಕ ಕೂಡ ವೀಡಿಯೋ ಪಾಡುವೆ, ಅವೇ ವಿಶೇಷ. ನಿಕಲ ವಿಶೇಷದಲ್ಲಿ ಎತ್ತನ ಪಲ್ನಿ. ಬೊಕ್ಕ ಯಾನ್ ಪಾಪತೆ ಅನ್ನ ಏಪಲ ಎಡ್ಡೆನೆ ಬಯಕುನು ಏರೆಗ್ಲ ಅಕ್ಲೆಗ್ ಎಂಕ್ಲೆ ಗೆನ್ಪುಜೆರ್ ಏರಿಯೇ. ಎಂಕೀರು ದಾದ ಮೆಸೇಜ್ ಪಾಡುವರಂದು ಎಂಕ್ ಅರ್ಥ ಆವೊಂದುಜ್ಜಿ. ಅಕುಲು ಒಂದು ಪನ್ಪರತೆ, ಅವು ಏರ್ ಗೊತ್ತುಜ್ಜಿ ಎಂಕ್. ಅವೇನು ಪಲ್ನೀರು ಅಕ್ಕುಲು ಪಂಡ ಏರ್. ಪ್ರೀತಿ ಸಿಸ್ ಪನ್ನೊಂದುಲ್ಲೆರ್. ಜಗದೀಶ್ ಜಗದೀಶ್ ಭರತ್ ಅಂಚನಾಲಿ ಲಾಲಿ ಲಾಲಿ ಹಾಯ್ ಅನ್ನ ಪನೊಂದುಲ್ಲೆರ್. Hi Jagadish bro, welcome to live. ಎಂಚ ಉಳ್ಳರು? Thank you so much. Live ಬತ್ತಿನ ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಎಂಕ್ಲೆನ ಚಾನೆಲ್ಗೆ ಫಸ್ಟ್ ಬೈದಿನಂಡ ಮುರಣಿ ಬೈದರ ಅಂದೀರು. ಓಕೆ ಓಕೆ, ಒಂಜಿ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮನ್ಪ್ಲೆ. Thank you. Hi ಸಂಪು ಬ್ರೋ ಪನೊಂದುಲ್ಲೆರ್. ಪ್ರೀತಿ ಸಿಸ್ಟರ್, ಸಾಗರ್ ಅಣ್ಣ ಹಾಯ್ ಉಂಡರ ಏನೊಂದುಲ್ಲೆರ್. ಶಾಂತಕ್ಕ, ಕಾಸು ಗೆನ್ಪೆರೆ ಸಂಪು ಪನೊಂದುಲ್ಲೆರ್. ಪ್ರೀತಿ ಅಕ್ಕ ಹಾಯ್ ಪನೊಂದುಲ್ಲೆರ್. ಜಗದೀಶ್ ಅನ್ನೆ. ಶಾಂತಕ್ಕ, ಅಂಜೋವು ಉಂಡ ಎಂಕ ತೋಜಿಜಿ ಪನೊಂದುಲ್ಲೆರ್. ಏರ್ ಅಂಜೋಯಿ? ಸಂಪೂರ್ಣ ಸಪೋರ್ಟ್ಗ ಸಾಗರ್ ಬ್ರೋ ಬತ್ತೀರ್ ಪನೊಂದುಲ್ಲೆರ್. ಅಂದಿ ಇದೇ ಇಷ್ಟೊಂದು ಖಂಡಿ ಇಲ್ಲೇ ಇದೆ, ಇಲ್ಲೊಂದು ಖಂಡಿತ ಸಮಸ್ಯೆ ಇದೆ ಪನೊಂದುಲ್ಲೆರ್ ಸಂಪತನ್ನೆ. ರಕ್ಷಿತ್ ಬ್ರೋ, ಪ್ರೀತಿ ಜಗ್ಗನ್ನ ಹಾಯ್ ಪನೊಂದುಲ್ಲೆರ್. ಅಲ್ಲೇ ಅವು ನಮ್ಮ ಆರ್ ಜಗ್ಗನೇನಾ ಅತ್ತು ಪಕ್ಕನ ಬೇತೇರ? ಎನ್ನ ಇಷ್ಟದಕ್ಕಲು ಬತ್ತೆಡ ಯಾವು ಎಂಕ್ ಅವ್ವೆ ಮಲ್ಲ ಸಪೋರ್ಟು ಒಂದು ಪನೊಂದುಲ್ಲೆರ್ ಸಂಪತನ್ನೆ. ದಾದೆ ಸಂಪತನ್ನ ಒಂಜಿ ಕ್ಲಿಯರ್ ಪಲ್ನೆ ಎಂಕ್. ಈರ್ ಏರ್ನ ಬಗ್ಗೆ ಪಾತೆರೊಂದುಲ್ಲಾರು? ಯಾನ್ ಬರ್ಪಿನ ಬೊಡ್ಚ ಅತ್ ದಾದೆ ಇಂದು ಪಲ್ನಿ ಇಜಿನ ಇಂಕ ಕನ್ಫ್ಯೂಷನ್ ಆಪುಂಡು. ರಕ್ಷಿ ಸಮಯ ಸಮಸ್ಯೆ ಇದೆ ಪನೊಂದುಲ್ಲೆರ್. ಪ್ರೀತಿ ಅಕ್ಕ, ಸಂಪು ಕೋಟ್ ಬೇಬಿ, ಕೂಲ್ ಬೇಬಿ ಪನೊಂದುಲ್ಲೆರ್. ಶಾಂತಕ್ಕ, ಸಂಪುನ ಮುಖ ಟೊಮೆಟೊ ಆಗಿದೆ ಪನೊಂದುಲ್ಲೆರ್. ರಕ್ಷಿತ್ ಹೂ ಅಂದು ಪ್ರೀತಿ ಅಕ್ಕ ಪನೊಂದುಲ್ಲೆರ್. ಪ್ರೀತಿ ಸಿಸ್ವ ಅಂತ ಹೇಳ್ತೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಅಲ್ಲಿ ಇದ್ದೀರಾ, ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನೆಲ್ಗೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಒಂದು ಇನ್ಸ್ಟಾಗ್ರಾಮ್ ಐಡಿ ಸಹ ಉಂಟು, ಅಲ್ಲಿ ಪಿನ್ ಮಾಡಿದ್ದೇನೆ. ಅದನ್ನು ಸಹ ಒತ್ತಿ ಒತ್ತಿ ಇನ್ಸ್ಟಾಗ್ರಾಮಲ್ಲಿ ಸರ್ಚ್ ಮಾಡಿ, ಒಂದು ಲೈಕ್ ಕೊಟ್ಟು ಫಾಲೋ ಮಾಡಿ. ಧನ್ಯವಾದಗಳು. ಎಂಕ ಸಪೋರ್ಟ್ ಬೊರ್ಚಿ ಬೊಕ್ಕ ಅಂಚಿ ತಿರುಗುವೆ, ಅಂಚಿ ತಿರುಗುವೆ ಓಡೆಗಿ. ಉಮಾದೇವಿ ಬತ್ತೀರಿ. ಹಾಯ್ ಉಮಾದೇವಿ ಅವರೇ, welcome to live. ಬಾರಿ ಅಪರೂಪ ಆತಾರೆ, ಎಂಚ ಉಳ್ಳಾರು? Thank you so much. Live ಬತ್ತೀನಿ, ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ವನಸಾಂಡೆ ದಾದ ಸ್ಪೆಷಲ್? ಶಾಂತಕ್ಕ, ಜಾತ್ರೆ ಮುಗಿನ ಸಂಪು ಒಂದು ಕೇನೊಂದುಲ್ಲೇರು. ಶಾಂತಕ್ಕ, ಅಮೀನ್ ಬೈಜ್ ಇಜ್ಜಿ, ಯಾರು ಬರ್ಪೇರಿ ಅಂತ ಬರುವ ಇರುತ್ತೆ ಮಾಲ್ ಪಿ ಹೆಂಗೆ. ಇನಿ ಮ್ಯಾಚ್ ಗೊತ್ತುಜಿ, ಯಾರು ಮ್ಯಾಚ್ ತೂಪಿನಿಗೆ ಜಾಸ್ತಿ. ಇನಿ ಮ್ಯಾಚ್ ಅಲ್ಲಿ ಬರ್ಸ ಬೈದನು ಗೊತ್ತುಜಿ, ಸ್ಟಾರ್ಟ್ ಆಂಡ ಅಂದು ಪಾಕಿಸ್ತಾನದ ಮ್ಯಾಚ್ ಇತ್ತು. ಬಟ್ ಗೊತ್ತುಜಿ, ಬರ್ವೇರು ಬತ್ತೆಡ ಬರ್ಪೇರಿ ಜಿಂಡಜ್ಜಿ. No result today, no result ಅಂದ್ ಬೈದನು. ಸ್ಟಾರ್ಟ್ ಆಪುಂಡ ಗೊತ್ತುಚಿ. ಪ್ರೀತಿ, ಜನಸಾಗರ ಪನೊಂದುಲ್ಲೆರ್. ಜನಸಾಗರ ಅತ್ತಿ, ಹೌದಾ? ಅದೇ ಬರ್ಪೇರು ಪೋಪೇರು 80 ಜನ 7 ಜನ ಪುರ, ಅವು ಪೂರ ಮಾಮೂಲಿ. ಇರು ಜನಸಾಗರ ಪಂಡ ಕೆಲವು 100 200 ಪೂರ ಅಂಚ ಉಪ್ಪುರತ್ತ. ಅಪಗ ಜನಸಾಗರ ಚಪಾತಿ ದಾಕಲ್ನ ಅಂಗಡ್ಡು ಉಪ್ಪು, ಅವು ಜನಸಾಗರ. ಯಾನ್ ವೈಟಿ ಆಂಡಲ ಬುಡುವೆ. ಸಂಪು ಮಲ್ದಿನ ಸಪೋರ್ಟ್ ಏನು ಏಪಲ ಮದಪಾಯ ಪನೊಂದುಲ್ಲೆರ್. ಕರೆಕ್ಟ್, ಅವು ಅಂದ್. ಏರ್ಲ ಏರ್ಲ ಮರಪೆರ ಬಲ್ಲಿ, ಏರ್ ಸಪೋರ್ಟ್ ಮಂತಿನೆಲ್ಲ ಮರಪೆರ ಬಲ್ಲಿ. ಬತ್ತಿನ ಸಾದಿನ ನಮ್ಮ ಮರಪೆರ ಬಲ್ಲಿಗೆ. ಒಂಜಿ ಸಿಂಹ ಸತ 10 ಹೆಜ್ಜೆ ದುಂಬು ಬತ್ತದವರ ಪಿರ ತೂಪುಂಡುಗೆ. ಅಂಚಿನೆ ನಮ್ಮಲ್ಲ ನಮ್ಮ ಲೈಫ್ ನಮ್ಮ ಏತೆ ದುಂಬು ಪೋವಡ್ ಆಂಡಲ ಬೈದಿನ ಸಾದಿನ ಮರಪೆರ ಬಲ್ಲಿಗೆ. ಒಂದು ಎನ್ನ ಡೈಲಾಗ್ ಅತ್ತು, ಮಾತ ಆಟೋಡು ಪೂರ ಪನ್ಪೇರು. ರಕ್ಷಿತ್, ದಾದ ಜನ ಈ ಓಲು ಚಪಾತಿ ದಲ್ಪ ಒಣೊಂದುಲ್ಲೆರ್. ಸಂಪು, ಯಾನ್ ಸೀರಿಯಸ್ ಪಾತೆರ್ ನನ್ನ ಅಲ್ಲೇ ಈರ್ ಸೀರಿಯಸ್ ಪಾತೆರ್ ನಂದು ಅಂಡಲ ಏರ್ನ ಬಗ್ಗೆ ಪನೊಂದುಲ್ಲೆರ್ ಪಲ್ನೆ. ಸಂಪತ್ತನ್ನ ಎನ್ನ ಮಂಡಿಗೆ ದಯ ಪುರಿ ಬಿಡ್ತಾರೆ ಇರು. ಕೋರಿ ಹಾಕೇನೊಂದುಲ್ಲೆರ್. ಸಾಗರ್ ಬ್ರೋ, ಅಂದಿ ನೀ ಕೋರಿ. ಪ್ರೀತಿ ಅಕ್ಕ ಪನೊಂದುಲ್ಲೆರ್. ಕೊಕ್ಕನ ಅಂದಿ ಕೊಕ್ಕ ಅಣ್ಣ ಪನೊಂದುಲ್ಲೆರ್. ಶಾಂತಕ್ಕ, ಅಂದ್ ಮಾರೆ, ಎಂಕ್ ದಾದಂದೆ ಅರ್ಥ ಆವೊಂದುಜ್ಜಿ ಮೇರೆ ಎಂಚಿನ ವಿಷಯ ಅಂದ್. ಪ್ರೀತಿ ಅಕ್ಕ, ತುಂಬ thanks ಇರೆಗ್ ಪನೊಂದುಲ್ಲೆರ್. ಕೋಳಿಯಾ? ಹೌದು, ಕೋಳಿ. ಸಾಗರ್ ಬ್ರೋ, ಉಂಡರಗೆ ಏನೊಂದುಲ್ಲೆರ್. ಪ್ರೀತಿ ಸಿಸ್ಟರ್, ಡೈಲಾಗ್ ಸೂಪರ್ ಅಣ್ಣ ಪನೊಂದುಲ್ಲೆರ್. ಡೈಲಾಗ್ ಅಂದಿ, ಅವು ಸತ್ಯ ಡೈಲಾಗ್ ಬಂಡ ಖಾಲಿ ಡೈಲಾಗ್ ಅತ್ತು, ಅವು ಲೈಫ್ಡ್ ನಮ್ಮ ನೆನಪು ದೀಯೋಡು ಆಯ್ನ ವಾಸ್ತವ. ಏರೆಗ್ಲ ಏತೇ ಮನುಷ್ಯ ದುಂಬು ಪೋಂಡಲ ಆಯೆ ಒರ ಪಿರ ತೂವೊಡು, ಯಾನ್ ಎಂಚ ಇತ್ತೆ ದುಂಬು ಬಂದು. ನೀನು ಬರೀದಿಲ್ಲ ಬೋಡನೆ, ಯಾನ್ ಯಾನ್ ಎನ್ನ ನವೀನ ಡೈಲಾಗ್ ಒಂದು ಬರೀದಿಲ್ಲ ಬೋಡನೆ. ದಾದ ಕಜಿಪು ಸಾಗರ್ ಬ್ರೋ ಏನೊಂದುಲ್ಲೆರ್. ಮೂಲು ಒಗ್ಗರಣೆ ಪಾಡುನಕ್ಲೆ ಜಾಸ್ತಿ ಉಲ್ಲೆರ್ ಇರೆಗ್, ಬೊಕ್ಕ ಪನ್ಪೆ ಪನೊಂದುಲ್ಲೆರ್. ಇಜ್ಜೆ, ಪೂರ ಸಪೋರ್ಟ್ ನಮ್ಮ ಎಂಚಿನ ಎನ್ನೋಡು ಗೊತ್ತುಂಡೆ. ಎಂಕ್ ಗೊತ್ತುಜ್ಜಿ ಏರ್ ಒಗ್ಗರಣೆ ಪಾಡುವೆರ, ಏರ್ ದಾದ ಮನ್ಪುವೆರ, ನೆಸಲ್ ಪಾಡುವೆರ ಪಂದ್. ಆಂಡ ಎಂಕ್ ಎಂಕ್ ಆಪುಂಡು, ಎಂಕ್ ಆಕುಲು ಒಂಜಿ ಮನಸ್ಸುಡು ಸಪೋರ್ಟ್ ಮನ್ಪುವೆರ್ ಅಂದ್ ಆಪುಂಡು ಆತೆ. ಎನ್ನ ಸತ್ಯದ ಸಾದಿಡ್ ಯಾನ್ ಪೋಪೆ ಆತೆ. ಅಕುಲು ದಾದ ಎನ್ನುವೆರ್ ಎಂಕ್ ಗೊತ್ತುಜ್ಜಿ. ಐಕ್ ಮೀನು ಪ್ರೀತಿ ಸಿಸ್, ಮಲ್ಲ ಮಲ್ಲ ಮೀನು ಪನೊಂದುಲ್ಲೆರ್. ರಕ್ಷಿತ್ ಬ್ರೋ, ನವೀನ್ ಬ್ರೋ, ತಾಳ್ಮೆ ತಪ್ಪು ತಾಳ್ಮೆ ಇಪ್ಪಾಡು ಪನೊಂದುಲ್ಲೆರ್. ಅರ್ಜೆಂಟ್ ಮಲ್ಪೊಡ್ಚಿ. Calm down, calm down. ಓಂ. ಮಾತಾಡೋರೆ ಬ್ರೀದ್ ಇನ್ ಮನ್ಪ್ಲೆ, ಬ್ರೀದ್ ಔಟ್ ಮನ್ಪ್ಲೆ. ಸಂಪು ಏರ್ನ ಮಿತ್ತು ಬೇಜಾರು ಎಂಕ್ ಗೊತ್ತುಂಡು ಬ್ರೋ ಪನೊಂದುಲ್ಲೆ. ಅಂದೆ ನಿಕ್ಲವರ ಪಲ್ನೆ ಎಂಕೊಂಜಿ ಅರ್ಥ ಆಡಾರ. ಯಾನ್ ಆತಲ ಕಟ್ಕೊನಿ ಪನೊಂದುಲ್ಲೆರ್. ಪ್ರೀತಿ ಸಾಗರ್ ಬ್ರೋ ಪನೊಂದುಲ್ಲೆರ್. ಶಾಂತಕ್ಕ, ರಕ್ಷಿತ್ ಆದಿ ಪನೊಂದುಲ್ಲೆರ್. ಸಾಗರ್ ಬ್ರೋ, ಪಾಪ ಮಾರೆ ಸಂಪತ್ ಅನ್ನೆ ಪನೊಂದುಲ್ಲೆರ್. ಉಸಿರು ಪೋಂಡ ಅಣ್ಣ ಪಂಡ ನಮಕ್ ಒರ ಒರ ಉಸಿರು ದೀರ್ಘ ಉಸಿರು ದೆತ್ತೊನೊಡಿಗೆ. ಸಂಪತ್ತನ್ನ ಒಂಜಿ ದೀರ್ಘ ಉಸಿರು ದೆತ್ತೊನು ನೀರ್ಲೆ. ಬಾಬಾ ರಾಮದೇವರು ಪಂತೆರ್, ದೀರ್ಘ ಉಸಿರು ದೆತ್ತೊನೊಡು, ಬೊಕ್ಕ ಒರ ಇಂಚ ಅನ್ಪೊಡು, ಅನುಲೋಮ ವಿಲೋಮ ಅನ್ಪೆರೆ ಕೌಲ ಮಂತನ ಎಡ್ಡೆ. ಶಾಂತ ಸಿಸ್ಟರ್, ನವೀನ್ ಬ್ರೋ ಬಾರಿ ಅರ್ಜೆಂಟ್ ಉಲ್ಲೆರ್ ಪನೊಂದುಲ್ಲೆರ್. ಇಜ್ಜಿ, ಅವು ಬಕ್ಕ ಬಕ್ಕ ಮೆಸೇಜ್ ಬನ್ನಾಗ ಯಾನ್ ಅಂಚೆನೆ ಓದುನು. ಕಿರಣ್, ಎಂಕ್ ಏರೆನ ಲಿಂಕ್ ಸೆಂಡ್ ಮಲ್ದಿನಿ ಮುರಣಿ ವೀಡಿಯೋದ ಪನೊಂದುಲ್ಲೆರ್. ಅಂದೇ ರಕ್ಷಿತ್ ಪನೊಂದುಲ್ಲೆರ್. ಬೊಕ್ಕ ಇಂಜಿನ ಆಪುಂಡು ಗೊತ್ತನೆ, ನಿಕ್ಲ ಮೆಸೇಜ್ ಮಿಸ್ ಆಂಡ ನಿಕ್ಲು ಕುಡರ ಕೇನ್ನಗ ಬೊಕ್ಕ ಎಂಕ್ ಕೂಡ ಮಿತ್ತಬೋದು ನಾಡ್ನಾಗ ಉಂಡತೆ, ಕುಡ ರಡ್ಡ್ ಮೆಸೇಜ್ ಮಿಸ್ ಆಪುಂಡು ಅಂಚ. ಮಲ್ಲೆಜ್ಜಿ, ಅಕ್ಕಲು ಪಾತೆರ್ಜಿಂಡ ಮಲ್ಲೆಜ್ಜಿ, ಅಕ್ಕಲ ಸುದ್ದಿ ಬೊರ್ಚಿ ಎಂಕ್ ಪನೊಂದುಲ್ಲೆರ್. ಸ್ಕಿಪ್ ಅಲೆ ತುಲೆ, ಯಾರಿತ್ತೇನೆ ಸ್ಕಿಪ್ ಪಂಡೇರ್ ತುಲೆ. ಒವ್ವಾ ಒಂಜಿ ಸ್ಕಿಪ್ ಆಂಡ್ಗೆ. ಸಾಗರ ಆರ್ ಎಡ್ಡೆ ಸಪೋರ್ಟರ್ ಮಾರೆ, ಅರೆಗ್ ನೆರ್ಪಿನಿ ಬೊಕ್ಕ ಏರ್ ನೆರ್ನಿ ಮಾರೆ? ಎಂಕೊಂಜಿ ಪಲ್ಲೆದಕ ತುಕ ಎಂಕೊಂಜಿ ಪುದರ್ ಪಲ್ಲೆ, ಏರ್ ನೆರ್ನಿ? ಪೂಜೆದ ಪ್ರೀತಿ ಅಕ್ಕ ಕಜಿಪು ದಾದೆ? ಅಂಜೋ ದಾದ ಪೋಂಡ ಪಲ್ನೆ ಚೂರು, ಅಂಜೋ ಉಂಡ ಪೋಂಡ ಪಲ್ನೆ ಚೂರು. ಪೂಜೆದ ಜಗದೀಶನೆ ಸಂಪು ಅಣ್ಣ ಪಣದೊಲ್ಲೆರ್. ಪೂಜೆದ ದಾದೆ ವಿಡಿಯೋನ ಎನ್ನ ನನಲ ಕುಡೊಂಜಿಲ ಪೂಜೆದಿನ ಬರ್ಪುಂಡಿ ದಾಲ ಕಂಟೆಂಟ್ ಇಜ್ಜಿ ಎಂಕ. ಅಂಚೆ ಯಾನ್ ಪೂಜೆದಿನ ಮಂತ್ ಪಾಡೊಂದುಲ್ಲೆ. ದೇವೆರೇ ಈರೇ ವಿಡಿಯೋ ವ್ಯೂಸ್ ಕೊರೊಡು, ಕೊರೊಂದುಲ್ಲೆರ್ ಒಂಜಿ 200 300 ಪುರ ಮಲ್ಲೆಜ್ಜಿ. ಸಿಕ್ಕಿದ್ದು ನಮ್ಮ ಪುಣ್ಯ, ಸಿಕ್ಕಿದ್ದು ನಮ್ಮದು, ಸಿಗದಿದ್ದು ಪರಾರದ್ದು. ಅಂಚ ಮೀನ್ ಫ್ರೈ ಸಂಪು ಪನೊಂದುಲ್ಲೆರ್. ಅಲೇ ಜಗದೀಶನ್, ಇರೆಗ್ ಪಾಪ ಸಂಪು ಸಂಪು ಪನೊಂದುಲ್ಲೆ. ಈರೊಂಜಿ ಹಾಯ್ ಪನ್ಪುಜಾರ ಅರೆಗ್ ದಾನೆ? ಬೊಕ್ಕ ಕಟ್ಟಿ ಕೊಡಾರಿ ಮಿನಿ ಬೋಡೆ ಅವು ಪ್ರಧಾನ ಬೊಡ್ಚಿ. ನಮ್ಮ ಅಹಿಂಸಾ ಸತ್ಯ ಅಹಿಂಸಾ ಮಾರ್ಗೋಡು ಪೋಯಿ. ಪ್ರೀತಿ ಸಿಸ್ ಅಂಜೋವು ಆಂಡ ಉಂಡ ಪೋಂಡ ಏರ್ ಅಂಜೋವಿ? ಸಂಪು ಜಗದೀಶನ ಆಯಿ ಬೇಳೆ ಆಂಡೆ ಏನಂದುಲ್ಲೆರ್. ಪ್ರೀತಿ ಅಕ್ಕ ಮುರಣಿ ಪಂಡೆರತೆ ಎಂಕಲ ಎಲ್ಲೆ ಕೈತಲದಾಯ ಅವು ಪನ್ನಿ. ಮುರಣಿ ಪಂಡೆ ಪಂಡೆತೆ ಎಂಕಲ್ನ ಇಲ್ಲ ಕೈತಲ್ದಾಯೆ. ಆ ಅಂದ್ ಆ ಅವು ಗೊತ್ತುಜ್ಜಿ ಎಂಕ್ ಏರಂದಿ ಕುಲಲಾರು. ಯಾನ್ ಕರೆಂಟ್ ಬತ್ತನ ಬರ್ಪೆ ಪ್ರೀತಿ ಅಕ್ಕ. Okay okay, no problem. Okay okay, current ಬತ್ತನ ಬಲ್ಲೆ. ಯಾನ್ ಕರೆಂಟ್ ಲೈವ್ ಅತ್ತ ಎನ್ನ ಇರ್ನೊಂಜಿ ಚಾರ್ಜ್ ಇರ್ ಪಗೆಲ್ಡ್ ದೀತು ಅಡ್ಡೆ ಕಡೆ ಒಂಚೂರು ಬಯ್ಯಾನಾಗ. ಈರೊಂಜಿ ಲೈವ್ ಲೈವ್ ಇತ್ತು ಒಂಚೂರು ಮಾತೆಲ್ಲ ಪಾತೇರಿ ಅಂಚ. ಆಯಗ್ ಇರ್ನ ಗುರ್ತ ಉಂಡು ಪಂಡೆ. ಹಾ ಕುಲಾಲ್ ಅಂದೆ ಪಂಡ ಈರ್ ಎಂಕ್ ಏರೇನು ತೊಜ್ಪದಿ ನಿಂದು ಗೊತ್ತುಜ್ಜಿ. ವಿನೀತ ಅರ್ನ ಪುದರ್ ವಿನೀತಾ. ನಮ್ಮ ಅಹಿಂಸಾ ಮಾರ್ಗಡ್ ಪೋಂಡ ಹಿಂಸೆ ಮಲ್ಪುನಕುಲು ಬುಡ್ಪುಜೆರತ್ತೆ, ಅವರ ಮನ್ಪುಯಿರಿ ಬೊಕ್ಕ ಬುಡ್ಪೇರು ಅಕ್ಲೆಗ್. ಆವು ಸಂಪು ಬನೊಂದುಲ್ಲೆರ್. ಚಾರ್ಜ್ ಇಜ್ಜೆ ಸಂಪು, ಅತ್ತು ಬೇಗ ಖಾಲಿ ಆಂಡೆ. ಯಾನ್ ಎಂಚ ಪಂಡ ಪ್ರೀತಿ ಅಕ್ಕ ಗೊತ್ತುಂಡು ಬನೊಂದುಲ್ಲೆರ್. ಆ ಆದುಪ್ಪು ಆರೆಗ್ ತೂದು ಗೊತ್ತುಪ್ಪು, ಎಂಕುಲು ಖಾಲಿ ಚಾಟಿಂಗ್ ಗೊತ್ತಾತೆ. ನನ್ನ ಎಂಕುಲು ಅವರ ಬತ್ತದಿರೆ ತಿಕ್ಕು ಅಪ್ಪಗ ಎಂಕಲೆಗಳ ಗೊತ್ತಾಪುನ ಆ ಸಂಪು ಎಂಚ ಪಂಡ. ದುಬೈಡ್ ಇಪ್ಪುನ ಭಜನೆಡ್ ಉಲ್ಲೆ ಒಂತೆ ಇರ್ಲೆಕ್ಕನೆ ಇರೆಲಕ್ಕ ಉಲ್ಲೆ ಅಂದೆ. ಓಕೆ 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 ಓಕೆ, ಇನ್ಸ್ಟಾಡ್ ಶೇರ್ ಮನ್ಪುಲೆ ಅರ್ನ ಐಡಿ ಇತ್ತಂಡ ಯಾನ್ ತೂಪೆ. ನವನೀತಂದ ಹೆಂಗೆ ಗುರ್ತನು, ನವನೀತಂದ ಅರ್ನ ಪುದರ್ ಭಜನೆದಾರ್. ಬೊಕ ಬೇತೆ ಇರ್ಲ ಗೊತ್ತು ಜಾತ ಪಂಡ ಪಾತಿರ್ದೇರು ಪೂರ ಇರ್ಲ, ಬಟ್ ಆತ್ ಪರಿಚಯ ಇಜ್ಜಿ. ಶಾಂತಕ್ಕ ಈರ್ ಒಗ್ಗರ್ನೆ ಪಾಡೊರ್ಚಿ ಪನೊಂದುಲ್ಲೆರ್. ಇರ್ನ ಲೈವ್ ಡೇ ಉಲ್ಲೆರ್ ಹಿಂಸೆ ಮಲ್ಪುನಕುಲು ಪನೊಂದುಲ್ಲೆರ್ ಅಂದೆ. ಓಕೆ ಓಕೆ, ಅವು ಗೊತ್ತುಜ್ಜಿ. ಅವು ಏರಂದ್ ಪಂಡ ಎಂಕ್ಲೆ ಗೊತ್ತಾವು, ಇಜಿನೆಂಚ ಗೊತ್ತಾವು ನಿಂಗೆ ಕತೆ. ಹಾಯ್ ಗೊತ್ತುಂಡು ಪನೊಂದುಲ್ಲೆರ್ ಶಾಂತಕ್ಕ. ಆ ಗೊತ್ತುಂಡು ಪನೊಂದುಲ್ಲೆರ್ ಅಂದೆ. ಓಕೆ ಓಕೆ ಓಕೆ, ಶಾಂತಕ್ಕ ದಾದೆ ಸಂಪು ಎಂಕ್ ನೆರ್ಪುನ ಯಾನ್ ದಾದ ಮಲ್ತೆ ದರ್ಪು ಎತ್ತೆ ಪನೊಂದುಲ್ಲೆರ್. ಆ ಮಲ್ಪುವೆ ಪನೊಂದುಲ್ಲೆರ್. ಓಕೆ, ಮಸ್ತ್ ಜನತ ಪರಿಚಯ ಆಂಡಿ ಅವು ಒಂಜಿ ಗ್ರೂಪ್ ಸ್ಟಾರ್ಟ್ ಆಯಿ ಬೊಕ್ಕ. ಇಜಿನ ಎಂಕ್ಲೆ ಗುರ್ತ ಇಜ್ಜಾಂಡಿ ಏರೆಗ್ಲ ಏರ್ನಲ ಜಾಸ್ತಿ. ಮಸ್ತ್ ಜನ ಉಲ್ಲೆರ್ ಕುಲಾಲ್ದಕುಲು ತಿಕ್ಕೊಂದುಲ್ಲೆರ್. ಒರಿ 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 ಇನ್ಸ್ಟಾಗ್ರಾಮ್ ಎಲ್ಲ ತಿಕ್ಕೊಂದುಲ್ಲೆರ್, ಸಪೋರ್ಟ್ಲ ಮಂತೊಂದುಲ್ಲೆರ್ ಕೆಲವರು. ಪ್ರೀತಿ ಅಕ್ಕ ಗೊತ್ತುಂಡ ತೀರೆಗ್ ಪನೊಂದುಲ್ಲೆರ್ ಕುಡ. ಅಯ್ಯೋ ಪ್ರೀತಿ ಅಕ್ಕ ಈರೊಂಜಿ ಮಲ್ಲ ಸ್ಟೇಟ್ಮೆಂಟ್ ಕೊರ್ಲೆ ಸಂಪುನ ಬಗ್ಗೆ. ಐದು ಬೊಕ್ಕ ಮ್ಯಾಟರ್ ಬುಡ್ಕನಮ್ಮ ಪೊಸತ್ತದಾಲ ಪಾತೆರ್ಗ. ಗೊತ್ತುಂಡು ಸಂಪು ಅವು ಯಾವ್ಜಿ ಮಲ್ಲ ಮಲ್ಲ ಒಂಜಿ ರಡು ಮೂಜಿ ಲೈನ್ ಬರೀಲೆ. ಎಂಕ್ ಓದುದು ಬಚ್ಚೋಡು, ಅರೆಗ್ ತೂದು ಬಚ್ಚೋಡು. ಎಡ್ಡೆ ಎಂದುವಾಣ್ ಮಾತ್ರೆ ಸಂಪು ಸಂಪುಗು ದಾನೆ ಜಾಸ್ತಿ ಆತಂಡ ಇನಿ ಪನೊಂದು. ದಾದನ ಗಡಿ ಗಡಿ ಮಂಡೆ ಟೊಮೆಟೊ ದೀದ್ ಪಾತೆರುವೆರಾರು. ಅಂಜೋ ಪೋಂಡ ಕೇನೊಂದುಲ್ಲೆರ್ ಏರಿ ಅಂಜೋ ದಾದನ ಒಂಜಿ ಡೈಲಾಗ್ ಬೇತ ಲೈವ್ ಆತನ ನಿಕಲ್ನ ಅವ್ವೇ ನಿಕುಲು ಮೂಲು ಬತ್ತದ ಪನ್ಪಿನವೇನ ಅತೆ ಕರೆಕ್ಟ್. ಇತ್ತೆ ಒಂಚೂರು ಮಂಡೆಗ್ ಪೋಂಡು ಅಂಜೋ ಪೋಂಡ ಅಂದ್ ಏರ ಕೇಂಡೆರ ಅಂದ ತರೆಗ್. ಆಹಾ ಇತ್ತೆ ಗೊತ್ತಾ ನಿಂಕ್ ಒಲ್ತು ಸ್ಟಾರ್ಟ್ ಮಲ್ಪುನು ಒಲ್ತು ಎಂಡ್ ಮಲ್ಪುನಿ ಅಣ್ಣ. ಕ್ವೆಶ್ಚನ್ ಕೇಳಿ ಪನೊಂದುಲ್ಲೆರ್. ಕ್ವೆಶ್ಚನ್ ಇವತ್ತಿಲ್ಲ, ಇವರೆಲ್ಲ ಮಾತಾಡ್ತಾ ಇದ್ದಾರಲ್ಲ. ಈಗ ಕ್ವಶನ್ ಕೇಳಿದರೆ ಇವರೆಲ್ಲ ಓಡಿ ಹೋಗ್ತಾರೆ. ಸ್ವಲ್ಪ ನಿಲ್ಲಿ, ಮತ್ತೆ ಯಾರು ಇಲ್ಲದಾಗ ಕ್ವಶನ್ ಕೇಳುವ ಆಯ್ತಾ. ಯಾನ್ ಮದಪ್ಪು ಎನ್ನ ಮೈಂಡೆಡ್ ಪನೊಂದುಲ್ಲೆರ್ ಅಂದೆ. ಓಕೆ ಓಕೆ, ಶಾಂತಕ್ಕ ಪ್ರೀತಿ ಸಿಸ್ ಪನೊಂದುಲ್ಲೆರ್. ರಕ್ಷಿತ್ ಸರಿ ಬ್ರೋ, ಯಾನ್ ಮನಸ್ಸು ಮಲ್ತ್ ಬರ್ಪೆ 10 ನಿಮಿಷಡ್. Okay okay okay, thank you. ಬಲೆ ಅವೇ ಬೊಕ್ಕ ಲಾಸ್ಟ್ಗೆ ಬಂದು ಅನ್ಪೇರೆ, ಅಂಗಡಿ ಬಂದು ಅನ್ಪಲೆ ಈರು ಬೋಡಾಪುಂಡು ಪೂಜೆ ಬಂದದ್ದು ಬಂದು ಅನ್ಪೇರೆ. ಪನೋಡ್ಚಿ ಪ್ರೀತಿ ಸಿಸ್ಟರ್, ಹೆಂಗೆ ಗೊತ್ತಾನ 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 ಇಂಕ್ ಓಲಾ ಒಂಜಿ ಯಾನ್ ಪನ್ಪೆ ತುಲೆ, ಯಾನ್ ಒಂಜಿ ಲೆಕ್ಕೊಡು ಒಂಜಿ ಸಿ I ಡಿಲ ಕೊಲ್ಲೆ ತುಲೆ, ಎಂಚ ಗೊತ್ತನೆ ಇತ್ತೆ ಯಾನ್ ಪನ್ಪೇರೆ. ಈಗ ಓಲಾ ಒಂಜಿ ಲೈವ್ ಇರಡೆ ಏರ ಗಲಾಟೆ ಮಂತೇರು, ಗಲಾಟೆ ಮಂತದ ಬೊಕ್ಕ ಏರ ಮೆಸೇಜ್ ಪಾಡಿಯರ್, ಆಂಜೋ ಪೋಂಡ ಪಂದ್ ಮೆಸೇಜ್ ಪಾಡಿಯರ್. ಸೊ ಅವೇನಿತ್ತೆ ಇರೆಗ್ ಶಾಂತಕ್ಕ ದಕ್ಕೊಂದುಲ್ಲೆರ್, ಹೆಂಗೆ ಗೊತ್ತಾನಿತ್ತೆ. ಆ ಲೈವ್ ಶಾಂತಕ್ಕಲ ಇತ್ತೇರು, ಪ್ರೀತಿ ಅಕ್ಕಲ ಇತ್ತೇರು, ಅಂಚಿನ ಒಂಜಿ ಸೀನ್ ಆತುಂಡು ಎನ್ನ ಸಿಕ್ಸ್ತ್ ಸೆನ್ಸ್ ಪನೊಂದುಂಡು. ಸತ್ಯನ ಸುಲ್ಲ ಗೊತ್ತುಜ್ಜಿ ಪನ್ಪೆ ಮಲ್ ಮಾತೆರ್ಲ ಕೇನ್ನೆ. ಓಲು ಉಲ್ಲರು ಅಲ್ಪನೆ ಇಪ್ಪುಲೆ ವಣಂದುಲ್ಲೆರ್. ಪ್ರೀತಿ ಸಿಸ್ಟರ್ ಬಾಯ್, ಪ್ರೀತಿ ಅಕ್ಕ ವಣಂದುಲ್ಲೆರ್. ಸಿ ಎ ಡಿಯ ದೇವೆರೆ ವಣಂದುಲ್ಲೆರ್. ಅಲೆ ಅರೆ ಸತ್ಯ ನಾಡಂಚಂಡ ವಿಜಯ್ ಪ್ರಕಾಶ್ ಅಂದ್ ಇತ್ತೆ ಸಿ ಎ ಡಿಗೆ ಅಂಚತ್ತನ್ನ ಅಂಚತ್ತ ಬೊಕ್ಕ ಇಂಚಿನೆ ಮಾದೇವಣ್ಣ ಬರ್ತಾರೆ. ಹಾಯ್ ಮಾದೇವಣ್ಣ, ಲೈವ್ಗೆ ಬಂದಿದ್ದಕ್ಕೆ ಧನ್ಯವಾದಗಳು. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿದ್ದೀರಾ ಅಂತ ಭಾವಿಸುತ್ತೇನೆ. ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ ಮತ್ತೆ, ಹೇಗಿದ್ದೀರಾ? ಎಬೆ ಅಂಚತ್ತು ಅತ್ತ ಬೊಕ್ಕ ಇಂಚಿನೆ ಎನ್ನ ಅಂಜು ಬೇತೆ ಆ ಇರ್ನ ಅಂಜು ಬೇತೆನಾ? ಓಕೆ ಓಕೆ ಓಕೆ, ಅವು ಬೇತೆ, ಅವು ಸಂಪತ್ತನಗತ್ತಾತೆ. ಓಕೆ ಓಕೆ ಓಕೆ, ಬಾಯ್ ನವೀನನ್ನ, ಕರೆಂಟ್ ಬತ್ತನ ಬರ್ಪೆ. ಓಕೆ ಸಂಪತ್ತನ್ನ, ಯಾನ್ ದೇವರಡ ನಟ್ವೆ ಇರ್ನ ಕರೆಂಟ್ ಒಂಜಿ ಬೇಗ ಬರಡು ಬಂದಾವೆ. ಇನಿ ಬಲ್ಲೆ ಬೊಕ್ಕ ಎಲ್ಲ ಲೈವ್ ಇಜ್ಜಿ ನಮ್ಮ ಬೊಕ್ಕ ಎಲ್ಲಂಜಿ. ಎಬೆ ಬ್ರೋ ಮುಲ್ಪ ಬೇತನೆ ರಡ್ಡ್ ಸ್ಟೋರಿ ಯಾವೊಂದುಂಡು ಅಂದ. ಓಕೆ ಓಕೆ, ಅಂಚಂಡ ಅವು ಎನ್ನ ತಪ್ಪು ರಾಂಗ್ ಒಂದು ಉಂದಾಂಡ್. ಯಾನ್ ಅಡೇನೆ ಒಂಜಿ ರೆಡಿ ಮಂತಿನ ಅಂಚದಲ್ಲ ಗೊತ್ತುಜ್ಜಿ ಎಂಕ್ ವಿಷಯ. ಸಂಪು ಶಾಂತಕ್ಕ ಬಾಯಿ ಪನೊಂದುಲ್ಲೆರ್. ಶಾಂತಕ್ಕ ಪವರ್ ಬ್ಯಾಂಕ್ ಇಜ್ಜೆ ಸಂಪು ಅಂದೆ, ಈರೊಂಜಿ ಪವರ್ ಬ್ಯಾಂಕ್ ದೆತೊನೊಡಿ. ನಂದು ಊಟ ಆಯಿತು, ಚಪಾತಿ ಸಾರು. ನಿಮ್ಮದು? ನಮ್ಮದು ಊಟ ಆಗಿಲ್ಲ ಇನ್ನು, ಇವತ್ತು ಸ್ವಲ್ಪ ಲೇಟ್ ಮಾಡುವಂತ ಇದ್ದೆ, ಯಾಕಂದರೆ ಹೊಟ್ಟೆ ತುಂಬ ಗಟ್ಟಿ ಇತ್ತು. ನಮಗೆ ಚಿಕನ್ ಉಂಟು ಮತ್ತು ರೈಸ್ ಉಂಟು. ಸೊ ನೋಡಬೇಕು, ಬಡವಾದರೆ ಊಟ ಮಾಡ್ತೇವೆ, ಇಲ್ಲದ್ರೆ ಇಲ್ಲ ಹಾಗೆ. ಸಂಪು ಬಾಯಿ ಟಿ ಸಿ ಆರ್ ಬಣದುಲ್ಲೇರು. ಪ್ರೀತಿ ಸಿಸ್ಟರ್ ಎಡ್ಡೆ ಉಂಡು ಬಣದುಲ್ಲೇರು. ಪ್ರೀತಿ ಸಿಸ್ ಎಡ್ಡೆ ಉಂಡು ಬಣದುಲ್ಲೇರು. ಸಂಪತನ್ನೆ ಎಲ್ಲ ಲೈವ್ ಉಂಡೆ ಸಂಪು ಕೆನದುಲ್ಲೇರು. ಪ್ರೀತಿ ಸಿಸ್ಟರ್ ತೆಲ್ತಂದುಲ್ಲೇರು. ಶಾಂತಕ್ಕ ಬಾಯಿ ಸಂಪು ಬಣದುಲ್ಲೇರು. ಸಂಪು 11 ಗಂಟೆ ಬತ್ತನ ಬರ್ಪೆ ಬಣದುಲ್ಲೇರು. 11 ಗಂಟೆ ಒಟ್ಟ ಕುಲ್ಲೆರ ಜನ ಇತ್ತನ ಮಾತ್ರ ಕುಲ್ಲುಂಡು ಜಿನ ಕುಲ್ಲು ಜಿ ನಾವೇ. ಈರು ಮೆಸೇಜ್ ಓದಲೆ ಬ್ರೋ ಇಪ್ಪಾಡು ಬಣದುಲ್ಲೇರು. ಅಂದಂದು ಯಾನ್ ಓದೊಂದಿಲ್ಲ ಅವೇ, ಯಾನ್ ಐಕೆ ಬೇಗ ಬೇಗ ಓದು ನೀ ಮೆಸೇಜ್ ಮಿಸ್ ಆಂಡ ಬಕ್ಕ ಅವು ಕೂಡ ನಾಡ್ರೆ ಬಂಗಾಪು. ಹುಡುಕಿ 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 ಕಷ್ಟ ಆಗ್ತದೆ. ಪ್ರಶ್ನೆ ಕೇಳಿ ಮಹಾದೇವಿ ಅವರು ಎಲ್ಲಿ ಹೋದರು? ಪ್ರಶ್ನೆ ಯಾರಿಗೆ ಪ್ರಶ್ನೆ ಬೇಕು ಕೈ ಮೇಲೆ ಮಾಡಿ. ಈಗ ಫ್ಯಾನ್ ವರ್ಕ್ ಮಾಡ್ತಿದ್ಯಾ? ಹೌದೌದು, ಫ್ಯಾನ್ ವರ್ಕ್ ಮಾಡ್ತಾ ಇದೆ. ಇಂಬೆಗ್ ದಾನಿ ಈಗ ಸೆಕೆ ಶುರುವಾಗಿದೆ ಅಲ್ಲ, ಅದಕ್ಕೆ ಸ್ವಲ್ಪ ಹೊತ್ತು ಎ ಸಿ ಹಾಕೋದು ಮತ್ತೆ ಫ್ಯಾನ್ ಹಾಕೋದು ಹಾಗೆ. ಫ್ಯಾನಲ್ಲಿ ಅಷ್ಟು ಗಾಳಿ ಬರಲ್ಲ, ಅದು ಚೇಂಜ್ ಮಾಡಬೇಕು, ಗೊತ್ತಿಲ್ಲ ಯಾವಾಗ ಅಂತ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ನಮ್ಮ ಚಾನಲನ್ನು ಮುಟ್ಟಲಿಲ್ಲ ಇನ್ನೂ ಸಬ್ಸ್ಕ್ರೈಬ್ ಮಾಡಿ ಮುಟ್ಟಿಬಿಡಿ. ಚಳಿ ಹೋಯ್ತಾ? ಚಳಿ ಹೋಯ್ತು ಬ್ರೋ. ಒಂದು ಆ ಭಾಷೆ ಮಾರ್ರೆ ಅವಾರು ಕೇನ್ನಿ ಅಂಚ. ಕನ್ನಡ ಪ್ರೀತಿ ಸಿಸ್ಟರ್ ಪಂಡ ಅವಾಕ್ಲು ಪಂಡ ಎಂಚ ಒಂಜಿ ಇಂಗ್ಲೀಷ್ ಟು ಕನ್ನಡ ಚ ಅಂದು ಪುಣತೆ ನಮ್ಮ ಕೀ ಕೀ ಬೋರ್ಡ್ ಉಂಡ ಅಂದಾಕ್ಲು ಅಂಚ ಸರ್ಚ್ ಮನ್ಪುನ. ಸಾಂಗ್ ಪಲ್ನೆ ಅನ್ನ. ಓಕೆ ಬ್ರೋ, ಫಿಲ್ಮ್ ತೂವೊಂದು ಉಲ್ಲ, bye. Thank you thank you thank you so much away support ಮಂತಿನೇಕ್. Song ಯಾವುದು ಸಾಂಗ್ ಆಡೋದು? ನೋಡು ನೋಡು ಕಣ್ಣಾರೆ ನಿಂತಿಹಳು, ನಗು ನಗುತ್ತಾ ಚಾಮುಂಡಿ ನಿಂತಿಹಳು. Okay okay, bye bye, take care, see you. ಜನ ಇಲ್ಲದಾಗ ಭಜನೆ ಮಾಡೋದು, ಹಾಗೆ ಜನ ಇದ್ದಾಗ ಮಾತಾಡೋದು, ಜನ ಇಲ್ಲದಾಗ ಭಜನೆ ಮಾಡೋದು, ಆಯ್ತಾ? ನೋಡು ನೋಡು ಕಣ್ಣಾರೆ ನಿಂತಿಹಳು, ನಗು ನಗುತ್ತಾ ಚಾಮುಂಡಿ ನಿಂತಿಹಳು. ನೋಡು ನೋಡು ಕಣ್ಣಾರೆ ನಿಂತಿಹಳು, ನಗು ನಗುತ್ತಾ ಚಾಮುಂಡಿ ನಿಂತಿಹಳು. ತಾಯಿ ಹೃದಯದಿಂದ ತುಂಬು ಮಮತೆಯಿಂದ ಬಾಯಿಲ್ಲಿ ಓ ಕಂದ ಎನ್ನುತ್ತಿಹಳು, ಕೈ ಬೀಸಿ ಬಳಿಗೆ ನಮ ಕರೆದಿಹಳು. ನೋಡು ನೋಡು ಕಣ್ಣಾರೆ ನಿಂತಿಹಳು, ನಗು ನಗುತ್ತಾ ಚಾಮುಂಡಿ ನಿಂತಿಹಳು. ಮೈಸೂರು ನಗರದ ಬೆಟ್ಟದ ಮೇಲೆ ಮಹಿಷಾಸುರ ಮರ್ದಿನಿಯ ವೈಭವ ಲೀಲೆ, ಧನುಜ ಸಂವಾರಿಣಿ ತ್ರಿಭುವನ ಭೂಷಿಣಿ ಶಂಕರನ ರಾಣಿಗಿವ ಹೂಗಲ ಮಾಲೆ. ನೋಡು ನೋಡು ಕಣ್ಣಾರೆ ನಿಂತಿಹಳು, ನಗು ನಗುತ್ತಾ ಚಾಮುಂಡಿ ನಿಂತಿಹಳು. ನಂಬಿರುವ ಭಕ್ತರ ರಕ್ಷೆಗಾಗಿ, ನಂಬದಿಹ ದುಷ್ಟರ ಶಿಕ್ಷೆಗಾಗಿ ನಿಂತಿಹಳು ನೋಡಲ್ಲಿ ಶೂಲಪಾಣಿಯಾಗಿ, ಕರುನಾಡ ಮಕ್ಕಳ ಹಿರಿದೈವವಾಗಿ. ನೋಡು ನೋಡು ಕಣ್ಣಾರೆ ನಿಂತಿಹಳು, ನಗು ನಗುತ್ತಾ ಚಾಮುಂಡಿ ನಿಂತಿಹಳು. ಉಕ್ಕಿ ಬಂದ ನದಿಯಲ್ಲಿ ಅವಳನಗೆ, ಬೀಸಿ ಬಂದ ಗಾಳಿಯಲ್ಲಿ ಅವಳುಸಿರು, ಹಸಿ ಹಸಿರು ಪೈರುಗಳೇ ಅವಳುಡುಗೆ, ಆ ತಾಯಿ ರೂಪವು ಹಲವು ಬಗೆ. ನೋಡು ನೋಡು ಕಣ್ಣಾರ ನಿಂತಿಹಳು, ನಗು ನಗುತ್ತಾ ಚಾಮುಂಡಿ ನಿಂತಿಹಳು. ನೋಡು ನೋಡು ಕಣ್ಣಾರ ನಿಂತಿಹಳು, ನಗು ನಗುತ್ತಾ ಚಾಮುಂಡಿ ನಿಂತಿಹಳು. Thank you, thank you, thank you. ಎಲ್ಲಿ ಹೋಗಿದ್ದಾರೆ ಮಾರ್ಯರೇ ಎಲ್ಲರೂ? ಸ್ವಲ್ಪ ಹೊತ್ತು ತುಂಬ ಜನರು ಬಂದು ರಶ್ ಆಗಿ ಮಾತಾಡಿ, ಪಟಪಟ ಪಟಪಟ ಮಾತಾಡಿ ಈಗ ಎಲ್ಲರೂ ಹೋಗಿಬಿಟ್ರಾ? ಏಕೆ ಹೀಗೆ ಆಯಿತು? ಯಾಕೆ ಹೀಗಾಯಿತು ನಾನು ಕಾಣೇನು. ಕಮಲದ ಕಣ್ಣೋಲೆ ಕಮಲದ ಕಮಲದ ಮೊಗದೋಲೆ ಕಮಲದ ಕಣ್ಣೋಲೆ ಕಮಲವ ಕೈಯಲ್ಲಿ ಹಿಡಿದೋಲೆ, ಕಮಲವ ಕೈಯಲ್ಲಿ ಹಿಡಿದೋಲೆ, ಕಮಲನಾಭನ ಹೃದಯ ಕಮಲದಲ್ಲಿ ನಿಂತೋಲೆ, ಕಮಲಿನಿ ಕರ ಮುಗಿವೆ ಬಾಮ, ಪೂಜೆಯ ಸ್ವೀಕರಿಸೆ ದಯಮಾಡಿ ಸಮ್ಮ. ಕಮಲದ ಮುಗದೋಳೆ ಕಮಲದ ಕಣ್ಣೋಲೆ ಕಮಲವ ಕೈಯಲ್ಲಿ ಹಿಡಿದೋಲೆ, ಕಮಲವ ಕೈಯಲ್ಲಿ ಹಿಡಿದೋಲೆ. ಕಾವೇರಿ ನೀರ ಅಭಿಷೇಕಕ್ಕಾಗಿ ನಿನಗಾಗಿ ನಾ ತಂದೆ ನಮ್ಮ, ಕಂಪನ್ನು ಚೆಲ್ಲೋ ಸುಮರಾಶಿಯಿಂದ ಹೂಮಾಲೆ ಕಟ್ಟಿರುವೆ ನಮ್ಮ, ಬಂಗಾರ ಕಾಲ್ಗೆಜ್ಜೆನಾದ ನಮ್ಮ ಮನೆಯೆಲ್ಲವ ತುಂಬುವಂತೆ, ಬಂಗಾರ ಕಾಲ್ಗೆಜ್ಜೆನಾದ ನಮ್ಮ ಮನೆಯೆಲ್ಲವ ತುಂಬುವಂತೆ, ನಲಿಯುತ್ತಾ ಕುಣಿಯುತ್ತ ಒಲಿದು ಬಾ ನಮ್ಮ ಮನೆಗೆ. ಕಮಲದ ಮೊಗದೋಳೆ, ಕಮಲದ ಕಣ್ಣೋಲೆ, ಕಮಲವ ಕೈಯಲ್ಲಿ ಹಿಡಿದೋಳೆ, ಕಮಲವ ಕೈಯಲ್ಲಿ ಹಿಡಿದೋಲೆ. ಕಮಲನಾಭನ ಹೃದಯ ಕಮಲದಲ್ಲಿ ನಿಂತೋಲೆ, ಕಮಲಿನಿ ಕರ ಮುಗಿವೆ ಬಾಮ, ಪೂಜೆಯ ಸ್ವೀಕರಿಸಿ ದಯಮಾಡಿಸಮ್ಮ. ಎಂತ ಅಂದ, ಎಂತ ಚಂದ ಶಾರದಮ್ಮ, ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ, ನಿನ್ನ ನೋಡಲೆರಡು ಕಣ್ಣು ಸಾಲದಮ್ಮ. ಇನ್ನು ಇನ್ನು ನೋಡುವಾಸೆ ನಮ್ಮದಮ್ಮ, ಇನ್ನು ಕೋಟಿ ಜನುಮ ಬರಲಿ ನನಗೆ ಸಾಲದಮ್ಮ. ಧನುರಾಜ್ ಮೊಗವೀರ ಬತ್ತೀರ. ಹಾಯ್ ಧನುರಾಜ್ ಅಣ್ಣ, welcome to live. ಎಂಚ ಉಳ್ಳಾರೆ? Thank you so much. Live ಬತ್ತೀನಿ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಅಂತದ್ದು ಸಪೋರ್ಟ್ ಮನ್ಪ್ಲೆ. ಧನ್ಯವಾದಗಳು. ಒಲ್ಪ ಊರಿರ್ನ? ಇನ್ನು ಇನ್ನು ನೋಡುವಾಸೆ ತುಂಬಿತಮ್ಮ, ಇನ್ನು ಕೋಟಿ ಜನುಮ ಬರಲಿ ನನಗೆ ಸಾಲದಮ್ಮ. ಅಭಯ ಹಸ್ತ ನೋಡಿ ಜೀವ ಕುಣಿಯಿತಮ್ಮ, ನಿನ್ನ ಪಾದ ಕಮಲದಲ್ಲಿ ಶಿರವು ಬಾಗಿತಮ್ಮ. ಎಂತ ಅಂದ, ಎಂತ ಚಂದ ಶಾರದಮ್ಮ, ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ವಿನಾಯಕ್ ಶಿವನಯ್ಯ, welcome to live. ಎಂಚ ಉಳ್ಳಾರು? Thank you so much. Live ಬತ್ತೀನಿ ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ವನಸಾಂಡೆ ದಾದೆ ಸ್ಪೆಷಲ್? ಎಂತ ಶಕ್ತಿ ನಿನ್ನಲ್ಲಿದೆಯೋ ಶಾರದಮ್ಮ, ನಿನ್ನ ನೋಡಿ ಹಾಡುವಾಸೆ ನನ್ನ ಅಂದಿತಮ್ಮ. ರತ್ನದಂತ ಮಾತುಗಳನ್ನೇ ಆಡಿಸಮ್ಮ, ಒಳ್ಳೆ ರಾಗ ಭಾವ ಭಕ್ತಿ ತುಂಬಿ ಆಡಿಸಮ್ಮ. ಅಲ್ಲಿ ಇಲ್ಲಿ ಓಡು ಮನಸ್ಸು ನನ್ನದಮ್ಮ, ನೀನು ಬೇಗ ಬಂದು ನೆಲಸು ಅಲ್ಲಿ ಶಾರದಮ್ಮ. ಬೇರೆ ಏನು ಬೇಕು ಎಂದು ಕೇಳೆ ನಮ್ಮ, ನಿನ್ನ ವೀಣೆ ತಂತಿ ಮಾಡಿ ನುಡಿಸು ಶಾರದಮ್ಮ, ನಿನ್ನ ವೀಣೆ ತಂತಿ ಮಾಡಿ ನುಡಿಸು ಶಾರದಮ್ಮ. ಎಂತ ಅಂದ, ಎಂತ ಚಂದ ಶಾರದಮ್ಮ, ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ, ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ಧನ್ಯವಾದಗಳು ಸಪೋರ್ಟ್ ಮಾಡ್ತಾ ಇರೋದಕ್ಕೆ. ಯಾರೆಲ್ಲ ಹಾರ್ಟ್ ಕಳಿಸ್ತಿದ್ದಾರಾ, ನಿಮಗೂ ಸಹ ಧನ್ಯವಾದಗಳು. Thank you so much. ಅಪ್ಪ, ಓಡಿ ವಿನಯನ್ನ ಸುದ್ದಿಜ್ಜಿ. ನಮಸ್ಕಾರ ಕೊಡ್ದು ಸೀದಾ ಪೋಯಿನಂಚ. ಧನುರಾಜ್ರವರೇ, ಎಲ್ಲಿ ಹೋದ್ರು ನೀವು? ಜೈ ಶ್ರೀರಾಮ್ ಅಂತ ಹೇಳಿ. ವಿನಾಯಕ್ ಶ್ರೀ, ಎಂಚ ಉಂಡು ಇನ್ನಿತ್ತ ಜೀವನ ಇರ್ನ? ಎನ್ನ ಜೀವನ ಇನ್ನಿತ್ತ ಡ್ಯೂಟಿ ಆಂಡ್ ಡ್ಯೂಟಿ ಆದ್ ಒಂಜಿ ಕೋಡಿಗೆ ಪೋಯ, ಒಂಚೂರು ಗಡ್ಡ ಪೂರ ಸೆಟ್ ಮಂತೊಂದು ಬತ್ತೆ. ಎಲ್ಲ ಪೂಜೆ ಪೋಯರಂಡು ಅಂಚ ಐದು ಬೊಕ್ಕ ಒಂಚೂರು ಸಾಮಾನು ಬೋಡಿತ್ತು, ನಾನು ಪೂರ ಪತ್ತೊಂಬತ್ತೆ. ವಾಕಿಂಗ್ ಮಂತೊಂದೇ ಪೋಯೆ, ಬೋಟ್ ಕಡತ್ತೆ ಪಿರ, ಅಂಚೆನೆ ಬೋಟ್ ಕಡತ್ತೆ ಪಿರ ಬತ್ತೆ. ಅವಿನ ವೀಡಿಯೋ ಅಂತ ಪಾಡ್ನ ದಿನೋಲ ಅವೇ ಬೋಟ್ ಸೇಮ್ ಆಪುಂಡು, ಐಕ್ ಪಾಡ್ದಿಜಿ ಯಾರು. ಐದು ಬೊಕ್ಕ ಬತ್ತೆ, ಇತ್ತೆ ವನಸ್ ಮಂತಿಜಿ ನನ್ನ ಮನ್ಪುಡು. ಅಲ್ಲೇ ರಕ್ಷಿತನ್ನೇ ಬತ್ತೆ ರಾತ್ ಕೊಡ್ತಾನ. Welcome back, welcome back bro, thank you. ಈರ್ ಪೋಯ್ ಬೊಕ್ಕ ಜನ ಕಮ್ಮಿ ಆಂಡ, ಅಂಚ ಮೂಜಿ ಭಜನೆ ಪಂಡೆ. ಅಡೆ ಭಜನೆ ಕಾರ್ಯಕ್ರಮ ಮುಗಿಂಡು, ಭಜನಾ ಕಾರ್ಯಕ್ರಮ ಸಮಾಪ್ತಿ. ಕೇಂಡ ಪನ್ಪ ಅಂಚದಲ್ಲಜಿ, ಏರೆಗ್ಲ ಬೋರ್ಡಂಡ ಪನ್ಕ ಭಜನೆ. ಬೊಳ್ಳಿ ಬೊಲ್ಪು ಮೂಡುಂಡು ಏ ಏಲೂರ್ದ ಗ್ರಾಮೊಡು ಏ, ಬೊಳ್ಳಿ ಬೊಲ್ಪು ಮೂಡುಂಡು ಏ ಏಲೂರ್ದ ಗ್ರಾಮೊಡು ಏ, ಬಂಗಾರದ ಸಿಂಗಾರದ ಸರಪಾಡಿ ಮಾದೇವಿ ನೆಲೆಯಾದಿ ಜಾಗಿಡು ಏ, ಬೊಳ್ಳಿ ಬೊಲ್ಪು ಮೂಡುಂಡು ಏ ಏಲೂರ್ದ ಗ್ರಾಮೊಡು ಏ. ನೆರೆ ಕರೆತ ಭೂಮಿಡು ತಾರೆ ಬಾರೆ ಬುಳೆತ ಮಾದೇವಿನ ಬೊಲ್ಪುಯೇ. ಜಿನಸು ತಿನಸು ದಲ್ಪ ಕನಸುಡು ಮನಸುಡು ಮಾದೇವಿನ ಬೊಲ್ಪುಯೇ. ಮಾರ್ಯಮ್ಮನ ಬಲ್ಪುಯೇ, ಮಹಾಲಕ್ಷ್ಮಿನ ಬಲ್ಪುಯೇ. ಬೊಳ್ಳಿ ಬೊಲ್ಪು ಮೂಡುಂಡು ಏರೂರ್ದ ಗ್ರಾಮೊಡು ಏ. ಬಂಗಾರದ ಸಿಂಗಾರದ ಸರಪಾಡಿ ಮಾದೇವಿ ನೆಲೆಯಾತಿ ಜಾಗೆಡು. ಬರವು ಸರವು ದಲ್ಪ ಜ್ಞಾನೋಡು ಜ್ಞಾನೋಡು ಮಾದೇವಿನ ಬಲ್ಪುಯೇ. ನೆಲೆದಾಂತಿ ಕಡಲುಡು ಓಡೋದ ಬೈಲುಡು ಮಾದೇವಿನ ಬಲ್ಪುಯೇ. ಮಹಾಲಕ್ಷ್ಮಿನ ಬಲ್ಪುಯೇ, ಮಾರಮ್ಮನ ಬಲ್ಪುಯೇ. ಬೊಳ್ಳಿ ಬೊಲ್ಪು ಮೂಡುಂಡು ಏಲೂರ್ದ ಜಾನುಡು ಏ. ಬಂಗಾರದ ಸಿಂಗಾರದ ಸರಪಾಡಿ ಮಾದೇವಿ ನೆಲೆಯಾತಿ ಜಾಗಡು. Thank you so much ಮುದ್ದು sister, thank you so much. Welcome to live. ಎಂಚ ಉಳ್ಳರು? Thank you so much ಮುದ್ದು ಭಾಗ್ಯ ಸಿಸ್ಟರ್, ಭಾಗ್ಯ ಸಿಸ್ಟರ್, ಮುದ್ದು ಸಿಸ್ಟರ್. ಯಾರು ಬತ್ತೆ ಚೇ ಭಜನೆ ಮಿಸ್ ಮಾಡೋದಿಲ್ಲ. ಒಣಸ್ ಲೇಟ್ ಇರ್ನ ಬೊಕ್ಕ ದೂರ ಬಲಿಪುನು ರಕ್ಷಿತ್ ಮಾಡೋದಿಲ್ಲ. ಇನ್ನು ಯಕ್ಷಗಾನ ಪ್ರಾರಂಭಿಸು. ಶಾಂತಕ್ಕ ಸಪೋರ್ಟ್ ಮಾಡ್ತಿದ್ದಿಲ್ಲ. ಹೌದು, ಇನ್ನು ಯಕ್ಷಗಾನ ಪ್ರಾರಂಭಿಸಬೇಕು. ನನಗೆ ಬರೋದಿಲ್ಲ ಅಷ್ಟು. ವನಸ್ಸು ಮಲ್ಪೆರೆ ಪೋದು ಶಾಂತ ಸಿಸ್ಟರ್ ಅಂದ. ಓಕೆ ಓಕೆ. ಪದ ಪನ್ನಾಗ ಏರ್ ಲಡ್ಡ ಬರೋಚಿ ಪ್ಲೀಸ್ ಪಣೊಂದುಲ್ಲೆರ್. ಶಾಂತ ಕಾಯಿ ಮುದ್ದು ಪಣೊಂದುಲ್ಲೆರ್. ಮೇರು ಏಪ ಬತ್ತೀನಿ ಪಣೊಂದುಲ್ಲೆರ್. ಆರಿತ್ತೆ ಬತ್ತೀನಿ, ಓಕೆ ಪಣೊಂದುಲ್ಲೆರ್. ರಕ್ಷಿತ್ ಆಯ್ ಪಣೊಂದುಲ್ಲೆರ್. ಮುದ್ದುಶ್ರೀ ಅವರು ವನಸಾಂಡೆ ಮುದ್ದು ದಾದೆ ಕಜಿಪು ಮುದ್ದು ಹಾಯಿ ಪಣೊಂದುಲ್ಲೆರ್. ಮುದ್ದು ಶಾಂತಕ್ಕ ಹಾಯ್ ಪಣೊಂದುಲ್ಲೆರ್. ರಕ್ಷಿತ್ ವನಸು ಮಲ್ತರ ಮುದ್ದು ಕೇಳಿದ. ವನಸಾಂಡ ಅಕ್ಕ ಕಜಿಪು ಬಸಳೆ ಪಣೊಂದುಲ್ಲೆರ್. ಬಸಳೆ ಕಜಿಪು ತಿಂಡೊಂದು ಬತ್ತಲಮ್ಮ, ಮೂಲು ಬಿಸಲೆ ಬಾಯಿ ಮಂತೊಂದೆನನು ತೂಪಾಲಮ್ಮ. ಅನ್ನು ಮದಿಮಲು ದಾಮುನ ಮರ್ಮಲು ಜೆಫ್ರೀನ ಮಗಲಾಲು ಬಸಲೆ ಬಸಲೆ ಮಲ್ಲ ಬಾಯಿ ಬಿಸಲೆ. ಮನಸಾಂಡ್ ತಿರ್ನಾಂಡೆ ನೆಟ್ವರ್ಕ್ ಏರ್ನ ಎನ್ನನ. ಅಯ್ಯೋ ದೇವರೇ, ತಿರ್ಗುಂಡ ಎನ್ನ ಆಂಡಿ ಮುದ್ದು ಬನದುಲ್ಲೆರು. ರಾಜೇಶ್ ಆಚಾರ್ಯ ಬತ್ತೀರಿ. Hi Rajesh bro, welcome to live. ಎಂಚ ಉಳ್ಳರು? Thank you so much ಮುದ್ದು. ಎಂತ ನೀವು ನನ್ನನ್ನು ಅಲ್ಲೇ ಬಿಟ್ಟು ಬಂದಿದ್ದ? ಯಾವ ಲೈವಲ್ಲಿ ಇದ್ರಿ ಬ್ರೋ ನೀವು? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ನಮ್ಮ ಲೈವಲ್ಲಿ ಫಸ್ಟ್ ಟೈಮ್ ಬಂದಿದ್ದೀರಾ ಅಂತ ಕಾಣ್ತದೆ. ಒಂದು ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲನ್ನು ಒಂದು ಸಬ್ಸ್ಕ್ರೈಬ್ ಮಾಡಿ. ಧನ್ಯವಾದಗಳು. ಮುದ್ದುಶ್ರೀ ದಾದಿ ಕಜಿಪು ರಕ್ಷಿತ್ಗೆ ಏನಂದ್ರೆ. ಶಾಂತಕ್ಕ ನಮಸ್ತೆ ಮನೋಲೇರೆ. ನಮ್ಮ ರಾಜೇಶ್ ಆಚಾರ್ಯ, ರಾಜೇಶ್ ಅನ್ನ ಬಣುಲೇರೆ. ಮುದ್ದುಶ್ರೀ ಬನ್ನಿ ಬನ್ನಿ ಜನರೇ. Thank you ಮುದ್ದು. ಈರೊಂಜಿ ಜನ ಲೆದೋತಾರೆ ಎಂಕ್. ಏಪ ಊರಿಗೆ ಬರ್ಪುನಿ ದನಿ ಮನೋಲೇರೆ. ಎನ್ನ ಗೊತ್ತುಜಿ, ಕನ್ಫರ್ಮ್ ಕನ್ಫರ್ಮ್ ಆತುಜಿ. ಮೇಟ್ ಮದಿಮೆ ಉಂಡು, ಐಕ್ ಬರ್ರೆ ಉಂಡು. ಸೊ ಪ್ಲ್ಯಾನಿಂಗ್ ನನ್ನ ಮನ್ಪೊಡು. ಲೈಕ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಬಣೋಲೇರು. ಧನ್ಯವಾದಗಳು. ಯಾರೆಲ್ಲ ನಮ್ಮ ಇನ್ಸ್ಟಾಗ್ರಾಮ್ ಐಡಿಯನ್ನು ನೋಡಲಿಲ್ಲ, ನಮ್ಮ ಪಿನ್ನಲ್ಲಿ ನೋಡಿ, ಇನ್ಸ್ಟಾಗ್ರಾಮ್ I D ಉಂಟು. ಅದನ್ನು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ಅಲ್ಲ, ಇನ್ಸ್ಟಾಗ್ರಾಮನ್ನು ಸಬ್ಸ್ಕ್ರೈಬ್ ಮಾಡಲಿಕ್ಕಿಲ್ಲ, ಫಾಲೋ ಮಾಡಲಿಕ್ಕೆ. ಫಾಲೋ ಮಾಡಿ ಸಪೋರ್ಟ್ ಮಾಡಿ. ಎಂಚ ಉಳ್ಳಾರೆ ರಾಜೇಶ್ ಬ್ರೋ ಪಣದುಲ್ಲೇರೆ. Thank you Rajesh ಅನ್ನ. ಒಲ್ಪ ಊರಿರ್ನ ಏರೆನ ಮದಿಮೆ ಇರನ ಇಜ್ಜಪ್ಪ. ಎನ್ನ ಮದಿಮೆಜ್ಜಿ, ಎನ್ನ ರಡ್ಡು ವರ್ಷ ಪೋಯಿ ಬೊಕ್ಕ. ಎನ್ನ ಒಂಜಿ ಅಣ್ಣನ ಮಗ ಉಂಡಿ. ರಕ್ಷಿತ್ ಅಲ್ಲೇ ಇರೇಗ ಪಂಚ್ ಬತ್ತನು ಅನ್ನ ಅಂತ ಹೇಳ್ತಂದು. ಆಯಿತು ರಾಜೇಶ್ ಬ್ರೋ ಮನಂದುಲ್ಲೇರು. ರಕ್ಷಿತ್ ಯಾನು ದಾದ ಮಲ್ತೆ ಮುದ್ದು ಮನಂದುಲ್ಲೇರು. ಈರು ಈರ್ನ ಕ್ವಶನ್ ದಾದ ನರೆಗ್ ಉಂದು ಅಣ್ಣ ಅಂದು ಪಂಡ ಬೇಜಾರ ಅಣ್ಣ ಅಂದ್ ಅಂಚ. ಆ ಸಾಗರ್ ಬ್ರೋ ಬತ್ತೀರ ಅಲ್ಲಿ? ಸಾಗರನ್ನೇ ಬತ್ತೀರು. ಸಾಗರಣ್ಣ ಬಲೆ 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 ಬಲೆ. ಸಂಡೆ ದಾದ ಸ್ಪೆಷಲ್? ಉಂಡರೆ ಹೋಟೆಲ್ದ ಪಾರ್ಸಲ ದಾದ ಕಂತರೀರು? ರೆಡ್ ರೋಸ್ ಎನ್ನ ಡಿ ಪಿ ಪನ್ಯತೆ. ರೆಡ್ ರೋಸ್ ಎನ್ನ ಡಿ ಪಿ. ಆ ಇರ್ನ ರೆಡ್ ಡಿ ಪಿ ರೋಸ್ ಅವು. ಓಕೆ ಓಕೆ. ಹೋಟೆಲ್ ಎಸ್. ಯಾನು ಏಪ ಅರೆಡ ಕ್ವಶನ್ ಕೇಂಡೆ ಒಂದೊಂದು. ವಿನಯ ದಾದಪುರ ಈರು ಪರ್ಂಡ ನಮಕ್ ಇಜ್ಜದನ್ನಿ ಪನೊಂದುಲ್ಲೆರ್. ದಾದ ಪೂರ ಪರ್ಪರ್ ಇರ್ ಪರ್ಂಡ? ಯಾನ್ ಬೆಚ್ಚ ನೀರು ಮಾತ್ರ ಪರ್ಪಿನಿ, ಬೊಕ್ಕ ದಾಲ ಪರ್ಪುಜಿ. ಐಕ್ ಚೂರು ಜೀರ್ದೇರಿ ಪಾಡ್ದೆ, ಒಂಚೂರು ಬಾಡಿ ಹೀಟ್ ಇತ್ತು ನಂಚಾದ್ ಲಾಸ್ಟ್ ವೀಕ್ಡ್. ಮುದ್ದುಶ್ರೀ ಅಯ್ಯೋ ಅನ್ನ ಪನೊಂದುಲ್ಲೆರ್. ದಾದೆ ಮುದ್ದುಶ್ರೀ ದಾಯಗೀರ ಅನ್ನ ನನ ಏತ್ ಪನೊಂದುಲ್ಲೆರ್. ಮಲ್ಲೆಜ್ಜಿ ಬೊಡೆದಿ ಲೈವ್ ಇಜ್ಜಲತ್ತ. ಗ್ರೀಷ್ಮ ಸಂಪಾಜೆ ಬತ್ತೀರ. Hi Greeshma Sampaje, welcome to live. ಎಂಚ ಉಳ್ಳರು? Thank you so much live ಬತ್ತಿನೇಕ್. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಹಲೋ ಬ್ರದರ್, ವನ ಸಾಂಡೆ ಎನ್ನ ವನ ಸಾತ್ಜಿ ನನ ಅವಡು ಬ್ರೋ ಸಿಸ್ಟರ್ ಇರ್ನಾಂಡೆ. ಹೀರೋ ಹೀರೋ ಪ್ರಸಾದಿನಿ ಬತ್ತೀರ. Hi hero Prasadini, welcome back. Thank you so much ಲೈವ್ಗೆ for coming for live from Sri Lanka. Thank you, thank you. How are you? Did you finish your dinner? Advesh Ranadheer ಬತ್ತೀರ್. Hi Advesh Ranadheer, welcome to live. Where are you from? Thank you so much for coming. Please give a like and subscribe my channel if you don't mind. Thank you so much. Rakshit ಕೂ ಬನೊಂದುಲ್ಲೆರ್. ರಾಜೇಶ್ ಅಣ್ಣ ಇದ್ದೀರಾ ಬನೊಂದುಲ್ಲೆರ್. ರಕ್ಷಿತ್ ಉಳ್ಳೆ ಉಳ್ಳೆ ಪಲ್ನೆ ಬನೊಂದುಲ್ಲೆರ್. ಸಾಗರ್ ಗ್ರೀಷ್ಮ ಸೂಪರ್ ಪುದರ್ ಬನೊಂದು ಅಂದಂದಿ. ಗ್ರೀಷ್ಮ ನಿಮ್ಮ ಊರೋಲು, ಇರ್ನ ಊರೋಲು, ಇರ್ನ ಪರಿಚಯ ಮಂತು ಕೊರ್ಲೆ ಎಂಕ್ಲೆಗ್ ಪೂರ. ಕರೆಕ್ಟ್ ಊರು ಪನೊಚ್ಚಿ, ಒಂಚೂರು ದೂರ ಪಲ್ನೆ ಮಲ್ಲೆಜ್ಜಾವೆ. ಬಿ ಸಿ ರೋಡ್ ಅಂಡ ಬಂಟ್ವಾಳ ಬಲ್ನೆ, ಬಂಟ್ವಾಳ ಅಂಡ ಬಿ ಸಿ ರೋಡ್ ಬಲ್ನೆ. ಕರ್ನಾಟಕ ಬಂದಿದ್ದೀರಾ? ಓ, ಕನ್ನಡ ಬರ್ತದಲ್ಲ. Okay okay, thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಫಸ್ಟ್ ಟೈಮ್ ಬಂದಿದ್ದೀರಾ, ಧನ್ಯವಾದಗಳು. ಲೈಕ್ ಕೊಡಲಿಕ್ಕೆ ಗೊತ್ತಿರ್ಬೋದು ನಿಮಗೆ, ಇಲ್ಲದಿದ್ದರೆ ಒಂದು ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಆಗ್ತದೆ. ಹಾಗೆಯೇ ನಮ್ಮ ಚಾನಲ್ಗೆ ಹೋಗಿ ಅಲ್ಲಿ ಒಂದು ಬೆಲ್ ಬಟನ್ ಎಲ್ಲ ಕ್ಲಿಕ್ ಮಾಡಿ ಬಂದರೆ ನಮ್ಮ ಚಾನಲ್ಗೆ ಒಂದು ನಿಮ್ಮ ಸಬ್ಸ್ಕ್ರಿಪ್ಷನ್ ಸಿಗುತ್ತದೆ. ನಮಗೆ ತುಂಬ ಉಪಕಾರ ಆಗ್ತದೆ, ನಿಮಗೆ ಏನೂ ಲಾಸ್ ಆಗಲ್ಲ. Irushini, I am fine and you? I am also fine sister, how you? ಬರಡು ಮಾತಾ ಶ್ರೀಲಂಕಾ ಅಮೇರಿಕನ್ ಪನೊಂದುಲ್ಲೆರ್ ವಿನಯ್ ಅಂದ. ಅಲ್ಲಿ ಶ್ರೀಲಂಕಾ ಕೋಡೆ ಬತ್ತೀನಿ, ಕೋಡೆ ಲೈನ್ ಇಲ್ಲ ಬತ್ತೀರು. ಕೋಡೆ ಶ್ರೀಲಂಕಾಡ್ ಜನ ಬತ್ತಿತ್ತೇರು, ಇನಿ ಅಮೇರಿಕ ಬರೆಯರು ಅಲ್ಲೇ ಬೈತಿನತೆ ಶ್ರೀಲಂಕಾದ ಅಲ್ಲಿ ಕೋಡೆ ಬೈದಿನಲ್ಲಿ ಇಲ್ಲ ಬತ್ತಲ್ಲ. ಇರುಷಿ ಪ್ರಸಾದಿನಿ ಪಂಡದು. Not yet. Did you ate brother? No, I am also not yet. Actually tomorrow is Sunday, so I will wake up little later. That's why I am eating little late today. Otherwise I will feel hungry in the morning, early morning, then sleep will not come properly. ಅಯ್ಯೋ ಅನ್ನ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಾರೆ ಪಲ್ನೆ ಅನ್ನ. ಇನ್ಸ್ಟಾಗ್ರಾಮು ಫೇಸ್ಬುಕ್ಕು ಅಂದು ಮಾತಿರ್ಲ. ಇನ್ಸ್ಟಾಗ್ರಾಮಲ್ಲಿ ಸಹ ಫೇಸ್ಬುಕ್ಕಲ್ಲಿ ಎಲ್ಲ ಸಪೋರ್ಟ್ ಮಾಡಿ, ಫಾಲೋ ಮಾಡಿ. ಗ್ರೀಷ್ಮ ಚಡವು ಸಂಪಾಜೆ, ಇರು ಸಂಪಾಜೆ ಬರೀತಾರತ್ತೆ. ಸಾರಿ ಸಾರಿ ಸಾರಿ, ಸಂಪಾಜೆ ಯಾರು ಭಾಗವತರು ಇರ್ತೆ. ಬಾರಿ ಎಂಕ್ಲೆ ಖುಷಿ ಆಪುನಾರ ಭಾಗವತಿಗೆ ಸಂಪಾಜಿದಾರನ. ಅರ ಪುದರ್ ಎಂಚಿನ ಬಪ್ಪನಾಡು ಮೇಲಡುಲ್ಲೇರು ಧೀರಜ್ ರೈ ಸಂಪಾಜೆ ಎಂಚನ ಉಂಟು. ಗ್ರೀಷ್ಮ ಉಡುಪಿ ಬನೊಂದುಲ್ಲೆರ್. ಸಾಗರ್ ಸಂಪಾಜೆ ಉಡುಪಿಯ ಗೊತ್ತು ಜೆಂಕ್. ಸಾಗರ್ ಬ್ರೋ, ಗ್ರೀಷ್ಮ ಉಡುಪಿ ಬನೊಂದುಲ್ಲೆರ್. ಮುದ್ದು ಬನೊಂದುಲ್ಲೆರ್. Hiroshini Prasanth, what is that symbol? I don't know. ಅದ ಅದ್ವೇಶ್ ರಣಧೀರ್ ಕನ್ನಡ ಸಾಂಗ್ ಪನೊಂದುಲ್ಲೆರ್. ಯಾವುದು ಕನ್ನಡ ಸಾಂಗ್ ಬೇಕು ನಿಮಗೆ? ನಮಗೆ ಫೀಲಿಂಗ್ ಸಾಂಗ್ಸ್ ಸಹ ಜಾಸ್ತಿ ಬರ್ತದೆ, ಬೇರೆ ಏನು ಜಾಸ್ತಿ ಬರಲ್ಲ. ಓಲ್ಡ್ ಸಾಂಗ್ಸ್, ಫೀಲಿಂಗ್ ಸಾಂಗ್ಸ್. ಒಳ್ಳೆ ಬ್ರೇಕಪ್ ಆದವರು ಬಂದರೆ ಒಳ್ಳೇದಿತ್ತು. ಅವ್ರು ನಿನ್ನೆ ಒಬ್ಬರು ಹೇಳಿದರು ಬ್ರೇಕಪ್ ಆಗಿದೆ ಅಂತ, ಬಂದಿಲ್ಲ ಇನ್ನು ಪಾಪ. ನಾನು ಹೇಳಿದೆ ಇವತ್ತು ಬನ್ನಿ ಅಂತ. ಯಾನು ಪೋಪೆ ಪನೊಂದುಲ್ಲೆರ್. ದಾದೆಕ್ಕಿ ಉಂತುಲೆ ಪೋಚಿ ಓಡೆ ಪೋಪಿ ನೀರು ಅಂದು. ಶಾಂತಕ್ಕ ಪನೊಂದುಲ್ಲೆರ್. ಉಡುಪಿ ಕೃಷ್ಣ ಬೈದೇರ ಪನೊಂದುಲ್ಲೆರ್. ಉಡುಪಿ ಕೃಷ್ಣ ಬೈಜೇರಿ. Hiroshini, is it so? Yes. Vinayakshi ನಗಡ್ತೊಂದುಲ್ಲೆರ್. ಶಾಂತಕ್ಕ like ಕೊಡಿ ಪನೊಂದುಲ್ಲೆರ್. ಸೂಪರ್ ಪನೊಂದುಲ್ಲೆರ್. ಯಾರೆಲ್ಲ ಡಬಲ್ ಟ್ಯಾಪ್ ಮಾಡಲಿಲ್ಲ, ಪ್ಲೀಸ್ ಡಬಲ್ ಟ್ಯಾಪ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ನಮ್ಮ ಇನ್ಸ್ಟಾ ಐಡಿ ಎನ್ ಜಿ ಕುಲಾಲ್ ಅಂತ ಉಂಟು, ಅದನ್ನು ಸಹ ಫಾಲೋ ಮಾಡಿ. ಲೈವ್ಗೆ ಮೆಸೇಜ್ ಹಾಕಿ. ಸಂಪತನಗ್ ಬ್ರೇಕ್ ಫೇಲ್ ಆತನ ಪನೊಂದು. ಇಜ್ಜಿ ಯಾರು ಬರ್ಪೇರ ದಾದನಾರೇ ಬೇಜಾರಾಂಡಿ. ಏರ್ನ ಒಂಜಿ ಪಾತೆರ ಬೇತ ಲೈವ್ ಮುಲ್ತತ್. ಕನ್ನಡ ಸಾಂಗ್ ಬ್ರದರ್, ಓಕೆ. ಒಂದು ನಿಮಿಷ ಕೊಡಿ. ಚೆಕ್ ಎಂತ ನೆಟ್ವರ್ಕ್ ಇಜ್ಜಿ ಅನ್ನ ಅಂದೆ ಇರೇಗ. ಓಕೆ ಓಕೆ, ಆ ಶೇ ಈ ಮೂಮೆಂಟ್ ಇರ್ನ ನೆಟ್ವರ್ಕ್ ಕೈ ಕೊರಡ ಮಾರ. ಛೇ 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 ಛೇ. ಓಕೆ, ಕನ್ನಡ ಸಾಂಗ್ ಯಾವ್ದು ಆಡುವ? ಟೆಲಿಫೋನ್ ಗೆಳತಿ welcome welcome, ಹೃದಯವೇ ನಂಗೆ ಕಿಂಗ್ಡಮ್ ಕಿಂಗ್ಡಮ್, ಕನ್ನ ಮುಚ್ಚೆ ಗಾಡೆ ಗೂಡೆ ಯಾಕಮ್ಮ, ಕಣ್ಣು ಮುಚ್ಚಿ ಮನಸ್ಸಿಗೆ ಬಂದು ಸೇರಮ್ಮ, ಹಾಡುವ ಸ್ವರವೆಲ್ಲವೂ ನಿನ್ನ ಉಸಿರಾಟ, ಆದರೂ ಪ್ರತಿ ಉಸಿರಲು ನಿನ್ನ ಹುಡುಕಾಟ. ಓ ಟೆಲಿಫೋನ್ ಗೆಳತಿ, welcome welcome, ಈ ಹೃದಯವೇ ನಿನಗೆ ಕಿಂಗ್ಡಮ್ ಕಿಂಗ್ಡಮ್. ಗಾಳಿ ಇರದೆ ಗಂಧವಿಲ್ಲ, ಬೆಳಕು ಇರದೆ ಬಣ್ಣವಿಲ್ಲ, ನಿನ್ನ ನೆನಪು ಇರದೆ ಎದೆಯಲ್ಲಿ ಉಸಿರಿಲ್ಲ ಗೆಳತಿ, ಉಸಿರಿಲ್ಲ. ಕನಸು ಇರದೆ ಕಣ್ಗಳಿಲ್ಲ, ಚೆಲುವು ಇರದೆ ಹೆಣ್ಗಳಿಲ್ಲ, ನಿನ್ನ ನೆರಳು ಸೋಕದೆ ಬದುಕಲಿ ಬಲವಿಲ್ಲ ಗೆಳತಿ, ಬಲವಿಲ್ಲ. ತಿಂಗಳ ಬೆಳದಿಂಗಳ ತಂಪಲ್ಲಿಯು ಬೆವರಿಳಿಸೋ, ನೆತ್ತಿಯ ಸುಡು ಸೂರ್ಯನ ಬೇಗೆಯಲು ತಂಪಿರಿಸು, ಒಲವಿನ ಕೊರಳಿನ ಧ್ವನಿ ಕೇಳುತ್ತಿದೆ, ಆದರೂ ಈ ಹೃದಯದ ಮುಖ ಕಾಣಿಸದೆ. ಕಣ್ಣ ಮುಚ್ಚೆ ಕಾಡೆ ಗೂಡೆ ಯಾಕಮ್ಮ, ಕಣ್ಣು ಮುಚ್ಚಿ ಮನಸ್ಸಿಗೆ ಬಂದು ಸೇರಮ್ಮ. ಟೆಲಿಫೋನ್ ಗೆಳತಿ, welcome welcome, ಹೃದಯವೇ ನಿನಗೆ ಕಿಂಗ್ಡಮ್ ಕಿಂಗ್ಡಮ್. ಅರ್ಧ ಪದ್ಯ ಆಂಡ್ ಅಡೆ ಉಂತಾಗ ನನ್ನ ಫುಲ್ ಬೋರ್ಡ್ ಬಂಡೆಡ ಬೊಕ್ಕ ಕತೆ. ಓಕೆ ಗ್ರೀಷ್ಮ, ಚೆಕ್ ಎಂಕ್ ನೆಟ್ವರ್ಕ್ ಇಜ್ಜಿ ಅನ್ನ. ಗ್ರೀಷ್ಮ, ಅಯ್ಯೋ ದೇವರೇ, ಪದ್ಯನೆ ಬ್ರೋ ಇರ್ನ ಅವನೊಂದುಲ್ಲೇರು. ರಕ್ಷಿತ್ ವಾಯ್ಸ್ ಬಂದು ಸಪೋರ್ಟ್ ಮಂತುಂದರೆ ಇರುಷಿನಿ. Okay brother, I will go and come to back. Okay okay, no problem. Thank you so much Irushi, keep supporting. And you can follow me in Instagram also. My Instagram IDs I made pin there, N G Kulal, so you can support there also. Thank you so much Rakshit. ಮುದ್ದು ದಾನೆ ಶಾಂತಕ್ಕ. ಇರುಷಿನಿ ಸೂಪರ್ ಬಣ್ಣಂದುಲೇರು. ರಕ್ಷಿತ್, ನವೀನ್ ಅನ್ನ ಇಲ್ಲದೆ ಲೈವ್ ಇಲ್ಲ ಬಣ್ಣಂದುಲೇರು. I am core G Coorg ಬಾಯ್. ಅವೇನು ಕೂರ್ಗ್ ಬಾಯ್ ಬರ್ತೀರಾ? Hi, welcome bye, welcome to live. ಹೇಗಿದ್ದೀರಾ? ಇಂಬಿಯಾಗ ದಾದ ಅಂಡಿಯ ಬಣ್ಣಂದುಲೇರು. ನವೀನ್ ಅನ್ನ ಎಂಚಿ ಸ್ವರಾಯ ಬಣ್ಣಂದುಲೇರು. ಇಂಬರ್ಗ್ ಬಾಯ್ ಅನ್ನ ಬುಟ್ಬುಡಿ ಅನ್ನ ಬಣ್ಣಂದುಲೇರು. ದಾಲ ಪಲ್ನೆ ನಮ್ಮ ತುಳು ಸಾಂಗ್ ಮಾತ್ರ ಪಟ್ಲು ಬ್ರೋ ಬಣ್ಣಂದುಲೇರು. ಶಾಂತಕ್ಕ ಏರಿ ಅನ್ನ ಬಣ್ಣಂದುಲೇರು. ಆರು ಟೆಲಿಗ್ರಾಮ್ ವಿನಾಯಕ್ಷಿ ತುಳು ಸಾಂಗ್ ಪೊರ್ಲು ಬಂಡೇರು ಪಂಡೆ ಅಂದ ಅಂದ್ಯ. ಒಂದು ತುಳು ಸಾಂಗ್ ಪೊರ್ಲು ನಂಕ್, ಅಕ್ಲೆಗ್ ಕನ್ನಡ ಸಾಂಗ್ ಪೊರ್ಲು ಅಪ್ಪು. ಒಂಜಿ ನಿಮಿಷ, ನಾ ಮೂಂಕ ಕಿರ್ಮೊಂದು ದಾಯಡ್ ಗೊತ್ತುಜ್ಜಿ. ಕನ್ನಡ बोल ಮಾರ್ರೆ. ಇರೆಗ್ ಕೂರ್ಗು ಓದ್ಯಾರ ಗೊತ್ತಿಜ್ಜ? ಓ ತುಳು ಬರ್ಪುಣ ಮಾರೆ. ಇರೆ ಕೂರ್ಗ್ ಅವು ಸರಿ ಓದಿಯಾನು ಅಂಡಲ ಎಂಚ ಓದಿ ಅಂದು ಎಂಕೆ ನೆನಪುಜಿತ್ತೆ. ಬಲೆ ಬಲೆ ಲೈವ್ ಓನರ್ ಜನ ಉಳ್ಳೇರು ಬಣ್ಣದುಲ್ಲೇರು. ಬನ್ನಿ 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 ಬನ್ನಿ. ಹೌದು, ದಾದೆ ಅಂಚಿ ಪೋದು ನಮಕ್ ಕೊರ್ನ ಸ್ವಲ್ಪ ಪಾಡ್ಯಾರ ಇಜ್ಜಪ್ಪ. ನಮ್ಮ ಅಂಚಪುರ ಸ್ವಲ್ಪ ಪುರ ಪಾಡುಜೆ. ನಮ್ಮ ಏಪತ್ತನಲ್ಲ ಮುಪ್ಪ ಉಪ್ಪನೆ ಪಾಡು ಎದೂರುಡೆ ಅಪ್ಪ ಆಂಡ್ ಮುಪ್ಪರ್ದು ಒಂಜಿ ಚೂರು ತಿರ್ತು ಬಾರಚ್ಚ ಅಂಚ. ಮಿಮಿ I am Coorg ಬಾಯ್. ಇರು ಕೂರ್ಗುಡು ಅವು ಸ್ಪೆಲ್ಲಿಂಗ್ ಒಂಜಿ ಓ ಕಮ್ಮಿ ಪಾಡ್ತಾರೆ. ಅವಿನ ಏರ್ಲ ಕೋರ್ಗುಂದು ಓದರೆ ಆಪುಚಿ, ಅವಿನ ಕೊರಂಗುಂದೆ ಓದೋಡು ಆಪು. ಎನ್ನ ಕನ್ನಡ ಕೂಡ ಕೊರಂಗು ತೋಜೊಂದುಂಡು, ಕೂರ್ಗತ್ತು. ಸ್ವಲ್ಪ ಪಾಡರಿಜ್ಜಪ್ಪ, ಸ್ವಲ್ಪ ದಾದ ಪಾಡು. ನೀನು ಸ್ವಲ್ಪ ಬಾರ್ದು ಲೈವ್ ಮನ್ಪೆರೆ ಆಪುಂಡಿ ನಾಳೆ ಅಡ್ಡಬುರ್ಜ. ರಕ್ಷಿತ್ ಜಾಸ್ತಿ ಪೋಂಡ ಲೈವ್ ಉಂತು ಅನ್ನೋದಿಲ್ಲ. ಜಾಸ್ತಿ ಪೋಂಡ ಅಂದ ಲೈವ್ ಉಂತೆಲ್ಲ ಬಲ್ಲಿ ಐಕೆ ಚುಚೂರು ಒಂತೆಂತೆನೆ ಪಾಡೋಡು ಪಾಂಡ ಏಪಲ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮಲ್ಲಿಕಾರ್ಜುನ ಮಲ್ಲಿಕಾರ್ಜುನ ನಕ್ಕುಲ್ಲ ಉಣಾಕಲ್ಲ. ಹಾಯ್ ಮಲ್ಲಿಕಾರ್ಜುನರವರೇ, welcome to live. ಎಂಚ ಒಳ್ಳರು? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಗ್ರೀಷ್ಮರವರು ಈರು ಕೂರ್ಗುದಯನ ಮರ್ಯಾದಿ ದೆತ್ತರ ಅಂತ ಇಜ್ಜಿಜ್ಜಿ ಅಂಚದಿಲ್ಲ ಜೌಚೂರು ಓದಿನಾಗ ಮಿಸ್ಟೇಕ್ ಅಂಡ ಆತೆ. ಬೊಕ ಅವು ಎಲ್ಲೇ ತೋಜುಂಡಿ ಎಂಕ್ ಅಂಚ ಅದು ಕನ್ನಡಕ ಯಾವ ಜಿತ್ತೆ ಪವರ್ ನನ್ನ ಊರುಡು ಚೇಂಜ್ ಮನ್ಪೆರುಂಡು ಬತ್ತದು. ಆದಿ ಹಿರೇಮಠ ಮನದಲ್ಲಿ love from Karnataka. Hi, thank you so much, support ಮಾಡಿದ್ದಕ್ಕೆ ಧನ್ಯವಾದಗಳು. ಯಾರೆಲ್ಲ ಲೈವ್ ಮಾಡಿ ಲೈವ್ಗೆ ಬಂದು ಲೈಕ್ ಮಾಡಲಿಲ್ಲ, ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಮಾಡಿ. ಹಾಗೆ ನಮ್ಮ ಚಾನೆಲ್ ಒಂದು ಸಬ್ಸ್ಕ್ರೈಬ್ ಮಾಡಿ, ನಮಗೆ ಸಪೋರ್ಟ್ ಮಾಡಿ. ಧನ್ಯವಾದಗಳು ನಿಮಗೆ. ಆದಿ ಹಿರೇಮಠ ಲವ್ ಫ್ರಮ್ ಕರ್ನಾಟಕ. ವಿನಾಯಕ್ ಶ್ರೀ ರೈಟ್ ದಾದ ಮಲ್ಪುಣು ಕೂರ್ಗ್ ಪೋದು ಕೊರಂಗು ಆಪುಂಡು ಅಂದಂದಿ ನೈಟ್ ದಾದ ಮನ್ಪುಣು ದಾಯ ಅನ್ನ ಪಣೊಂದು ರಿಜಿಜಿ ಅವು ಬೈ ಮಿಸ್ಟೇಕ್ ಆಯ್ನ ಅಂಚೆ ಅದಲ್ಲ ಬೇಜಾರು ಮನ್ಪೆರೆಜ್ಜಿ ಆಯ್ತು ಅವೇ. ಊಟ ರೀ ಅನ್ನ? ಊಟ ಆಯಿತು. ಊಟ ಆಗಿಲ್ಲ ಬ್ರೋ, ಇನ್ನೂ ಆಗಬೇಕು. ಇವತ್ತು ಸ್ವಲ್ಪ ಹೊಟ್ಟೆ ಹಸಿವಿರಲಿಲ್ಲ, ಅದಕ್ಕೆ ಊಟ ಮಾಡಲಿಲ್ಲ. ಇಲ್ಲದ್ರೆ ಲೈವ್ ಬರುವಾಗ ಊಟ ಮಾಡಿ ಕೂಳ್ತಿದ್ದೆ. ಮತ್ತು ನಿಮ್ದಾಯ್ತಾ ಊಟ? ಏನು ಸ್ಪೆಷಲ್? ಯಾವ ಊರು ನಿಮ್ಮದು? ಉಣಾಕಲ್ ಅಂತ ಬರೆದಿದ್ದೀರ, ಅದು ಊರ ಹೆಸರಲ್ಲ, ಗೊತ್ತಿಲ್ಲ ನನಗೆ. ಇರೇನ ಮೂಂಕುಡು ದಾದೆ ಐನ ಅವು ಕಿರ್ಮಿ ದಾದನ್ನು ಗೊತ್ತುಜಿ. ದೂರ ಪೋಯಿನಿ ಅನ್ನ ಕಾಣೆ ಆಗಿದ್ದಾರೆ. ಅವು ಒಂಜಿ ಚೂರಿ ಬಾತ್ರೂಮ್ ಪೋದು ಬರ್ತೀನಿ ನಡಿ. ಮೂಂಕು ಪೂರ ಕಿರ್ಂಬುದು ಬೊಕ್ಕ ಒಂಚೂರು ಬೇತೆ ಎರಡು ಮೂಜಿ ಬೇಲೆ ಮಂತ್ ಬರ್ತೀನಿ. ನಮಸ್ಕಾರ ಅಣ್ಣ. ಹರೀಶನ್ನೇ ಬರ್ತೀರಾ? ಹಾಯ್ ಹರೀಶಣ್ಣ, welcome back, thank you so much. ಮಸ್ತ್ ದಿನ ನೀರು ಬರಂದು ಎಂಚೊಲ್ಲರು ಪೇಂಟಿಂಗ್ ಪೂರ ಆದ ಆಡೇರ್ನ. ಶಾಂತಕ್ಕ ದಾದೆ ರಕ್ಷಿತ್ ಪನೊಂದುಲ್ಲೇರು. ಮುದ್ದುಶ್ರೀ ಸೂಪರ್ ಪನೊಂದುಲ್ಲೇರು. ಮುದ್ದುಶ್ರೀ ಹಾಯ್ ಪನೊಂದುಲ್ಲೇರು. ಯಾರೆಲ್ಲ ಲೈವಿಗೆ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಆಯಿತಾ? ಒಂದು ಲೈಕ್ ಕೊಡಿ ಒಂದು. ಮತ್ತು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಒಂದು ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ಯಾರೆಲ್ಲ ಇನ್ಸ್ಟಾಗ್ರಾಮ್ ಫಾಲೋ ಮಾಡಲಿಲ್ಲ, ಇನ್ಸ್ಟಾಗ್ರಾಮ್ ಫಾಲೋ ಮಾಡಿ. ಇನ್ಸ್ಟಾಗ್ರಾಮ್ I D ಬೇಕಾದರೆ ಪಿನ್ನಲ್ಲಿ ನೇಲಿಸ್ತಾ ಇಟ್ಟಿದ್ದೇನೆ. ಅಲ್ಲಿ ಎನ್ ಜಿ ಕುಲಾಲ್ ಅಂತ ಕಾಣ್ತಾ ಉಂಟಲ್ಲ, ಅದು ನಮ್ಮದು Instagram I D. So support ಮಾಡಿ ಆಯಿತಾ? ಲಾಲಾಜಿ ಶಾಂತ ಸಿಸ್ಟರ್ ಮನದಲ್ಲಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಜೀವಡುಪ್ಪನ ಗಂಚ ಪೂರ ಆಪುಂಡಿ ಅಂದಂದಿ ಅವೇ ಕರೆಕ್ಟ್. ಈ ಪಣ್ಣ ಸರಿ, 100% ಸರಿ. ಜೀವಡುಪ್ಪನಗನೇ ಪೂರ ಆಪಿನಿ ಐದು ಬಕ್ಕ ದಾಲ ಆಪುಚಿ. ಒಂಜಿ ಒಂಜಿ ಹೊರ ಏನು ಓಲ ಒಂಜಿ ಡೈಲಾಗ್ ಓದಿತ್ತೆ. ಅವನು ಪನಿಯಾರ ಹಿಂದಿಡು ಓದಿದ್ದೀನಿ ನಾನು ಅಂಚ ಪಂಡ್ರೆ ತೆಂಕು ಎಂಚ ಅಂದ್ ಗೊತ್ತಾವೊಂದು. ಮಲ್ಲಜ ಬುಡ್ಕ ಸೂಪರ್ ಬಣ್ಣದಲ್ಲಿ. I M Coorg ಬಾಯ್, ಒಂದು ಲೈಕ್ ಕೊಡಿ ಬ್ರೋಸ್ ಬಣ್ಣದಲ್ಲಿ. ಹೌದೌದು, ಎಲ್ಲರೂ ಒಂದು ಲೈಕ್ ಕೊಡಿ ಆಯಿತಾ? ನೀವು ನನಗೆ ಹೇಳು ಕೇಳುದಾ? ಪೇಂಟಿಂಗ್ ಅದು ಇಲ್ಲೊಕ್ಕೇಲಿ ಮಂತ್ ಇರುವತ್ತಾಜೆ ಕನ್ನ ಅಂದೆ ಇಲ್ಲೊಕ್ಕೇಲ ಇಲ್ಲು ಒಕ್ ಇಲ್ಲು ಆ ಪೇಂಟಿಂಗ್ ಅದು ಇಲ್ಲು ಓಕೆ. ಈ ಮಂತ್ ಇರುವತ್ತಾಜೆಗು ಇಲ್ಲು ಒಕ್ಕೇಲಿ ಈ ತಿಂಗಳು ಇರುವತ್ತಾಜೆ ಕಂದ. Okay okay okay. Dialogue dialogue ಬರಡಿ ಇಜ್ಜಿಜಿ ಅವು ತತ್ನಿ. ಪೇಂಟಿಂಗ್ ಬೇಲೆ ಮಾತಾಡು ನನ್ನ ಇಲ್ಲೊಕ್ಕೇಲಿ ಇರುವತ್ತಾಜೆಗೆ ಈ ಮಂತ್ ಅನ್ನ ಅಂದೆ. Okay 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 okay. ದಾದಾಂಡಿ ನೆನಪು ಬರ್ಪುಜ ಅಜ್ಪ ಪಾಡ್ಲಿ ಅಂದೆ. ಅವು ನೆನಪು ಬತ್ತುಜೆಂಕ್ ಹಿಂದಿಡು ಪಲ್ನೆ ಯಾನು ಟ್ರಾನ್ಸ್ಲೇಟ್ ಮಲ್ಪ ಇಜ್ಜಿ ಅಂಚತ್. ಅವು ಪಂಡ ಎಂಜಿನ ಗೊತ್ತುಂಡೆ ಅವು ಹಿಂದಿಡು ಯಾನ್ ತುಳುಟೆ ಪನ್ಪೆ. ಪಂಡ ಮನುಷ್ಯಗೆ ಜೀವನ ಉಡುಪುನಾಗ ಪೂರ ಬೋಡು ಅವು ಒಂದು ಅವು ಒಂದು ಒಂದು ಪೂರ ಅಪ್ಪುಂಡು. ಬೊಕ್ಕ ಟೆನ್ಷನ್ ಉಪ್ಪುಂಡು. ಅವು ಆವಡು ಎಲ್ಲೆಗೆ ಅವು ಆವಡು ಒಂದು ಆವಡು ಅಂಚ ಪೂರ ಸೈತಿ ಬೊಕ್ಕ ಆಗ ಪೊತ್ತುನಲ ಗೊತ್ತಾಪುಜಿ. ಪಂಡ ಒಂಜಿ ಆಯ ತೂಪ ತೊಂದಿತ್ತನಲ ಆಗ ಗೊತ್ತಾಪುಜಿ. ಅವು ಒಂಜಿ ಅಂಚ ಒಂಜಿ ಹಿಂದಿಡೆ ಒಂಜಿ ಎಡ್ಡೆ ಡೈಲಾಗ್ ಬತ್ತಿತ್ತಂಡೆ. ಅವು ಹಿಂದಿಡೆ ಪಂಡ ಖುಷಿ ಆತು, ಅಂಡಲ ತುಳುಟು ಪಂಡ ಆತು ಖುಷಿ ಆಪುಜಿ. ಮಲ್ಲಜ್ಜಿ ನನೋರ ಕೇಂದವೇನು ಕರೆಕ್ಟ್ ಬಾಯ್ಪಟ ಅಂತ ಪನ್ಪೆ. ಈರು ಟ್ರಾನ್ಸ್ಲೇಟ್ ಮಾಡ್ಬಿಟ್ಟು ಬೋಡ್ಚಿ ಯಾನೇ ಟ್ರಾನ್ಸ್ಲೇಟ್ ಮಾಡ್ತೆ ಸಾಗರ್ ಬ್ರೋ ಅವೇ. ಅಣ್ಣ ಎಂತ ನೀವು ಇಸ್ರೇಲ್ನಲ್ಲಿ ಲೈವಲ್ಲಿ ಇದೆಲ್ಲ ಅದೆಲ್ಲ ಅತ ಹಾಗೆಲ್ಲ ಅದು ಇದು. ಬನ್ನಿ ಬನ್ನಿ ಜನರೇ. ಮತ್ತು ಕಿರಣ್ ಬ್ರೋ ಬರ್ತೀರಾ? Hi Kiran bro, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ನಮ್ದು ಆಯಿತು ಊಟ. ಇಲ್ಲ ಆಗಿಲ್ಲ, ಇನ್ನು ಇನ್ನು ಮಾಡಬೇಕು. ನಿಮ್ದಾಯ್ತಾ? ಎಂಕ್ ಅರ್ಥ ಆಪುಜಿ ಹಿಂದಿಡು ಅಂದ ಅಂದ ಅಂದಿ ಐಕೆ ಹಿಂದಿಡು ಪಂಡಿಜಿ. ಓಕೆ ರಕ್ಷಿತ್ ಪನೊಂದುಲ್ಲೆರ್. ಹರೀಶನ್ನಿ ಅತ್ತಿಯನ್ನ ಇರೇನು ಯಾನ್ ಸಿಟಿ ಕುಡ್ಲಾಡ್ ಸೆಂಟರ್ಡ್ ತೂಯ ಕೋಡೆ ಅವು ಈರೇನ ಸತ್ಯ ಪಲ್ನೆ ಇಜ್ಜಪ್ಪ ಯಾನ್ ಊರುಡು ಇಜ್ಜಿ ಬ್ರೋ. ಎನ್ನ ಲೆಕ್ಕ ಎನ್ನ ಅನ್ನೆವರಿ ಉಲ್ಲೆ, ಎನ್ನ ಲೆಕ್ಕನೇ ಉಲ್ಲೆ ಆಲ್ಮೋಸ್ಟ್. ಆಯನ್ ತೂತರ ಗೊತ್ತಿಜ್ಜು ಅಲ್ಲ, ಅತ್ತನ ಬೇತೆ ಇರಲ್ಲ ಅದುಪ್ಪು. ಆಯ ಸಿಟಿ ಸೆಂಟರ್ ಬರೇ ಅಂಡಲ ಕುಡ್ಲಾಡ್ ಉಪ್ಪೆ ಅಂತ ಕೆಲವರು ಪನ್ಪೇರು, ನಿಕುಲು ರಡ್ಡ್ ಜನ ಸೇಮ್ ತೋಜುವಾರಂದ ಅಂಚ. ಚೆನ್ನ कोई नाई होता है उसका खुदा होता है. ಸಾರಿ ಸಾರಿ, ಯಾನು ಓದಿನ ತಪ್ಪಾಂಡು ಒಂಚೂರು. ಅವೇ जिसका कोई नहीं होता है उसका खुदा होता है. Okay okay. Prithvi creation ಬರ್ತೀರಿ. Hi Prithvi creation, welcome to live. ಯಾವ ಊರು ನಿಮ್ಮದು? Thank you so much for coming. ಒಂದು ಲೈವಿಗೆ ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ ಮತ್ತೆ? Thank you so much. ಸರಿಗ ಮಾಡಿ ಉಳ್ಳೇರು ಒಣ ಉಳ್ಳೇರು. ವಿನಾಯಕ್ ಸಾಗರ್ ಬ್ರೋ, ದಾದಾ ಹಿಂದಿ ಮಾರ್ರೆ ದೇವರೇ ಒಣದುಳ್ಳೇರು. ಶಾಂತಕ್ಕ ಅಂದು ಅಂದು ಕುಡ್ಲಾಡು ಉಪ್ಪುನು ಸಿಟಿ ಸೆಂಟರ್ಡ್ ಬೇಲೆಡು ಉಳ್ಳೇರು ಅನ್ನ ಉಳ್ಳೇರು. ಚೆನ್ನ ಅತ್ತಿಯ ಕಡಲೆ ಉಳ್ಳೇರು. ಇಜ್ಜೆ, ಸಾರಿ ಸಾರಿ, ಅವೆ ಅವು ಏನು ಓದಿನಾಗ ಒಂಚೂರು ಮಿಸ್ಟೇಕ್ ಆಪುಂಡಿ. ಸತ್ಯ ಅವಿನಾಶ್ ಬತ್ತೀರಿ. Hi Avinash, welcome back, thank you so much. ಅಂದಚೆ ಆ ಜನ ಈರು ಮಾರ್ರೆ ಅಪಂಡ ಇತ್ತೆ ಒಂತೆ ಪೋಡಿ ಆಪುಂಡು. ಯಾನ್ ತೂತನ ನರಮಾನಿ ಕುಲೆನ ಬಂದ ಎನ್ನ ಕುಲೆ ಊರುಗಳ ಬರಂದಿ, ಟಿಕೆಟ್ಗೆ ರೇಟ್ ಜಾಸ್ತಿ ಉಂಟು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆ ನಮ್ಮ ಇನ್ಸ್ಟಾಗ್ರಾಮ್ ಐಡಿಯನ್ನು ಫಾಲೋ ಮಾಡಿ. ನಾನು ಇಷ್ಟೊಳಗೆ ಯಾವಾಗಲೂ ಹೇಳ್ತಾ ಇರಲಿಲ್ಲ ಮಾರೆ, ಇಲ್ಲದಿದ್ದರೆ ತುಂಬ ಫಾಲೋವರ್ ಆಗ್ತಿದ್ರ ಅಂತ ನನಗೆ ಗೊತ್ತಿಲ್ಲ. ಫಾಲೋ ಮಾಡೋರು ಮಾಡ್ಬೋದು. ನಮ್ಮ ಇವರು ಹೊಸಬ್ರೊಬ್ಬರು ಬಂದರು, ಎಲ್ಲಿ ಫಾಲೋ ಮಾಡಿದ್ರಾ? ಪೃಥ್ವಿ ಅವರೇ, ನಿಮ್ಮದು ಚಾನೆಲ್ ಉಂಟಾ? ಇಲ್ಲಲ್ಲ. ಪೃಥ್ವಿ ಕ್ರಿಯೇಷನ್, ಯಾವ ಊರು ನಿಮ್ಮದು? ನಮಸ್ಕಾರ ಕೊಟ್ಟರೆ ಸೀದಾ ಹೋದ್ರಾ? ಈರು ಸತ್ಯ ಪಲ್ನೆ ಗ್ಲಾಸ್ಡ್ ಪಾಡುನ ದಾದೆ ದಾದ ಪರ್ಪುನ ಅವು ಜೀರ್ದೆ ಕಸಾಯಿ ಎನ್ನಲ್ಲ ಲೆತ್ತೊಂದು ಪೋಲೆ ಅಣ್ಣವನನ್ನುಲ್ಲೇರು ಓಡೆಗಿ ಓಡೆಗಿಲ್ಲ ತೊಂಪೋಡು ಸಿಟಿ ಸೆಂಟರ್ಗೆ ಅವು ಅರಡ ಪಲ್ನೆ ಈ ದಿನ ಒಲ್ಲ ಬಸ್ ಇಟ್ಟು ಕುಳ್ಳಿಯಾಟ ಸಿಟಿ ಸೆಂಟರ್ಗೆ ಪೋದು ಎತ್ತುವಾರು. ಅಂಪನಗಟ್ಟೆ ಬಂದು ಜಪ್ಪಲೆ ಅಲ್ಪದ ಬೊಕ್ಕ ತಿರ್ತ ನಡತೊಂದ್ಲ ಪೋಲಿ ಅಂತೆ ವಾಕಿಂಗ್ ಮನ್ಪೋಡ. ಈ ದಿನ ರಿಕ್ಷೆಡ್ ಒಂಜಿ 30 ರೂಪಾಯಿ ಕೊರ್ನ ಬುಡ್ಪೆ, 30 40 ರೂಪಾಯಿ. ವಿನಾಯಕ್ ಶಿವನ ಸಾಗರ್ ಬ್ರೋ, ದಾದಾ ಕಡ್ಲೆಡ್ ಬಾರಿ ಗುರ್ತ ಅರೆಗ್ ಇರೆಗ್ ಒಣಂದರೆ ಕಡ್ಲೆದ ಬಾರಿ ಗುರ್ತ ಇರೆಗ್ ಒಣಂದರೆ. I am Coorg boy, okay ಒಣಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ please. I am Coorg boy, ಈ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಅನ್ನ. ಸತ್ಯವನ್ನೇ ನಾನು ಸತ್ಯವನ್ನೇ ಹೇಳುತ್ತೇನೆ, ಸುಳ್ಳನ್ನು ಹೇಳುವುದಿಲ್ಲ. ನಿಮ್ಮ ಚಾನಲನ್ನು ನಾನು ಸಬ್ಸ್ಕ್ರೈಬ್ ಮಾಡಿದ್ದೇನೆ ಎಂದು ಪಂದ್ ಮನ್ಪಾಡ ಪನ್ನೆ ಮಂತದರ್ಡ ಬೊಕ್ಕೊಂಜಿ ಕಾಮೆಂಟ್ ಪಾಡಲೆ, ಅಪ್ಪ ಹೆಂಗೆ ಗೊತ್ತಾಪಣವೆ. ಇಲ್ಲಿ ಒಂಜಿ ಭಜನೆ ಪಾಡ್ದೆ, ಐಕ್ ಒಂಜಿ ಕಾಮೆಂಟ್ ಪಾಡ್ದು ಬಿಡ್ಲೆ. ಪೂರ ತೂಪಡ ತೂಲೆ, ಈ ದಿನ ಖಾಲಿ ಕಾಮೆಂಟ್ ಪಾಡ್ದು ಬಿಡ್ಲೆ, ಒಂಜಿ ಲೈಕ್ ಕೊಡ್ದು. ಅಪ್ಪ ಹೆಂಗೆ ಗೊತ್ತಾಪ ನೀರು ಸಬ್ಸ್ಕ್ರೈಬ್ ಮಲ್ದರ ಇಜ್ಜಾನ್. ಪೋಂಡು ಅಲಕ್ಕ ಪೋಂಡು ಗ್ಲಾಸ್ಡ್ ಜೀರ್ದ ಜೀರಿಗೆ ಕಷಾಯ ಪರ್ಪುನ ಗ್ಲಾಸ್ಡ್ ಏತ್ ಬೇಜಾರಾಪುಂಡು ದಾದನ ಗ್ಲಾಸ್ಗೆ ಏತ್ ಬೇಜಾರ ಅವಾದು ಪಿಜ್ರಲ್ಲ. ಯಾನು ಜೀರ್ದ ಇರ್ತ ಕಷಾಯ ಪರ್ಪೆ, ಬೊಕ್ಕ ಐಟ್ ಚಾ ಪರ್ಪೆ, ಕಾಫಿ ಪರ್ಪೆ, ಪೂರ ಪರ್ಪೆ. ಅವು ಒಂಜಿ ಬುಡ್ದು ಈರ್ ಪಂಡಿನ. ಸರಿ ಬ್ರೋ, ಯಾನು ಪಿದಾಡಿಯೇ ಎಲ್ಲೆ ಬರ್ಪೆ. ಸರಿ ಬ್ರೋ, ಎಡ್ಡೆ ನಿದ್ರೆ ಬನ್ಪ್ಲೆ. Good night Naveen bro. Okay okay, thank you so much support ಮಂದಿನ ಕವೆ. ಎಲ್ಲೆ ಲೈವ್ ಇಜ್ಜಿ ಅನ್ನ ಎಲ್ಲಂಜಿ ಲೈವ್ ಅವೆ ಎಲ್ಲೆ ಡೌಟ್ ಇನ್ಸ್ಟಾಗ್ರಾಮ್ ಒಂಜಿ ಚೆಕ್ ಮನ್ಪೆರೆತ್ತೆ ಎಂಕ್ ಟ್ರೈ ಮನ್ಪೆ and Instagram live ಇಜಿನಜ್ಜಿ ಅಂಚ ಅವೇ. ಕೂರ್ಗ್ ಮಸಾಲ ಕುಡ್ಲಡ್ ಫ್ರೇಮ್ ಫೇಮಸ್ ಪನೊಂದುಲ್ಲೆರ್ ಅಂದ. ಓಕೆ ಓಕೆ. ಶಾಂತ ಸಿಸ್ ಬಾಯಿ, ಎಡ್ಡೆ ನಿದ್ರೆ ಮಲ್ಪ್ಲೆ, ಗುಡ್ ನೈಟ್ ಇರೆಗ್ ಪನೊಂದುಲ್ಲೆರ್ ಮಾತೆರೆಗ್ಲ. ಓಕೆ. ಅಲಕೂಜೆ ಗ್ಲಾಸ್ ಪನೊಂದುಲ್ಲೆರ್ ಸಾಗರ್ ಬ್ರೋ. ಅಲಕೂಜೆ ಅಲ್ಲ, ಕೂಜಿ ಅಲೋ ಕೂಜಿ ಗ್ಲಾಸ್, ಅಲೋ ಕೂಜಿ ಗ್ಲಾಸಾ ಅವು ಎಂಚಿನ? ಗೇಮಿಂಗ್ ಗ್ಯಾರೇಜ್ ಬತ್ತೀರು. ನೇಮ ವಾಯ್ಸ್ ಚಂದ ಉಂಟು ನಮ್ಮ ನಿಮ್ಮ ವಾಯ್ಸ್ ಚಂದ ಉಂಟು. Thank you so much gaming ರವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಸಪೋರ್ಟ್ ಮಾಡುವುದಾದರೆ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ಯಾವ ಊರು ನಿಮ್ಮದು? ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ? ಬಾಯ್ ರಕ್ಷಿತ್ ಬ್ರೋ ಬಣದಲ್ಲಿ ನಮ್ಮ ಶಾಂತಕ್ಕ. ಹರೀಶ್ನವರು ಅಣ್ಣ ಎಂಕ್ಲೆನ ಸೌದಿ ಪುತ್ತೂರು ತಾಲೂಕು ಗೊತ್ತುಂಡ ತೀರೆಗ? ಗೊತ್ತುಂಡು ಗೊತ್ತುಂಡು. ಈರೆ ಮೂರಣಿ ಪಂತಾರತೆ ಅವರವರ ಮರೆತು ಪೋಪುನೆಂಕ್. ನಂದ ದೇವಾಡಿಗ ಬತ್ತೀರು. ಹಾಯ್ ನಂದಾರವರೇ, welcome to live. ಹೇಗಿದ್ದೀರಿ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲ್ಗೆ ಹೊಸಬರಾದರೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. Thank you so much. Sagar ಅಲಕೂಜಿಟಿ. ಆ ಆನಂದ್ ಅಲಕೂಜಿಟಿಯಾ? ಇರೆಗೆ ಕಡಪುರ್ದೇರೆ ದುಬೈದತ್ತೆ ಅವು. ಅತಿ ಇರು ದುಬೈಡೆ ಉಲ್ಲರೆ ಎರೆ ಗೊತ್ತುಜಿ ಮಾರ್ರೆ. ಗೇಮಿಂಗ್ ಗ್ಯಾರೇಜ್ ಮೈಸೂರು ನಮ್ಮದು. ಹಾಂ, ಮೈಸೂರಾ? ಓಕೆ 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 ಸಾ ಹೌದೌದೌದು, ಅಲುಕುಜೆ ಅಂದಂದಿ. ಗೇಮಿಂಗ್ ಗ್ಯಾರೇಜ್, ಇನ್ನೊಂದು ಹಾಡು ಹೇಳಿ. ಇನ್ನೊಂದು ಹಾಡು ಹೇಳ್ಬೇಕಾ? ಓಕೆ, ಫೀಲಿಂಗ್ ಸಾಂಗ್ ಆಗ್ಬೋದಲ್ಲ? ನಮಗೆ ಜಾಸ್ತಿ ಬೇರೆ ಸಾಂಗ್ ಬರಲ್ಲ, ನಮಗೆ ಫೀಲಿಂಗ್ ಸಾಂಗೇ ಬರೋದು. ಸೊ ಕೆಲವರಿಗೆ ಇಷ್ಟ ಆಗ್ತದೆ, ಕೆಲವರಿಗೆ ಇಷ್ಟ ಆಗಲ್ಲ. ಅಬ್ಬಾ. ಎಸ್, ಗೋಲ್ಡನ್ ಸ್ಟಾರ್ ಗಣೇಶ್ ಅವರದು, ಗೋಲ್ಡನ್ ಸ್ಟಾರ್ ಗಣೇಶ್ರದು ಅನಿಸುತ್ತಿದೆ ಏಕೋ ಎಂದು ಅವರ್ದ. ನನ್ಗೆ ಗೊತ್ತಿಲ್ಲ ಅವರ್ದ. ಎಸ್, ಹಾಂ, ಓಕೆ. ಅತ್ತಿ ಅನ್ನ ಎಂಕುಲು ಈತ್ ಮಾತ ಲೈಕ್ ಕೊರ್ಪತ್ತ. ಇರೆಗ್ ಒಂಜಿ ಲೈಕ್ಗ್ ಯೂಟ್ಯೂಬ್ 1000 ರೂಪಾಯಿ ಕೊರ್ಪುಂಡತ್ತ. ಅವೆಕ್ ಒರಿ ಒರಿಯಗ 500 ಪಾಡ್ಲಿ. ದೇವೆರೆ ಎಡ್ಡೆ ಮಲ್ಪುವೆರ್ ಇರೆಗ್. ಓ ದೇವೆರೆ, ಏರಿ ಇರೆಗ್ ಪಂತಿನಿ. ನಂದ ದೇವಾಡಿಗ ಏನೋ ಕಳಿಸಿದ್ದಾರೆ, ಯಾಕಂತ ಗೊತ್ತಿಲ್ಲ. ಅವು ಪೊಕ್ಕಡೆ ಅಂಚ ಏರ್ಲ ಕೊರ್ಪುಜೇರಿ. ದುಬೈಡ್ ಎಂಕೊಂಜಿ ಬೇಲೆ ತಿಕ್ಕೊಬ್ರು ಅವು ಪಂಡ್ರೆ ಆಪುಜಿ. ಇರು ಬತ್ತ ನಾಡೋಡಾಪುಂಡು, ಸರ್ಚ್ ಮನ್ಪೊಡಾಪುಂಡು. ಅನ್ನಿಸುತ್ತಿದೆ ಯಾಕೋ ಇಂದು ನೀನೇನೆ ನನ್ನವಳೆಂದು, ಮಾಯದ ಲೋಕದಿಂದ ನನಗಾಗಿ ಬಂದವಳೆಂದು. ಆಹಾ, ಎಂತ ಮಧುರ ಯಾತನೆ, ಕೊಲ್ಲು ಹುಡುಗಿ ಒಮ್ಮೆ ನನ್ನ ಹಾಗೆ ಸುಮ್ಮನೆ ಅನಿಸುತ್ತಿದೆ ಯಾಕೋ ಇಂದು. ಸುರಿಯುವ ಸೋನೆಯು ಸೂಸಿದೆ ನಿನ್ನದೇ ಪರಿಮಳ, ಇನ್ಯಾರ ಕನಸಲು ನೀನು ಹೋದರೆ ತಲಮಣ. ಪೂರ್ಣ ಚಂದಿರ ರಜಾ ಹಾಕಿದ ನಿನ್ನಯ ಮೊಗವನ್ನು ಕಂಡ ಕ್ಷಣ, ನಾ ಖೈದಿ ನೀನೇ ಸೆರೆಮನೆ. ತಬ್ಬಿ ನನ್ನ ಅಪ್ಪಿಕೊ ಒಮ್ಮೆ ಹಾಗೆ ಸುಮ್ಮನೆ ಅನಿಸುತ್ತಿದೆ ಯಾಕೋ ಇಂದು. ತುಟಿಗಳ ಹೂವಲಿ ಆಡದ ಮಾತಿನ ಸಿಹಿದೆ, ಮನಸ್ಸಿನ ಪುಟದಲ್ಲಿ ಕೇವಲ ನಿನ್ನದೇ ಸಹಿದೆ. ಇನ್ನೆಲ್ಲಿ ಬರೆಯದ ನಿನ್ನ ಹೆಸರ ಹೃದಯದಿ ನಾನೇ ಕೊರೆದಿರುವೆ. ನಿನಗುಂಟೆ ಇದರ ಕಲ್ಪನೆ? ನನ್ನ ಹೆಸರ ಕೂಗೆ ಒಮ್ಮೆ ಹಾಗೆ ಸುಮ್ಮನೆ ಅನಿಸುತ್ತಿದೆ ಯಾಕೋ ಇಂದು. Thank you, ಧನ್ಯವಾದಗಳು. ಗೇಮಿಂಗ್ ಗ್ಯಾರೇಜ್ರವರು ನನಗೆ ಸೂಪರ್ ಚಾಟ್ ಕಳಿಸಿದ್ದಾರೆ. ನಿಮಗೆ ತುಂಬ ಹೃದಯದ ಧನ್ಯವಾದಗಳು. Thank you so much. ಹಾಗೆಯೇ ಯಾರೆಲ್ಲ ನಮ್ಮ ಲೈವನ್ನು ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಚಾನಲನ್ನು. ನಮ್ಮ ಲೈವ್ಗೆ ಒಂದು ಲೈಕ್ ಕೊಡೋದವರು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. Thank you so much. ಹಾಗೆಯೇ ನಮ್ಮ ಇನ್ಸ್ಟಾಗ್ರಾಮಲ್ಲಿ ಫಾಲೋ ಮಾಡಿ. ಇನ್ಸ್ಟಾಗ್ರಾಮ್ I D ಸಹ ಉಂಟು. ನಂದ ದೇವಾಡಿಗ ಅಂಚ ಯೂಟ್ಯೂಬ್ ದಕ್ಕುಲು ಕಾರ್ಸ್ ಕೊರಿಯರ್ಡ್ ಈ ರೀತೆ ಪಿದೈ ಊರುಗು ಪೋತುವರ ಪಣದೊಲ್ಲೆರ್ ಅವ್ಲಾಂದಿ ಅವ್ಲಾಂದ್ ಆಂಡಲ ಇಜ್ಜಿ. ಅಂಚ ಕಾಸು ಬರ್ಪುಜಪ್ಪ ಅವು ಏರ ಪೊಕ್ಕಡೆ ಅಪೋ ಅಂದು ಎಂಜಿನ ಅನ್ಪೇರ, ಅಫ್ವಾ ಅಫ್ವಾ ಅನ್ಪೇರ ಅದು ಅಂಚ. ಹಾಯ್ ಪ್ರಿಯಾಂಕನವರೇ, welcome to live. ಎಂಚ ಉಳ್ಳರು? Thank you so much live ಬತ್ತೀನಿ. Thank you so much. ಅಚ್ಚ, ನಂದ ದೇವಾಡಿಗೆ ಈರು ಊರ್ದಾರತ. ಈರು ತುಳು ಪಾತಿರ್ಜಾರೆ ಎಕಡೆ ಇತ್ತ ತುಳು ಪಾತಿರಿನತೆ. Okay, thank you so much. Double tap ಮಂತ್ ಡಬಲ್ ಟ್ಯಾಪ್ ಮನ್ಪ್ಲೆ. ಅಂಚನೆ ಎಂಕಲ್ನ ಚಾನೆಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮನ್ಪ್ಲೆ. ಧನ್ಯವಾದಗಳು ನಿಕಲೆಗ್ ಪೂರೆರೆಗ್ಲ. ಹಾಯ್ ನವೀನ್ ಬ್ರೋ, ನಮಸ್ತೆ ಪಂಡಂದ್ರೆ. ಪ್ರಿಯಾಂಕರ್ ಅವರೇ, ಊಟ ಆಯ್ತಾ? ಹೇಗಿದ್ದೀರಾ? ಲೈಕ್ ಕೊಟ್ರಾ? Thank you so much, welcome. ನಮಗೆ ನೋಡಿ, ನಮ್ಮ ಗೇಮಿಂಗ್ ಅವರು ನಮಗೆ ಒಂದು ಸೂಪರ್ ಚಾಟ್ ಕಳಿಸಿದ್ದಾರೆ. ಖುಷಿ ಆಯಿತು ನಮಗೆ. So thank you so much ಅವರಿಗೆ ಸಹ, ಧನ್ಯವಾದಗಳು ಅವರಿಗೆ. ಮತ್ತು ಹೇಗಿದ್ದೀರಿ ಎಲ್ಲರೂ? ಊಟ ಆಯ್ತಾ ನಿಮ್ಮದು? ಲೈಕ್ ಕೊಟ್ರಾ? ಓಕೆ ಓಕೆ, ಧನ್ಯವಾದಗಳು ಧನ್ಯವಾದಗಳು. ಹರೀಶಣ್ಣ, ಅವು ಇರೆಗೆ ಏರ ಪೊಕ್ಕಡೆ ಪಂತೀನಿ ಅವೇ ಅಂಚಪುರ ದಾಲಜ್ಜಿ. ಅವು ಮಸ್ತ್ ವ್ಯೂಸ್ ಪೋಡಿ, ವ್ಯೂಸ್ ಪೋಂಡ ಒಂದು ಚುಚೂರು ಕಾಸು ಬರ್ಪುಂಡು. ಇದಿನ ಬರ್ಪುಜಿ. ಇರ್ ಕೇಳನೆ ಬೇತೆ ಎರಡೆಲ್ಲ ಲೈವ್ ಬರ್ಪೇರತೆ. ಅಂಚ ಕಾಸು ಬರ್ಪುಂಡ ಬೇಲೆನೆ ಮಂತದಾರೆ ಎಲ್ಲ. ಒಂಜಿ ಲೈಕ್ ಒಂಜಿ ಸಾರ ಕೊರಂಡ ಇತ್ತೆ ಇರ್ ಥಿಂಕ್ ಮನ್ಪುಂಡು. ಎಂಕ್ 35,000 ತಿಕ್ಕುದಿತ್ತೆ. 35,000 ತಿಕ್ಕಂಡ ದಿನಕ್ಕೂ ಏರ ಬೇಲೆ ಮನ್ಪೇರ ಬೇತೆ ಕೊಡ್ಡು. ಅವಿನಾಶ್ ಬರ್ತೀರಿ? ಹಾಯ್ ಅವಿನಾಶ್ ಬನ್ನ, ಬಲೆ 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 ಬಲೆ. ಏರ್ಲ ಜನ ಈರ್ ಬೋರ್ಡ್ ಇಂಕ್ ಪಾಪ ಮಾರೆ. ಬೇತೆ ಎಲ್ಲ ಬಸ್ ಪಿಜೆಟ್ ಇರ್ ಬತ್ ಪಾತೆರ್ ವರತೆ. ಇರ್ ತೂವೊಂದುಪ್ಪರ ಮಾತೆಲ್ಲ ಪಾತೆರ್ ದುಪ್ಪಿರು. ಅಪ್ಪಗ ಯಾನ್ ಮಣಿ ಪಂದೆ ಕುಲ್ಲುವೆ. ಏರ್ಲ ಇಜ್ಜಂದ ಅಪ್ಪಗ ಯಾನ್ ಪೋಪೆ ಅಂದೆ. ಕರೆಕ್ಟ್ ಸಪೋರ್ಟ್ ಪನ್ಪಿನ ಐಕೆ. ನೋಡಿ, ತುಶಾಂತ್ ಬಂದರು ನಮ್ಮ. ನಾನು ನಿನ್ನೆ ಕೇಳಿದ್ದೆ ನಿಮಗೆ, ಒಡ್ಕ ಉಂಡ ಯಾನ್ ಬರೋಡ ಆಪೇನಂದ್ರೆ ಇಜ್ಜಿಜ್ಜಿ, ಯಾನ್ ಬರೋಡ್ಜಿ, ಈರ್ ಬರೋಡೊಂದಿಜ್ಜಿ. ನಾಗಮಂಡಲ ಶುರು ಆಪುಂಡು ಅಂತ ಬರ್ತೋಡು ಅಂದೆ. ತೂಕ ತೂಕ ಚಾಲು ದೀಗ ನಮ್ಮ. ಯಾನ್ ಚಾಲು ದೀದಿತ್ತೆ ದಾದಿಕ ಒಂಜಿ ಪದ್ಯ ನಾಡಂಗ ಪೋಂಡವು. ಓ ಬೆಂಜನ್ ಪದವದ ಕೊರಗಜ್ಜನ ಕೋಲ ಉಂಡಿ ಬಾರಿ ಸೋಕಾಪುಂಡು ಮಾರೆ. ಉಪ್ಪು ಒಂದು ಆಂಡ ಅಂದ್ ಮಾರೆ ಅತ್ತ ನನ ಆವಡ. ಏಪ ಯಾನ್ ಎಂಚ ಅಪ್ಪ ಯಾನ್ ಎಂಚ ಅತ್ತೆ ಈರು ದಾದ ಪಂಡಿನಿ ಕೋಡೆ ಇಂಜಿ ನಾನು ಪಣೊಂತರು ಅವಳು ಲೈವ್ಡ್. What is the ಶುಭರಾತ್ರಿ ಬಂದ್ರೆ Lakshman Lakshman Deshpande. Hi Lakshman bro, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಲೈವಿಗೆ ಬಂದಿದ್ದಕ್ಕೆ. ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಡಬಲ್ ಟ್ಯಾಪ್ ಮಾಡಿ. ನಮಗೆ ಇವತ್ತು 50 ಲೈಕ್ ಆಗ್ತದೆ ನೋಡೋಣ. ಸೊ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತು ಊಟ ಆಯಿತಾ ನಿಮ್ಮದು? ಏನು ಏನು ವಿಶೇಷ? ಯಾವ ಊರು ನಿಮ್ಮದು? ಹಾಗೆಯೇ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ ಅಂದರೆ ಪ್ಲೀಸ್ ಒಂದು ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? ಮತ್ತು ನಮ್ಮ ಇನ್ಸ್ಟಾಗ್ರಾಮನ್ನು ಫಾಲೋ ಮಾಡ್ಬೋದು. ಪಿನ್ I ಡಿಯಲ್ಲಿ ನಮ್ಮ ಇನ್ಸ್ಟಾಗ್ರಾಮ್ I D ಉಂಟು, ಅದನ್ನು ನೋಡಿ ಫಾಲೋ ಮಾಡ್ಬೋದು. ಎಂಟೆ ಕಾಪು ಆಂಡ್ ಎಂಟೆ ಕಾಪು ಆಂಡ ಎಂಟೆ ಕ್ಯಾಪ್ ಆಂಡ ಅವಿಂಚಿನ ಬ್ರೇಕಪ್ ಆಂಡ ಕೋಡೆ ಪಂಡಾರ್ದಿ ಬ್ರೇಕಪ್ ಆಂಡ್ ಅಂದೆ ದಾಯಡಿ ಬ್ರೇಕಪ್ ಆಯ್ನಿರೆಗ್. ಗುಡ್ ನೈಟ್ ದನಿ, ಯಾನ್ ಪೋಪೆ ಕೋಡೆ ನೇಮಗ ಪೋದು ನಿದ್ರೆ ಇಜ್ಜಿ, ಸಾರಿ. ಆ ಓಕೆ ಓಕೆ ಮಲ್ಲಜ್ಜಿ, ಸಾರಿ ಬುಡ್ಚಪ್ಪ. ನಿಕಲ ಸಪೋರ್ಟು ಮಲ್ಲ ಅವೇ. ನಿಕುಲು ಬತ್ತದ ಒಂಜಿ ಲೈಕ್ ಕೊಡ್ದು ಹಾಯ್ ಬಾಯ್ ಮಂಡಲ ಇಂಕ್ ಖುಷಿ. Thank you. ಅಂಚೆದಲ್ಲ, ಸಾರಿ. ಸಪೋರ್ಟ್ ಮಂತಿನಕ್ಕೆ ಮಸ್ತ್ ಧನ್ಯವಾದಗಳು. Thank you so much ಇರೆಗ್ಲ. ಶುಭರಾತ್ರಿ. ಎಡ್ಡೆ ನಿದ್ರೆ ಬರಡು ಕೋಡೆದಲ್ಲಿ ನೀತಲ ಪೂರ ಒಟ್ಟಿಗೆ ಸೇರ್ದು. ಭಾರಿ ಫೇಮಸ್ ಕೋಲ ನಮ್ಮ ಬೆಂಜನ್ ಪದವದ ಕೊರಗಜ್ಜನ ಕೋಲ. ಪೋಯಿ ವರ್ಷ ಪೂರ ತೂತೆ, ಈ ವರ್ಷ ಇತ್ತೆ ಸ್ಟಾರ್ಟ್ ಆಯ್ನಿ, ಇತ್ತೆ ತೂಯಿನಿ, ಇತ್ತೇನೆ ಸ್ಟಾರ್ಟ್ ಆಯ್ನ ಅಂದನ ಅತಿಜ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಇದ್ದೀರಿ? ಕಾಲ್ ಮಲ್ತಿಜಿ ಅಂಚ ಬ್ರೇಕಪ್ ಅಂದೆ. ಏತು ದಿನ ಕಾಲ್ ಮಲ್ತಿಜಾರಿ? ಒಲ್ಪದಾರೆ ಊರ್ದಾರತ್ತ ಇರ್ನ? ಏತು ವರ್ಷದ ಇರ್ನ ಒಂದು ಬ್ರೇಕಪ್? ದಾಲ ಎಡ್ಡೆ ಕೇನ್ವರನ್ನ ಒಣಂದೇರು 45 ಒಣಂದೇರು ಅತ್ತಿ ಅಂದಿ ಅತ್ತು ಬೊಕ ಇಂಚಿನ ಅಕ್ಳು ಒಂಜಿ ಕಾಲ್ ಮಲ್ತಿಜೇರಂದು ಬ್ರೇಕಪ್ ಎಲ್ಲ ಮನ್ಪುವೆರ. ಊರು ಮಡಿಕೇರಿ ಅತ್ತು ಅತ್ತೇನಾ ಊರು ಮಡಿಕೇರಿ ಮಡಿಕೇರಿದಾರ. ದಾದನ ಇತ್ತಿನ ಜವನೇರ್ನ ಅವಸ್ಥೆನೇ ಪಂಡ್ರೆ ಆಪುಜಿ. ಅದಕ್ಕೆಲ್ಲ ಬೇಸರ ಮಾಡ್ಕೊಳ್ಬೇಡ್ರಿ. ಜಾಸ್ತಿ ನಮಗೆ ಹೇಳಲಿಕ್ಕೆ ಆಗಲ್ಲ, ಯಾಕಂದರೆ ಎಲ್ಲ ಮಕ್ಕಳೆಲ್ಲ ನೋಡ್ತಾ ಇದ್ರೆ ಲೈವನ್ನು, ಮತ್ತು ಅವರಿಗೆಲ್ಲ ಅದು ಇದಾಗ್ತದೆ, ಬೇಜಾರಾಗ್ತದೆ. ನೀವೊಂದು ಕಾಲ್ ಮಾಡಿ ಪದ್ಯ ಹಾಡಿ. ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ, ಹಾಗೆ ಒಂದು ಪದ್ಯ ಹಾಡಿ ಕಲಿಸಿ ಅವರಿಗೆ. ಬುಡ್ಲೆ ದಾಯಿಗೆ ಬೊಡ್ಚಿ ಪಣೊಂದುಲ್ಲೆರ್ ಅಂದಿ ಅವೊಂದು ಹನ್ನ ಪಣೊಂದುಲ್ಲೆರ್. ಎಂಕ್ಲೆ ಪೂರ ಗೊತ್ತಿಜ್ಜಿ ಆಯ್ತಾ ವಿಷಯ ಪೂರ ಬ್ರೇಕಪ್ ದ ಪೂರ ಅಂಚಾದ್. ಅಲ್ಲ ಸಂಪು ಬತ್ತೆರ್ ಚಾರ್ಜ್ ಆಂಡ್ ಮೊಬೈಲ್ಡ್ ಪುಡಾವುಂಡ ಪುಡಾವುಂದತೆ ಇಜ್ಜಿಜ್ಜಿ ಪುಡಾಪುಜಿ ದಾಲ ಆಪುಜಿ ದಾಲ ಆಪುಜಿ ಪುಡಾವುಜಿ. ಹಾಯ್ ಚಾರ್ಜ್ ಉಂಡು ಮೊಬೈಲ್ ಪಾಡ ಪುಡಾವುಂದತೆ ಇಜ್ಜಿಜ್ಜಿ ಪುಡ ಅಂಚ ಪುಡಾವುಜಪ್ಪ. ಎಂಕುಲು ಈತ್ ವರ್ಷದಿಂಚ ಚಾರ್ಜ್ ಮಂತೊಂದುಲ್ಲ ಈ ತೋರ್ತು ಪುಡಾದಿಜ್ಜಿ. ಅವು ಪಕ್ಕ ಇನ್ಸ್ಟಾಗ್ರಾಮ್ ಪೂರ ಕೆಲವು ಬರ್ಪಿನಿ ಅವು ರೀಲ್ ಅದು ಕೆಲವು ಆಪುಂಡು ಪಂಡ್ರೆ ಆಪುಜಿ ಆಪುಜಿಂದು. ಬೊಕ್ಕ ಕೆಲವೇರು ಒಂಚೂರು ಪೊಕ್ಕಡಿದಲ್ಲ ಎಡಿಟ್ ಮಂತ್ ಪೂರ ಪಾಡ್ವೇರು ಅಂಚ ಐಕ್ ಪೂರ ಜಾಗ್ರತೆ ಮನ್ಪೊಡು. ಅಳಬೇಡಿ ನೀವು, ನಕ್ಕ ನೀವು ಹಳ ನೀವು ಅತ್ತರೆ ನಮಗೆ ಬೇಜಾರಾಗ್ತದೆ. ಅಮ್ಮ ನೀನು ಅತ್ತರೆ ಕಜಿಪು ದಾದ ಇರೆಗ್ ಎಂಕ ಕೋರಿ ಇತ್ತ ಬಂಜಿ ಒಂಚೂರು ಖಾಲಿ ಅವನು ಬರ್ತೇನೆ ನನ್ನ ರಡ್ಡು ಉಣ್ಕನ ಅಂದು. ಅಂಚ ಪೊಲ್ಲರು ಅಂಚ ಪೊಲ್ರು ಇಪ್ಪ ಐಕ್ ಪೂರ ಪರೊಚ್ಚಿ ಪಕ್ಕಡೆ ಇಂಚಿನ ಐಕ್ ಪುರ ಅತ ಈರಾಯಿನ ಬ್ರೇಕಪ್ ಇಜ್ಜಿನಲ ಪರ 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 ಅಂದ್ ದಾಯಗ್ ಬುಲಿಪುಂಡು ಲವ್ ಮಲ್ಪುನಗ ಜಾಗ್ರತೆ ಮಲ್ಪೊಡು ಪನೊಂದುಲ್ಲೆರ್ ಅಂದ್. ಕೆಲವೇರು ಪುದರಾಪುಂಡು ಅಂದ್ ಪನ್ಪೆರ್ ಅಂದ್, ಕೆಲವೇರು ಪುಡಾಪುಂಡು ಅಂದ್ ಪನ್ಪೆರ್. ಪುಡಾಪುಂಡುಂದಾ ಇಚ್ಚ ಪಂಚದಾಲ ಅವು ಏ ಪಂಡಲ ಈರ್ ಮಸ್ತ್ ಪೊರ್ತು ಹೆವಿ ಚಾರ್ಜ್ ಮಂತ್ ದೀದ್ ದೆತ್ತೊಂದಿಜ್ಜಾರ್ ಚಾರ್ಜ್ ಅವಂದೇ ಉಂಡು. ಅಪಗ ಮೊಬೈಲ್ ಹೀಟ್ ಆಪುಂಡು ಕೆಲವು ಅಂಚ. ಶಾಂತಕ್ಕ ಇಜ್ಜಿ ಪನೊಂದುಲ್ಲೆರ್. ಬೊಕ್ಕ ದಾದನ ಎಂಕಲ್ನ ಪುಡಾದಿಜ್ಜಿ ತೋರ್ತು ಎಂಕುಲು ಇತ್ತೆ ತೋರ್ಸ ಒಂಚ ಮೊಬೈಲ್ ಯೂಸ್ ಮಂತೊಂದುಲ್ಲ ಮೊಬೈಲ್ ಒಂಚೂರು ಗೊತ್ತಾಯಿಲ್ಲ. ಬೊಕ್ಕ ಸಂಪು ಉಂಡರ ಕೇನೊಂದುಲ್ಲೆರ್. ತುಶಾಂತ್ ನಗಾಡ್ತಾ ಇದ್ದಾರಾ ಅಳ್ತಾ ಇದ್ದಾರಾ? ಶಾಂತಕ್ಕ ವಿಜ್ಞಾನತೆ ಪುಡಾವುಂಡೆ ಕೇನೊಂದುಲ್ಲೆರ್. ಶಾಂತಕ್ಕ ಹಾಯ್ ಪನೊಂದುಲ್ಲೆರ್ ತುಶಾಂತ್. ಐಷಾ ಬತ್ತೀರ್, ಹಾಯ್ ಐಷಾ. ಇರ್ನ ಲೈವ್ ಇಜ್ಜೇನಿ ತೂಯಿನಜ್ಜಿ ಮಾರ್ರೆ ಬೈಜ್ಜಿದಾಲ. Welcome to live. ಎಂಚ ಉಳ್ಳಾರು? Thank you so much live ಬತ್ತಿನೆಕ್. ಒಣಸಾಂಡೆ ದಾದೆ ಸ್ಪೆಷಲ್? ಕ್ರಾಸ್ಟಕ್ಕ ಲೈವ್ ಉಳ್ಳೇರಿ ಕೋಲದವು ಲೈವ್ ಉಳ್ಳೇರಿ ಓಲೊಂದು ಗೊತ್ತುಜಿ ಮಾತ್ರೆ. ವ್ಯಂಜನ್ ಪದವಡೇನ ಆತತ್ತೊಂದು ಬೇತೆ. ಶಾಂತಕ್ಕ ಶಾಂತಕ್ಕ ಟೆನ್ಷನ್ ಮಲ್ಪೊಡ್ಚಿ ತುಶಾಂತ್ ಪನೊಂದುಲ್ಲೆರ್. ಅವಿನಾಶ್ ಸುರು ಆಂಡ್ ಪನೊಂದುಲ್ಲೆರ್. ಅಂದ್ ಯಾನೊಂಚೂರು ಕೋಲ ತೂವೊಂದುಲ್ಲೆ. ಅರ್ಜುನ್ ಅರ್ಜುನ್ ಬರ್ತೀರ. ಹಲೋ ಬ್ರದರ್, ಮೊದಲ ಬಾರಿ ಲೈವಿಗೆ ಬಂದಿದ್ದೀನಿ. Welcome to live. Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಸ್ಕ್ರೀನಿಗೆ ಡಬಲ್ ಟ್ಯಾಪ್ ಮಾಡಿ, ಹಾಗೆಯೇ ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ಇನ್ಸ್ಟಾಗ್ರಾಮಲ್ಲಿ ನಮ್ಮ ಐಡಿಯಲ್ಲಿ ಪಿನ್ ಮಾಡಿಟ್ಟಿದ್ದೇವೆ, ಅಲ್ಲಿ ಸಹ ಫಾಲೋ ಮಾಡಿ. ಧನ್ಯವಾದಗಳು. ಯಾವ ಊರು ನಿಮ್ಮದು? ಜಿ ಬಿ ನಾಗೇಶ್ 38 ಹಾಯ್ ಬ್ರದರ್ ಪಣದಿದ್ದಾರೆ. ಹಾಯ್ ನಾಗೇಶ್ ಅವರೇ, welcome to live. Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಧನ್ಯವಾದಗಳು ನಿಮಗೆ. ಊಟ ಆಯಿತಾ ನಿಮ್ಮದು? ಬಸ್ ಬಸ್ ಐಡಿ ಕನ್ನಡಿಗ ಬತ್ತೀರು. ಶ್ರೇಯಸ್ ಪಣಂದುಲೇರು. ಹಾಯ್ ಶ್ರೇಯಸ್ ರವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈವಿಗೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಿಮಗೆ ಪ್ರಾಬ್ಲಮ್ ಇಲ್ಲ ಅಂದರೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ನಿಮಗೆ ಎಂಥ ಲಾಸು ಆಗುವುದಿಲ್ಲ, ಆದರೆ ನಮಗೆ ತುಂಬ ಉಪಕಾರ ಆಗ್ತದೆ. ಧನ್ಯವಾದಗಳು. ಶಂಪು ಕೋಲ ಲೈವ್ ಉಂಡೆ ಅಂದ್ಯ? ಕೋಲ ಲೈವ್ ಉಂಡು ನಮ್ಮ ಕುಡ್ಲಾಡ. ಅವು ಭಾರಿ ಫೇಮಸ್ ಕೋಲ. ಬೆಂಜನ್ ಪದವದ ಕೊರಗಜ್ಜನ ಕೋಲ ಬಂಡ ಭಾರಿ ಫೇಮಸ್. ತುಲೆ ತುಲೆ ಪಣೊಂದುಲ್ಲೆರ್. ಎಲ್ಲ ಲೈವ್ ಮಲ್ಪುವೆ ಆಂಡ ಕೋಲದ ಪಣೊಂದುಲ್ಲೆರ್ ಅಂದೆ. ಓಕೆ ಓಕೆ, ಎಲ್ಲ ಯಾನ್ ಪೂಜೆ ಪೋಪೆ, ಎಂಕ್ ತುಯರ ಪೂಜಾವೆ. ಕಾಂಡೆ ಚಾನೆಲ್ ಉಂಡೇರ್ನ ಅರ್ನ ಫುಲ್ ಫೋನು ಆಂಡಿ ತುಶಾಂತ್ ಅಂಚ ಇತ್ತೆ ಚೂರು ಬ್ಯುಸಿ ಉಲ್ಲೆರಿಗೆ. ಏರಿ ಏರ್ನ ಬಗ್ಗೆ ಬಾತೀನಿ ಯಾರು? ಹಾಂ, ರಕ್ಷಸಿಸ. ಓಕೆ ಓಕೆ. ಅರ್ಜುನ್, ಲೈಕ್ ಕೊಟ್ಟಿದ್ದೇನೆ, ಸಬ್ಸ್ಕ್ರೈಬ್ ಮಾಡಿದ್ದೇನೆ ಬ್ರದರ್. ನಿಮ್ಮ ಮಾತುಗಳಲ್ಲಿ ಒಂದು ಚಕಿತ ಕಾಣಿಸುತ್ತಿದೆ, ಅದಕ್ಕೆ ನಿಮ್ಮ ಲೈಕ್ ನೋಡಲು ಬಂದಿದ್ದೇನೆ. Oh, thank you so much, thank you so much. ಓಲಿ ಸಂಪು ಬಣದುಲ್ಲೇರು, ನೈಟ್ ಬಣದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ರಕ್ಷಸಿಸ್ ಅನ್ನ ಗೊತ್ತಾನ ಗೊತ್ತಾನೆ, ನಾವು ಮೆಸೇಜ್ ಮೂ ಮಿಸ್ ಆಂಡ್ ಅಂಚಾದ. ಎಂಕ್ ಕೋಲಗ್ ಆಹ್ವಾನ ಉಂಡು, ಬಟ್ ಎಂಕ್ ಪೋಯರ ಆಪುಜತ ಬಣದುಲ್ಲೇರು ಅಂದೆ. ಓಕೆ ಓಕೆ. ಸಂಪು ಮಿಯಾರ್ ಪಣದು. ಹಾಂ, ಮಿಯಾರ್ಡಾ? Okay okay. ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ. ತುಳುವ ಕೋಡೆ ಕಾಲ್ ಮಂತಿತ್ತೇರು ಅಂದೆ. ಓಕೆ ಓಕೆ ಬ್ರದರ್, ಇವತ್ತು ಏನು ವಿಶೇಷ? ವಿಶೇಷ ಏನಿಲ್ಲ ಬ್ರೋ, ನಮ್ಮದು ಲೈವ್ ಡೈಲಿ ಇರ್ತದೆ. ಎಲ್ಲರೂ ಬಂದು ಮಾತಾಡ್ತಾರೆ, ನಾವು ಮಾತಾಡ್ತೇವೆ, ಸ್ವಲ್ಪ ಹಾಡು ಎಲ್ಲ ಹಾಡ್ತೇವೆ ಗೊತ್ತಿದ್ದದನ್ನೆಲ್ಲ. ಹಾಗೆ ಮಾತಾಡಿ ಮಾತಾಡಿ ಒಂದು 2 ಗಂಟೆ ಮುಗೀತದೆ, ಮತ್ತೆ ಬಂದ್ ಮಾಡ್ತೇವೆ. ಇವತ್ತು ವಿಶೇಷ ಅಂದರೆ ಇವತ್ತು ನನಗೆ 42 ಲೈಕ್ ಆಯಿತು. ಅಂದರೆ ತುಂಬ ದಿವಸದ ನಂತರ 42 ಲೈಕ್ ಆಗಿದ್ದು. ಸೊ 50 ಆಗ್ತದಾ ಅಂತ ಒಂದು ಮನಸ್ಸು, ನೋಡಬೇಕು. ಅಂಚ ಪೊಪ್ಪಟ ಪೋಯರ ಪಂಡೆ, ಪೊಪ್ಪಡ ಪೋಯರ ಪಂಡೆ ಅಂದೆ. ಓಕೆ ಓಕೆ ಓಕೆ. ಓಡಿಗಿ ಅಣ್ಣ ರಕ್ಷಿತ್ ಪೋಯಿರಾ ಅಂದ್? ರಕ್ಷಿತ್ ಪೋಯಿರಿ, ಯಾರಿಗೆ ನಿದ್ರೆ ಆರ್ಪುಣಿಗೆ ಎಲ್ಲ ಬರ್ಪೆ ವಂಡೇರು. ಈರು ಓಡೆ ಪೋದಿತ್ತಾರೆ ಸದ್ಯಗು ಸಡನ್ಲಿ ಬೊಕ್ಕ ಬೈದಿನಿ ಅಜ್ಜಿ. ಎಂಕ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಇತ್ತನಾ? ಓಕೆ ಓಕೆ ಓಕೆ. ಪ್ರೀತಿ ಅಕ್ಕ ಪೋಯರಾ? ಪ್ರೀತಿ ಅಕ್ಕಲ ಪೋಯರು. ಪೂರ ಪೋಪಿನಕುಲು ಪೋದ ಆತಂಡ. ಆರು ಪಿಕ್ಚರ್ ತೊಗೊಂಡಿರು, ಆರು ದಿನೋಲ ಪಿಕ್ಚರ್ ತೂಪಿನಿ ಅಂತ. ಅಕ್ಕಲಕ್ಕಲ ಬೇರೆ ಮತ್ತು ಒಂದು ಬೀಡಿ ಕಟ್ಟುವ ಒಂದು ಪೋಯಿರು. 50 ಆಗುತ್ತೆ ಅಣ್ಣ. ಓಕೆ ಓಕೆ, ಆದರೆ ಒಳ್ಳೆಯದು. ಮೊದಲು ನೀವೆಲ್ಲ ಬಂದು 2ರಲ್ಲಿ 3ರಲ್ಲಿ ಮಾಡಿ ಲಾಸ್ಟಿಗೆ 50 100 ಎಲ್ಲ ಮಾಡಿ ಹೋಗ್ತಿದ್ರಲ್ಲ, ಆ ದಿವಸಗಳು ಇನ್ನೂ ಮರೆಯುವುದಿಲ್ಲ ನಾವು. ಇನ್ನೊಂದಲ್ಲ, ಯಾವಾಗಲೂ ಮರೆಯುವುದಿಲ್ಲ, ಆಯಿತಾ? ಮುದ್ದಿನ ಪ್ರಾಬ್ಲಮ್ ಜೋರು ಉಂಡು ಬಣಂದೇರು. ಶಾಂತಕ್ಕ ಇರೇನ ಲೈವ್ ಇಜ್ಜೆ? ಶಾಂತಕ್ಕ ಲೈವ್ ಮನ್ಪುಜೇರಿ. ಲೈವ್ ತೂಲೆ ಶುರು ಆಂಡ್ ಬಣಂದೇರು. ಲೈವಾ ಕೋಲನ ಅಂದುವಾ? ಯಾನ್ ಏತ್ ಲೈವ್ ಚಾಲು ದೀಪಿನಿ. ನಾಗಬಂಡಲತೆ. ಹಾಂ, ಮಂಜ ಮೇರ್ ಬತ್ತೀರಿ. ಸುಮಕ್ಕ ಲೈವ್ ಬೈದೇರು. ಇಜ್ಜಿ ಶಾ ತುಶಾಂತ್ ಬಣ್ಣ ಸಂಪು ಮುದ್ದು ಉಂಡರೆ ಬಾಬಾ. ಅರ್ಜುನ್, ಹೌದಾ? ಹಾಗಾದರೆ ನೀವು ಸಂಗೀತ ಬರುತ್ತಾ ಆಡಲಿಕ್ಕೆ? ಯಾಕೆ ಎಂದು ನಾನೊಬ್ಬ ಹಾಡುಗಾರ. ನನಗೆ ಎಲ್ಲ ರೀತಿಯಲ್ಲೂ ಹಾಡಲು ಬರುತ್ತದೆ. ಕನ್ನಡ, ತೆಲುಗು, ತಮಿಳು, ಹಿಂದಿ, ಎಷ್ಟು ಭಾಷೆಯಲ್ಲಿ ಹಾಡುತ್ತೇನೆ. ಹೌದಾ? ಓಕೆ. ನಾವು ಕನ್ನಡದಲ್ಲಿ ಮತ್ತು ತುಳುವಲ್ಲಿ ಸ್ವಲ್ಪ, ಜಾಸ್ತಿ ಇಲ್ಲ. ಸಂಗೀತ ಕಲೀಲಿಲ್ಲ, ಆದರೆ ನಮಗೆ ಸ್ವಲ್ಪ ಬರ್ತದೆ, ಅದನ್ನು ಹಾಡ್ತೇವೆ ಅಷ್ಟೇ. ಎಂಕ್ಲೆನ ಲೈವ್ಗ್ಲೆ ಬಲೆ ಶಾಂತಕ್ಕ ಪನೊಂದುಲ್ಲೆರ್ ಮ್ಯಾಮ್. ಶಾಂತಕ್ಕ ಲೈವ್ ಮಲ್ಪುಜೇರಿ, ಆರ್ I live ಮಲ್ಪುವೆರ್ ಪನೊಂದುಲ್ಲೆರ್. ಶಾಂತಕ್ಕ ಆವು ತುಶಾಂತ್ ಪನೊಂದುಲ್ಲೆರ್. ಶಾಂತಕ್ಕ ದಾನೆ ಸಂಪು ದರ್ಪುವೆರ್ ಪನೊಂದುಲ್ಲೆರ್. ಅಣ್ಣ ಉಂತುಲೆ, ಲೈಕ್ ಕೊರ್ಪೆ. ಆ, ಕೊರ್ಲೆ ಕೊರ್ಲೆ, ಏತ್ ಕೊರ್ರೆಂಡು ಕೊರ್ಲೆ ಅವೆ. ಹಾಂ, ತೂವೊಂದುಲ್ಲೆ ತೂವೊಂದುಲ್ಲೆ ಅವೆ. ಅವಿನಾಶ್ ಸ್ಟಾರ್ಟ್ ಆಂಡ ಅಂದಂದು. ಹಾಗಾದರೆ ಸರಿ, ನಿಮ್ಮ ಹಾಡುಗಳನ್ನು ಕೇಳಲು ನಾನು ಸಿದ್ಧನಿದ್ದೇನೆ. ನನ್ನ ಕೈಯಿಂದ ಬರೆದಿರುವ ಹಾಡುಗಳನ್ನು ನಿಮಗೆ ಕಳಿಸುತ್ತೇನೆ. ನಿಮ್ಮ ಕೈಯಿಂದ ಬರೆದದಂದರೆ ನನಗೆ ಅದರ ಗೊತ್ತಿರುವುದಲ್ಲ ದಾಟಿ. ನಾನು ಕನ್ನಡದಲ್ಲಿ ಹೀಗೆ ಓಲ್ಡ್ ಓಲ್ಡ್ ಸಾಂಗ್ ಎಲ್ಲ ಉಂಟಲ್ಲ, ಈಗ ಒಂದು ಹಾಡ್ತೇನೆ, ಅದು ನೋಡಿ ಸರಿಯಾದರೆ ಹೇಳಿ, ಏನಾದರೂ ತಪ್ಪಿದರೆ ಸಹ ಹೇಳಿ, ಬೇಜಾರು ಮಾಡ್ಕೊಳ್ಬೇಡಿ ತಪ್ಪಿದರೆ. ಬಾಯ್ ಮುದ್ದು ಪನೊಂದುಲ್ಲೆರ್. ಹಾಂ, ಶಾ ಪೋಪಿನ ಮುದ್ದುಶ್ರೀ. ಓಕೆ ಓಕೆ, ಬಾಯ್ ಶಾ ಮುದ್ದುಶ್ರೀ. Thank you so much away. Bye bye, good night, ಶುಭರಾತ್ರಿ ರೀ. ಲಲಲ್ಲ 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 ಲಾಲ ಹ್ಮ್ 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 ಹ್ಮ್. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಮಾತೇಕೆ, ಹೊಸ ಭಾಷೆ ಇದು, ರಸಕಾವ್ಯವಿದು, ಇದ ಹಾಡಲು ಕವಿ ಬೇಕೆ? ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಮಾತೇಕೆ, ನಿಂಗಾಗಿ ಹೇಳುವೆ ಕತೆ ನೂರನು, ನಾನಿಂದು ನಗಿಸುವೆ ಈ ನಿನ್ನನು, ಇರುಳಲ್ಲೂ ಕಾಣುವೆ ಕಿರುನಗೆಯನು, ಕಣ್ಣಲ್ಲಿ ಹುಚ್ಚೆದ್ದ ಹೊಂಗನಸನು, ಜೊತೆಯಾಗಿ ನಡೆವೆ ನಾ ಮಲೆಯಲು, ಬಿಡದಂತೆ ಹಿಡಿವೆ ಈ ಕೈಯನು, ಗೆಳೆಯ ಜೊತೆಗೆ ಹಾರಿ ಬರುವೆ, ಬಾನ ಎಲ್ಲೆ ದಾಟಿ ನಲಿವೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಮಾತೇಕೆ, ಈ ರಾತ್ರಿ ಹಾಡು ಪಿಸು ಮಾತಲಿ, ನಾ ಕಂಡೆ ಇನಿದಾದ ಸವಿರಾಗವ, ನೀನಲ್ಲಿ ನಾನಿಲ್ಲಿ ಏಕಾಂತವೇ, ನಾ ಕಂಡೆ ನಮ್ಮದೇ ಹೊಸ ಲೋಕವ, ಈ ಸ್ನೇಹ ತಂದಿದೆ ಎದೆಯಲ್ಲಿ ಎಂದೆಂದು ಅಳಿಸದ ರಂಗೋಲಿ, ಹಾಸೆ ಹೂವ ಹಾಸಿ ಕಾದೆ, ನಡೆ ನೀ ಕನಸ ಒಸಕಿ ಬಿಡದೆ. ನಗುವ ನಯನ ನಡುವ ಮೌನ ಮಿಡಿವ ಹೃದಯ ಮಾತೇಕೆ. Wrong number, wrong person came. Wrong person, wrong number. Yes, you should not be live in our live. Thank you. ಶಾಂತಕ್ಕ ಮೇರೆ ಸಂಗೀತಕ್ಕ ಬತ್ತೀರ. ಹಾಯ್ ಸಂಗೀತಕ್ಕ, thank you so much. Live ಬತ್ತೀನಿ, ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಮನ್ಪುಲೆ. ಸಂಗೀತಕ್ಕ ಉಂಡರಿ ಕೇಂದ್ರ ಮುದ್ದು 10 ಗಂಟೆ ಆತುಜಿ ಪೋರ್ಚು ಪಣೊಂದುಲ್ಲೆರ್. ಲೈಕ್ ಡನ್ ಪಣೊಂದುಲ್ಲೆರ್ ಸಂಗೀತಕ್ಕ. ತೇಜಕ್ಷ್ ಅಣ್ಣೆ ಬತ್ತೀರು. ಹಾಯ್ ತೇಜಕ್ಷ್ ಬ್ರೋ, welcome to live. ಎಂಚ ಉಳ್ಳರು? Thank you so much. Live ಬತ್ತೀನಿ, ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಮನ್ಪುಲೆ ಮಾತೆಲ್ಲ. ಓಕೆ, ಗಮ್ಮತ್ತು ಉಂಡೆ ಸಂಗೀತಕ್ಕ ಇಲ್ಲ ಬರ್ಪೆ ಕೋರಿ ಮಲ್ಪಲೆ. ಅರುಣ್, ನಿಮ್ಮ ಹಾಡು ತುಂಬ ಚೆನ್ನಾಗಿದೆ. ರಾಗ ಅತ್ತೇಜ್ ಎಂದರೆ ಸರಿ ಹೋಗುತ್ತದೆ. ಏರಿಳಿತವನ್ನು ಸರಿ ಮಾಡಿಕೊಂಡ್ರೆ ನಿಮ್ಮ ರಾಗ ತಾಳ ಸರಿಯಾಗುತ್ತದೆ. ಬ್ರದರ್, ತಪ್ಪು ತಿಳಿಯಬೇಡಿ, ಇದು ನನ್ನ ವ್ಯಕ್ತಿಯ ಧರ್ಮ. ಹೌದೌದು, ಕರೆಕ್ಟ್ ಕರೆಕ್ಟ್. ನೀವು ನೀವು ಹೇಳಿದ ಮೇಲೆ ನಮಗೆ ಗೊತ್ತಾಗ್ತದೆ. ಅಂದರೆ ನಾವು ಕ್ಲಾಸೇ ಮಾಡಲಿಲ್ಲ, ಕ್ಲಾಸಿಗೆ ಹೋಗಿಲ್ಲ, ನಾವು ಹೀಗೆ ಕಲಿತದ್ದು, ಆಯಿತಾ? ಸೊ ತಪ್ಪಿರ್ಬೋದು. ನಮ್ಮ ಸಂಗೀತಕ್ಕನವರು ಸಹ ಒಳ್ಳೆ ಸಿಂಗರು, ಅವರು ಸಹ ಆಡ್ತಾರೆ. ಆವು ಆವು ಸಂಪತ್ ಮನದಲ್ಲಿ ಅವರನ್ನು ಸಹ ಸಪೋರ್ಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ ಅವರಿಗೆ ಸಹ. ಅವರು ಬೆಳಿಗ್ಗೆ ಆಡ್ತಾರೆ, ನಾನು ಸಂಜೆ ಆಡ್ತೀನಿ. ಸರಿತಾ ಅಕ್ಕಗೋಸ್ಕರ ಸಾಂಗ್ ಅತಿ ಅನ್ನ ಏತ್ ಮೋಕೆದ ಹಿರೇಗಾರೇಡ ಪನೊಂದುಲ್ಲೆರ್. ಬೊಕ್ಕ ಮೋಕೆಪ್ಪಂದ ಕುಲ್ಲುಂಡ ಅಂದೆ ಎನ್ನ ಪೊಸ ಸೀರೆ ಪರತಾಯಿನ ಮುಟ್ಟ ಪನ್ಪುಜಾರ ಪನೊಂದುಲ್ಲೆರ್. ಹಾಯ್ ಹಾಯ್, ಎಂಚ ಉಳ್ಳರ್ ಕೇನೊಂದುಲ್ಲೆರ್. ಸಂತೋಷ್ ಕುಮಾರ್ ಶೆಟ್ರ್ ಬತ್ತೆರ್. ಹಾಯ್ ಸಂತೋಷ್ ಅಣ್ಣ, welcome to live. ಎಂಚ ಉಳ್ಳರ್? Thank you so much. Live ಬತ್ತಿನಕ್ಕೆ ಒಲ್ಪ ಊರಿರ್ನ. Thank you so much. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಎಂಕಲ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸಂಪು ಬೀಡಿ ಆಂಡೆ ಸಂಗೀತಕ್ಕೆ ಕೇನೊಂದುಲ್ಲೆರ್. ಸಂಗೀತಕ್ಕೆ ಅವ್ವೆ ಪನೊಂದುಲ್ಲೆರ್. ಅಖಿಲ್ ಎಡಿಟ್ಸ್ ಬತ್ತೆರ್. After long time Akhil bro, welcome to live. ಎಂಚ ಉಳ್ಳರ್? ಎಕ್ಸಾಮ್ ಪೂರ ಆಂಡ? Thank you so much live ಬತ್ತಿನೆಕ್. ಅವಿನಾಶ್ bro, ಇನಿ ಹಾಫ್ ಸೆಂಚುರಿ ಕಂಪ್ಲೀಟ್ ಆಪುಂಡು ಅಂದಿ 49. ಹಾಫ್ ಸೆಂಚುರಿ ಕಂಪ್ಲೀಟ್ ಮನ್ಪುಲೆ. ಖಂಡಿತವಾಗಿಯೂ ಎಲ್ಲರಿಗೂ ಸಪೋರ್ಟ್ ಮಾಡೋಣ. ನಮ್ಮ ಕನ್ನಡ ಕಲಾಭಿಮಾನಿ ಬೆಂಬಲವನ್ನು ಕೊಟ್ಟು ಕಾಪಾಡೋಣ. ಹೌದೌದು. Thank you, thank you, thank you so much ನಿಮ್ಮ ಸಪೋರ್ಟಿಗೆ. ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ. ಅಲ್ಲಿ ಸಂಗೀತಕ್ಕ ಇದ್ದಾರೆ, ಸಂಪು ಇದ್ದಾರೆ, ಮುದ್ದು ಇದ್ದಾರೆ, ಎಲ್ಲರೂ ಚಾನೆಲ್ ಇದೆ. ಎಲ್ಲರಿಗೂ ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೆಯೇ ಅವರಿಗೆಲ್ಲ ಕಲಿಸಿ ಹೇಗೆ ಹಾಡಬೇಕಂತ. ಹಾಗೆಯೇ ನಮ್ಮ ಇನ್ಸ್ಟಾಗ್ರಾಮ್ ಐಡಿಯಲ್ಲಿ ಪಿನ್ನಲ್ಲಿ ಹಾಕಿದ್ದೇವೆ ಎನ್ ಜಿ ಕುಲಾಲ್ ಅಂತ. ಇನ್ಸ್ಟಾಗ್ರಾಮಲ್ಲಿ ಸಹ ಕನೆಕ್ಟ್ ಆಗಿ ನಿಮ್ಮಲ್ಲಿ ಹಾಡು ಇದ್ದರೆ ಕಳಿಸಿ, ನಾವು ಸಹ ಟ್ರೈ ಮಾಡ್ತೇವೆ. ಏನಾದರೂ ನಮಗೆ ಹೇಳಲಿಕ್ಕಿದ್ರೆ ಇನ್ಸ್ಟಾಗ್ರಾಮಲ್ಲಿ ನೀವು ಕಳಿಸ್ಕೊಡ್ಬೋದು. ಸಂಪತ್ ಮೈಕ್ ಈರ್ ಮಲ್ಪುಳೆ ಒಣದಲ್ಲೇರು. ಸಂಪತ್ ಎಮ್ ಸಿ ಈರ್ ಮಲ್ಪುಳೆ ಒಣದಲ್ಲೇರು. ಎಮ್ ಸಿ ಕೊರ್ಲೆ ದುರ್ಗಾಕ್ಕಗ ಬಣದಲ್ಲೇರು ಅಂದ್. ಯಾರು ದುರ್ಗಾಕ್ಕ ಎಮ್ ಸಿ ಆಪಿರಿ? ಯಾಲ್ನಾರ್ಲ ಒಟ್ಟಿಗೆ ಎಮ್ ಸಿ ಮನ್ಪು ನನ್ನ ಪ್ರೋಗ್ರಾಮ್ ಪುರ. ಎನ್ನ ಮದಿಮೆಗೆ ಎಮ್ ಸಿ ಸಂಗೀತ ಅಕ್ಕ ಲೆಪ್ಪೊಡತೆ ಅನ್ನ ಅಂದಂದು. ಲೆಪ್ಪುಲೆ ಲೆಪ್ಪುಲೆ. ಕುಡ್ಲಡ್ ಉಲ್ಲಾಲ ತಲಪಾಡಿ ಬ್ರೋ ಅಂದೆ. Okay, thank you so much. ಅವೆ ಲೈವ್ ಬತ್ತಿನೇಕ್ ಫಸ್ಟ್ ಟೈಮ್ ಬೈದಾರೆ. ಒಂಜಿ ಡಬಲ್ ಟ್ಯಾಪ್ ಮಂತದ್ದು ಒಂಜಿ 50ನೇ ಲೈಕ್ ಇರ್ನ ಕೈಟೆ ಕೊರ್ಲೆ. ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಅನ್ಪ್ಲೆ. ಅಂಚನೆ ಎಂಕಲ್ನ ಚಾನೆಲ್ಗೆ ಒತ್ತುದು ಚಾನೆಲ್ ಆಕ್ಟಿವೇಟೆಡ್ ಅಲ್ಪ ಸಬ್ಸ್ಕ್ರೈಬ್ ಬಟನ್ ತಿಕ್ಕೊಂಡು ಅವೇನೊಂಜಿ ಒತ್ತಲೆ, ಬೊಕ್ಕೊಂಜಿ ಆಲ್ ಕ್ಲಿಕ್ ಮನ್ಪ್ಲೆ. ಅಪಗ ಇರೆಗ್ ಎಂಕಲ್ನ ಪೂರ ವೀಡಿಯೋದ ನೋಟಿಫಿಕೇಶನ್ ಬರ್ಪುಂಡು, ಲೈವ್ದ ನೋಟಿಫಿಕೇಶನ್ ಬರ್ಪುಂಡು. ಟೈಮ್ ಇತ್ತನ ದಿನೋಲ ಬತ್ತು ಸಪೋರ್ಟ್ ಮನ್ಪ್ಲೆ. ಟೈಮ್ ಇಜ್ಜಿಂದಂಡ ವೀಡಿಯೋ ತೂದು ಸಪೋರ್ಟ್ ಮನ್ಪ್ಲೆ. ಸಂಗೀತಕ್ಕ ತೆಲ್ತೊಂದುಲ್ಲೇರು ದಾದೆಕ್ಕಿ ತೆಲಿಪುಣಿ ಎಮ್ ಸಿಗ ಅವಳ ಒಂಜಿ ಮನ್ಪು ಅವು ಆ ಒಂದು ಮನೋಡಿ ದಾಲಾಪುಜಿ. ನಮ್ಮ ಒಯ್ಕ್ಲ ಬುಡ್ರೆ ಅಲ್ಲಿ ಆ ಹೂವ ನೋಡು ಬೊಕ್ಕ ತೂಕ. ಹೊರರ ಕೆಲವರನ್ನ ಬಾಯ್ದ ಪಾತೆರುಗಳ ನಮ್ಮದು ಆಯಾರ ಚಾನ್ಸ್ ಉಂಟು ಅಂಚ. ಬನ್ನಿ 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 ಬನ್ನಿ. ಸಂಗೀತ ಅಕ್ಕ ಒಂಜಿ ಸೊಂಟ ತಿರ್ಗಾದು ಡ್ಯಾನ್ಸ್ ಮಲ್ಪುವೆರು. ಸುರೂಟು ಕಡ್ಡಿ ಪತ್ತೊಂದು ಏತ್ ಪೊರ್ಲಿ ಅಂದ್. ಬೊಕ ಸೂತ ಸುರ್ಸುರು ಕಡ್ಡಿ ಪತ್ತೊಂದು. ಲೇಡೀಸ್ನಕ್ಲೆ ಪೂರ ಡ್ಯಾನ್ಸ್ ಗೊತ್ತು ಪುಣಿ. ಅವು ಅಕುಲು ಮಂತನ ಎಡ್ಡೆ ತೋಜಿನ ಮಾತಿರ್ಲ. ನಮ್ಮ ಮಂತನ ಆತ ಎಡ್ಡೆ ತೋಜಿ. ಸುರತ್ ಕಲ್ಲಡು ದೀಲೆ ಮದಿಮೆ ಎಂಕ್ ಮುಟ್ಟ ಎಮ್ ಸಿ ಮಲ್ತದ್ದು ಬೇಗ ಬೊಕ್ಕ ಇಲ್ಲಡೆ ಪೋಂದತೆ ಪೋಡತೆ ಅಂದ ಅಂದ ಒಂದಿಜ್ರಲ್ಲ. ಸಂಗೀತಕ್ಕ ಎಲ್ಲೆ ಬಲೆ ಎನ್ನ ಲೈವ್ ಪಣೋದಿಲ್ಲ. ಎಲ್ಲೆ ಉಂಡೆ ಎನ್ನ ಲೈವ್ ಏತ್ ಗಂಟೆಗೆ ಎನ್ಮರೇಕ? ಎಂಕ್ ಸಜ್ಜಿಗೆ ರೊಟ್ಟಿ ಮನ್ಪರುಂಡು. ಇಜಿನ ಸಜ್ಜಿಗೆ ಮನ್ಪರುಂಡು. ರಡ್ಡೆಟ್ ಒಂಜಿ ಮನ್ಪರುಂಡು ತೂಕ. ಇರೆಗಿಂಚ ಗೊತ್ತಿ ದಾದೆ? ಸಜ್ಜಿಗೆ ರೊಟ್ಟಿ ಮನ್ಪರುಂಡು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹೊರಂಬ ಇಜ್ಜಿಂಡ ಹೊರಂಬರೆ. ಹಾಂ, ಓಕೆ ಓಕೆ. ತೂಕ ಯಾನ್ ಲಕ್ಕೆನ ಬರ್ಪೆ. ಇಜ್ಜಿನ ಚಾಲು ದೀಪೆ ಲಕ್ಕಿ ಲಕ್ಕೆನೆ ಯಾನ್ ಚಾಲು ದೀಪೆ. ಒಂಜಿ ಹಾಯ್ ಪಾಡ್ದೆ ಬೊಕ್ಕ ಅವು ನಡ್ತೊ ಒಂದು ಪುಣಿ. ಯಾನ್ ಬೊಕ್ಕ ಮೀದು ಸಜ್ಜಿಗೆ ಬರ ಮಂತದ್ದು ತಿನ್ನಾಗ ಕುಲ್ನಾಗ ಪಿರ ಪಾತೆರ ಬರ್ಪೆ. ಇರ್ನೆಟ್ ಪಾತೆರ ಉಪ್ಪು ಏರಂಡಲ್ಲ ಅಂಚದಲಜ್ಜಿ. ಎಲ್ಲ ಫುಲ್ಲು ಬಿಲ್ ಬಿಸಿ. ಮದಿಮೆದ ಕೆಟರಿಂಗ್ ಉಂಡು ಸಂಪತ್ ಅಂದೆ. ಓಕೆ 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 ಓಕೆ. ಇರ್ನ ಪೈನಾಪಲ್ದ ಶೋಕ್ ಆತನಿ. ಎಂಕುಲು ತೂಯ ಖುಷಿ ಆತನು. ಕಾಮೆಂಟ್ ಬರ ಪಾಡ್ಯ ಚೀಪ್ ಆತನು. ಎಂಕ್ ಪೈನಾಪಲ್ ಕಜಿಪಂಡ ಇಷ್ಟ ಮಾರೆ. ಯಾನ್ ಹೋಟೆಲ್ಡ್ ಮೂಲು ಹೊರ ಹೊರ ಮನ್ಪುವೆರಿ ಕೆಲವು. ಅವು ಪಂಡ ಅಲ್ತಲಕತ್ತು ಕೇರಳ ಸ್ಟೈಲ್ಡ್ ದೈ ಪೂರ ಪಾಡ್ದುಂತೆ ಶೋಕ ಆಪುಂಡು. ಅಂಡ ಹೊರ ಹೊರ ಮನ್ಪುನ ಇಜ್ಜಿ. Thank you ಪನೊಂದುಲ್ಲೆರ್. ಚೀಪೆ ದಾನೆ ಅವು ಪೈನಾಪಲ್ ದ ಕಜಿಪು ಚೀಪೆ ಆಪುಂಡು. ಬಟರ್ನಗಲ್ನ ತಿನ್ನೋಡು ಬೊಕ್ಕಲ ಖುಷಿ ಆಪುಂಡು. ಬೊಕ್ಕ ಕ್ಯಾಟ್ರಿಂಗ್ ಎಡ್ಲ ಖುಷಿ ಆಪುಂಡು. ಮೊಕ್ಕಲ ಎಂಚ ಉಂಡು ಅಕ್ಲೆಗ್ ಗೊತ್ತು. ಹೆಂಗ್ ಗೊತ್ತು? ಜಾನ್ ತಿಂತಿಜಿ ನನ್ನ ತಿಂದವಲ್ಲ ಗೊತ್ತಾವು. ಮದಿಮೆ ಕಟೀಲ ಹಾಲ್ಡ್ ಓ ಅಂದೆ. ಓಕೆ ಓಕೆ ಓಕೆ. ಯಾನ್ ಜೆಪ್ಪು ಕಾಂಡೆ ಬೇಗ ಲಕ್ಕೆರಂಡು. ಓಕೆ ಓಕೆ, ಶುಭರಾತ್ರಿ. Thank you so much. ಈತು ಕೊಡ್ತು ಸಪೋರ್ಟ್ ಮಾಡ್ತಾರೆ. ಇರ್ನ ಪ್ರೋಗ್ರಾಮ್ ಮುಗಿದಿಜ್ಜಿ ಒಂದೇ ಉಂಟದೆ. ಸಾಂಗ್ ಇಜ್ಜ ಅಖಿಲ್ ಎಡಿಟ್ಸ್? ಸಾಂಗ್ ಇತ್ತುಂಡಿ ಕೆಲವು ಪಂಡೆ. ಓಬೋಡು ಇರು ಪನ್ನೆ. ಕಟೀಲಿಗೆ ಪೋಯರೆ ಉಂಡು ಅಂದೆ. ಹಾಂ, ಎಲ್ಲರೇ ಕಟೀಲು ಪೋಯರೆ ಉಂಡದ. ಓಕೆ ಓಕೆ. ಎಂಕ್ ಚೀಪೆ ಆಪುಜಿ ಅಂದೆ. ಎಂಕ್ಲ ಚೀಪೆ ತಿನ್ಪುಜಿ ಎಂಕುಲು. ಅಂಡಲ ಅಂಚಿನ ಪೂರ ತಿನ್ಪ. ಕಜಿಪುಡು ಪೂರ ಖಾರ ಪಾಡ್ದು ಬರ್ಪುಂಡತೆ ಮಿಕ್ಸ್ ಮುಂಚಿ ಪೂರ ಪಾಡ್ದು. ಅವು ಒಂಚೂರು ಇರೆಗ್ ಎಡ್ಡೆ ಆಪುಂಡು. ತಿಂಡಲ ತಿನಿಯಲ್ಲ ಖುಷಿ ಆಮ. ಏಪಲ ಹೊರತ್ತ ಅಂಚ ದಿನೋಲ ತಿನ್ಪುಜಿ. ಏರ್ ಮಂತ್ ಕೊರ್ಪೇರು ಅವಡೆ ಎಂಕ್ಲೆ. ಸಂಗೀತ ಕನ್ನ ಮನ್ಪುವೆರ್ ಅವಳು. ಪೊಸ ಸೀರೆ ತುತ್ತುದ ತವಿನ ಎಂಚಿನ ಹಿಂಗೆ ಬಚ್ಚಿದ್ ಪಂಡ ಪಂಡದು ಏತ್ ಸತಿ ಪಂಡೆ ನೀರೆಗ್. ಅವು ಮ್ಯೂಸಿಕ್ ಇಜ್ಜಂದೆ ಅದು ಮಜಾ ಆಪುಜಿ. ಅವು ಒಂಜಿ ಓದಿಲಾಗ ಆಪುಂಡು ಅಂಚ. ಅವೇ ನನ ಯಾನ್ ಮ್ಯೂಸಿಕ್ ಪನ್ಪೆ. ಐಕ್ ಬೇತೆ ಒಂಜಿ ಕೆಲವು ದಾದನ್ನೆಲ್ಲ ತಾತ್ಕಾಲಿಕ ಒಂಜಿ ಇಂದು ಮಂತದು. ಎಂಕ್ ಚಪಾತಿ ಮೀನ್ ಕರಿ ಗುಜರಾತಿ ಸ್ಟೈಲ್ ಅಂದೆ. ಅವು ಇಂಜಿನ ಐತೆ ಒಂಜಿ ವೀಡಿಯೋ ಮಂತ್ ಪಾಡ್ಲೆ ಗುಜರಾತಿ ಸ್ಟೈಲ್ ಎಂಚ ಅಂದೆ. ಹಾಫ್ ಸೆಂಚುರಿಯಾ? ಸೆಂಚುರಿ ಆತಿಜಿ, ಹಾಫ್ ಸೆಂಚುರಿ ಆತಿಜಿ. ನನ್ನ ಇಂಕ 50 ಹೊಚ್ಪದಿಜಿ, ನನ್ನ 49 ಹೊಚ್ಪೌಂಡು. ಬಾರಿ ದಿನೋರ್ದು ಬೊಕ್ಕ ಅಣ್ಣತೆ ಮುರಾಣಿಯವರು ಆದಿತ್ತಿನ 2-3 ದಿನ. ಓಕೆ ಬ್ರದರ್, ಸ್ವಲ್ಪ ಕೆಲಸ ಉಂಟು, ಹೋಗಿ ಬರ್ತೇನೆ. ನೆಕ್ಸ್ಟ್ ಟೈಮ್ ನಿಮಗೆ ಲೈವ್ಗೆ. Thank you so much. ನಮ್ಮ ಲೈವು ಮಂಡೇಯಿಂದ ಸ್ಯಾಟರ್ಡೇವರೆಗೆ 8:30ಗೆ ಸ್ಟಾರ್ಟ್ ಆಗ್ತದೆ. ಸೊ ಯಾವಾಗಲೂ ಬಂದರೆ, ನಿಮಗೆ ಟೈಮ್ ಇದ್ದರೆ ಬಂದು ಸಪೋರ್ಟ್ ಮಾಡಿ. ಧನ್ಯವಾದಗಳು. ಹಾಗೆ ನಮ್ಮ ಇನ್ಸ್ಟಾ ಐಡಿಯನ್ನು ಫಾಲೋ ಮಾಡಿ, ಅಲ್ಲಿ ನಿಮ್ಮ ಸಜೆಷನ್ ಕಳಿಸಿ. ಧನ್ಯವಾದಗಳು. ಸಂಪು ಐವಾ ಪಂಡೇರು ಐವ ಎಂಕ್ ತೋಜಿ, ನಿಕ್ಲೇ ತೋಜಿನ ಐವಾ. ಓಕೆ ಓಕೆ, ಮಲ್ಲೆಚ್ ತೊಂದರೆ ಇಜ್ಜಿ. ಐವಾಂಡ್ ಬಂದ್ ಮನ್ಪೊಡಂಡ ಪಲ್ನೆ, ಯಾನ್ ರೆಡಿ ಉಲ್ಲೆ. ಅವೇ ಎಂಕ್ ರಡ್ಡ್ ಉನುಡುಂದು ಆಪುಂಡು ಇತ್ತೆ. ಈರ್ ಬತ್ತಿನಕಲ ಪಾತೆರೊಡೆ ಯಾನ್ ರಡ್ಡ್ ಉಂಡುದು ಬರ್ಪೆ. ತಾರೈ ಪಾಡ್ರೆ ಇಜ್ಜಿ ಬ್ರೋ, ಮಸಾಲ ಪಾಡ್ದು ಮಲ್ಪುನು ಅಂದೆ. ಅವು ವೀಡಿಯೋ ಮಂತ್ ಪಾಡ್ಲೆ ಇರೊಂಜಿ, ಅಪಗ ಎಂಕಲೆ ಪೂರ ತೂದು ಮನ್ಪೆರ ಆಪುಂಡು. ಅಪಗ ಇರೆ ವ್ಯೂಸ್ಲ ಬರ್ಪುಂಡು ಅಂತೆ ಅಂತೆ. ಸ್ಟೈಲ್ ಮಂತ್ ಮನ್ಪ್ಲೆ, ಬೊಕ್ಕ ತಮ್ನೇಲ್ ಒಂಜಿ ಶೋಕ್ ಮನ್ಪ್ಲೆ, ಅಪಗ ಶೋಕ್ ಆಪುಂಡು. ಈರ್ ತಮ್ನೇಲ್ಗ್ ಅವು ದೆತೊಲ್ನೆ, ನಮ್ಮ ಕ್ಯಾನ್ವಾ, ಕ್ಯಾನ್ವಾದ ಸಬ್ಸ್ಕ್ರಿಪ್ಷನ್ ದೆತೊಲ್ನೆ. ಎಡ್ಡೆ ತಮ್ನೇಲ್ ತಿಕ್ಕೊಂಡಿರಿ. ಎಲ್ಲೆ ಲೈವ್ ಮಲ್ಪಲೆ ನೈಟ್ ಎಲ್ಲೆಜ್ಜಿ ಎಲ್ಲ ಪೂಜೆ ಎಂಡನಗನೆ ಒರ್ಂಬ ಆಪುಣ ಅಂದ್ ಎನ್ಮ ಒರ್ಂಬ ಎನ್ಮರೆ ಅಂಟ ಎನ್ನದಾನ ಆಪುಂಡು. ಬೊಕ್ಕ ಬತ್ತದು ಎಡಿಟ್ ಪಾಡ್ರೆ ಉಂಡು. ವೀಡಿಯೋ ಬಲಿಪುಜಿ ಬ್ರೋ, ವೀಡಿಯೋ ಬಲಿಪುಂಡ ಬಲಿಪೂಜ ಅಂದ್ ತುಯರಿಜ್ಜಿ. ನಮ ನಮ ಕಂಟೆಂಟ್ ಮಂತ್ ಪಾಡುನು. ಎನ್ನ ತೂತಾರ ಬೊಕ್ಕೊಂಜಿ ಚಾನೆಲ್ಡ್ 10 ವ್ಯೂಸು, 15 ವ್ಯೂಸು ಅಂಡ ಬುಡ್ಪುಜಿ, ಪಾಡುವೆ. ನಮ್ಮ ಪಾಡೊಂದೇ ಪಡ ಅವೇನು ತೂಲೆ. ಯಾನ್ ಒಂಜೊಂಜಿ ವೀಡಿಯೋ ಪನ್ಪೆತೆ, ಅವೇನು ಪೂರ ತೂವೊಂದು ಪ್ಲೆ ಗಡಿ ಗಡಿ ತೂಲೆ. ಅಪ್ಪ ವ್ಯೂಸ್ ಆಪುಂಡು ಎಂಕ್, ನಿಕ್ಲೆಗ್ಲ ಐತ ಬಗ್ಗೆ ಗೊತ್ತಾಪುಂಡು, ಗೊತ್ತಾಡೆ. ಸೊ ಪೊಡೆರಲ್ಲಿ ಪಾಡೊಂದು ಪೋಲೆ ಇರು, ಸೀದಾ ಮನ್ಪ್ಲೆ ಪಾಡ್ಲೆ, ಮನ್ಪ್ಲೆ ಪಾಡ್ಲೆ. ಐತೊಂಜಿ ಪ್ಲೇ ಲಿಸ್ಟ್ ಬೇತೆ ಮನ್ಪ್ಲೆ, ಕಿಚನ್ದ ಪಾಡುವರತೆ ಪ್ಲೇ ಲಿಸ್ಟ್ ಬೇತೆ ಮನ್ಪ್ಲೆ. ಅಪ್ಪಣ ಏರೆಂಡ ಕಿಚನ್ದ ಇಂಟ್ರೆಸ್ಟ್ ಇತ್ತು ಅಕುಲು ತೂಯಡ್ಡ, ಅಕ್ಲೆ ಪೂರಾ ವೀಡಿಯೋ ಪೋವೊಂದು ಪೋಪುಂಡು. ಅಂಚ ನಮ ಕೂಡ ಬತ್ತ ಮಲ್ಲ. ನಮಸ್ಕಾರ ಹರೀಶನ್ನೇ ಬತ್ತೇರು. ಓಕೆ ಓಕೆ, thank you ಹರೀಶಣ್ಣ. ಸಂಗೀತ ಅಕ್ಕ ಓವಿಯೇ ಪನೊಂದುಲ್ಲೆರ್. ಅವು ಅಂಚನೆ ಹೊರ ಮಾತೆರ್ನಲ್ಲ ಇರ್ನ ಎನ್ನ ಅಂದತ್. ನಮ್ಮ ಅಂಡಲ ಸಬ್ಸ್ಕ್ರೈಬರ್ ಕಮ್ಮಿ ಇಲ್ಲ ಇರುತ್ತೆ. ಕೆಲವರು ಮಲ್ಲ ಮಲ್ಲ ಸಬ್ಸ್ಕ್ರೈಬರ್ ಇತ್ತಿನ ವೀಡಿಯೋ ಕೆಲವು ಬಲಿ ಪೂಜಿತ್ತೆ ಪನ್ನೀರ ಪೂಜೆ. ಒಂಜಿ ದಿನ ಏಪಂಡಲ ಒಂಜಿ ವಿಡಿಯೋ ವೈರಲ್ ಆಂಡ ಅಪಗ ವ್ಯೂಸ್ ಬರ್ಪುಂಡು ಮಾತೆಕ್ಲ. ತೂದು ತೂದು ಕನ್ನಡಕ ಬೈದು ನಾವು ಒಂದು ತೂತಿದ್ಯಾ ನೀರಿನ ಕನ್ನಡ ಕೊಡು ಎಂಚ ತೋಜುವರ ಇರು. ಅವು ನನ್ನ ಮಾತೆರೆಗಳ ಬರ್ಪುಣಿ ನಮ್ಮ ಮೊಬೈಲ್ ತೂದುಂದತ್ತೆ. ಒಂಜಿ ಏಜ್ ಆನಾಗ ಬೊಕ್ಕ ಕನ್ನಡದ ಪ್ರಾಬ್ಲಮ್ ಶುರು ಆಪುಂಡು. ಒಂಜಿ 40 ಇಯರ್ಸ್ ಬೊಕ್ಕ 30. ಆ್ಯಕ್ಚುಲಿ ಡಾಕ್ಟರ್ಗಳು ಎಂಜಿನ ಅನ್ಪೇರು ಗೊತ್ತೇನೆ? 30 ವರ್ಷದ ಬೊಕ್ಕ ಕಣ್ಣು ಟೆಸ್ಟ್ ಮನ್ಪೊಡು ಮಾತೆಲ್ಲ. 30 32 ವರ್ಷದ ಬೊಕ್ಕ ಕಣ್ಣು ಟೆಸ್ಟ್ ಮನ್ಪೊಡು. ಒಂಜಿ ವರ್ಷ ಗೊರಂಡ ಮಂತೊಂದು ಪೊಡು ಮಂದು. ಎಂಕ್ಲ ಎದುರುಡ್ರು ಉಳ್ನೆ ಯಾನು ತೂಪೊಡು. ಆ ಉನೋಡ ಓಕೆನಾ? ಎಂಕದಲ್ಲ ಪ್ರಾಬ್ಲಮ್ ಇಜ್ಜಿ. ಓಕೆ, ಯಾನು ಚೂರು ಕನಪೆ ಹದಿನೆಂಟು ಪಾತೆಲ್ಲಿ ಇದು ಆಕಡ ಆಸೆ ಆಡ್ರಲ್ಲಿ ಚೂರು ಕಜಿತ್ ಬೆಚ್ಚ ಅಂದ್ರೊಡ್ಡಿ. ಸಾರಿ, ಬೇಜಾರು ಮಾಡಬೇಡಿ, ಸ್ವಲ್ಪ ಲೈವಲ್ಲಿ ಊಟ ಮಾಡ್ತೇನೆ. ಅತ್ತು ಮಾರೆ ನವೀನರೆ ವನಸ ಕಣರೆ ಪೋತುನ ಅತ್ತು ರೆಡಿ ಮಲ್ಪೆರೆ ಪೋಪುನ ಅವು ಚೂರು ಬೆಚ್ಚ ಬಂತೀನಿ ಕಜ್ಜಿಪುನು. ಎಲ್ಲೆಲ್ಲೂ ಸಂಗೀತವೇ ಸಾಗರ್ ಬ್ರೋ ಬಣದುಲ್ಲೇರು. ಎನ್ನ ಮಾರ್ಗದ ಬರೀಟಿ ಹರೀಶ್ ಬಣದುಲ್ಲೇರು. ಲಚ್ಚು ಬ್ಲಾಗ್ಸ್ ಬತ್ತೀರು. Hi Lachchu vlogs, welcome to live. ಎಂಚ ಉಳ್ಳರು? ಯೋಬ ಮಸ್ತ್ ಮೆಸೇಜ್ ಫೋನ್ ಮಾರೆ, ಒಂಜಿ ನಿಮಿಷ. ಅಖಿಲ್ ಎಡಿಟ್ಸ್ ಈರ್ನ ಇನ್ಸ್ಟಾಡ್ ಉಳ್ಳಾರ? ಈರ್ ಇನ್ಸ್ಟಾಡ್ ಉಳ್ಳಾರ? ಓ ದೇವರೇ, ಯಾನ್ ಇನ್ಸ್ಟಾಡ್ ಉಲ್ಲೇನಾ? ಅಲ್ಲೇ ಅವಳು ಇನ್ಸ್ಟಾ ಐಡಿ ಪಾಡ್ದೆ ತುಲೆ ಪಿನ್ನಡ್. ಯಾನ್ ಪಂಡ ಕೈಕಂಜಿಗ್ ಓಲ್ತು ಒಲ್ತು ಬಂತು ಮಾರೆ ಉಂತದಿನಿ. ಸಂಗೀತಕ್ಕ ವೀಡಿಯೋ ಬಲಿಪೂಜಿ ಬ್ರೋ. ಹಾಂ, ಐದು ಬೊಕ್ಕ ನಮ್ಮ ಕುಡ ಬತ್ತ ಮಲ್ಲ ನಮಸ್ಕಾರ. ಓದಿಯೆ ಸಂಗೀತಕ್ಕ ಓವಿ ಕೇನು ತೂದು ತೂದು ಕನ್ನಡಕ ಬೈದುಂಡು. ಬೊಕ್ಕ ಎಂಕ್ಲ ಎದುರುಡು ಉಳ್ಳೆ ಅನ್ನು. ಹಾಂ, ಅಂದ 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 ಐದು ಬೊಕ್ಕಾತೆ. ಓಕೆ ಓಕೆ ಸಂಗೀತಕ್ಕ, ಇನಿ ಬತ್ತೀನಿ ಕನ್ನಡಕ ಅಂದೆ. ಓಕೆ, ಎಲ್ಲ ಲೈವ್ ಪಾಡ್ಲೆ ಅವೇ ದಾಲ ಎಡ್ಡೆ ತೋಜಿ ಬ್ರೋ ಮಣದುಲ್ಲೇರು. ಯಾನ್ ಪಂಡ ಕೈಕಂಜಿಗ್ ಒಂತೆ ಪಂತಿ ಪಜಿರ್ ಪಾಡ್ದು ಬತ್ತಿನ ಅಂಚ ಹೊರ ಲೈವ್ಡ್ ಮಂತ ಮಂತಿನ ಮಲ್ತಿನ ಮಣದುಲ್ಲೇರು. ಎಂಡ್ ಮಲ್ತಿನ ಅಂದೆ. ಓಕೆ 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 ಈರ್ ಇನ್ಸ್ಟಾಡ್ ಉಳ್ಳಾರ? ಎಸ್ ನವೀನ್, ಅಲ್ಲೇ ಪಿನ್ನಡೆ ಉಂಡತೆ. ಎಂಜಿ ಕುಲಾಲ್ ಪಂದೆ ಸಪೋರ್ಟ್ ಮನ್ಪ್ಲೆ ಅವೇ. ಫಾಲೋ ಮನ್ಪ್ಲೆ, ಮೆಸೇಜ್ ಪಾಡ್ಲೆ, ಯಾನ್ ರಿಪ್ಲೈ ಮನ್ಪೇರೆ. ಹಾಂ, thank you so much Akhil Ballal Bagh. ಬತ್ತನ್ ಬತ್ತನ್ ಅವೇ. ಓಕೆ, ಬಾಯ್ ಆಲ್ ಪಣದುಲ್ಲೆ ಸಂಗೀತಕ್ಕ. Thank you ಸಂಗೀತಕ್ಕ. ಕುಲೇಕ್ ದಕ್ಕಲೆ ಆಸೆ ಪಾಡುಜಿ. ಹರೀಶ್ ಅತ್ತು ಮಾರೆ, ಇತ್ತೆ ಎಲ್ಲಿಯ ಜೋಕುಲು ಇನ್ಸ್ಟಾಡ್ ಉಲ್ಲೇರ ಒಣದುಲ್ಲ ಅಂದಂದಿ. ಅತ್ತು ಮಾರೆ, ಇತ್ತೆ ಎಲ್ಲೇ ಜೋಕು ಆ ಇತ್ತೆ ಎಲ್ಲೇ ಜೋಕುಲು ಇನ್ಸ್ಟಾಡ್ ಉಲ್ಲೇರಿ. ಮಿಸ್ಟರ್ ಸಂಪು ಇರ್ನ ಆಲ್ ಒಲ್ಪ ಇಲ್ಲು ಒಲ್ಪ ಮಾರ್ರೆ ಪಣದುಲ್ಲೇರು. ಓಲ್ಲರಿ ದಾದ ಪಾಡೊಂದು ಉಳ್ಳಾರ ಬ್ರೋ ಪಡೊಂದೇರು. Lachchu bro, welcome back. Thank you so much live ಬತ್ತಿನಕ. ಯಾನ್ ಮನಸ್ಸು ಕಣೆರ ಪೋಯಿನಿ. ಯಾರು ಪಂಡೇರು ಈರು ಲೈವ್ ಮನಸ್ಸು ಮನ್ಪುಲೆ ದಾಲ ಆಪುಜಿ ಬಂದ್. ಯಾನು ಇನ್ಸ್ಟಾಡ್ ಇಜ್ಜಿ ಪಣದುಲ್ಲೇರು. ಓ ಅಂದೆ, ಯಾರು ಇಜ್ಜೇರಿ ಯಾರೇನು ಲೆತ್ತೊಂದು ಬರೋಡಾಪುನಿತ್ತೆ. ಸಂಗೀತಕ್ಕ ದಾಯಿಗೆ ತಿಳಿಪುನಿ? ಕಾಮಿಡಿ ಮಲ್ತೇನೆ ಯಾನು ಪಣದುಲ್ಲೇರು. ಹರೀಶನ್ನೆ ಮಿಸ್ಟರ್ ಸಂಪು ಇರೇನ ಇಲ್ಲು ಒಲ್ಪ ಮಾರ್ರೆ. ನಮಸ್ತೆ ಮಾತೆರಿಗ್ಲ ಪಣದುಲ್ಲೇರು. ಲಚ್ಚು ಮ್ಯೂಸಿಕ್ ಮಾತೆರ್ಲ ಲಚ್ಚು ಮ್ಯೂಸಿಕ್ ನಮಸ್ತೆ ಪಣದುಲ್ಲೇರು. ಹಾಯ್ ಲಚ್ಚು ಬ್ರೋ ಪಣದುಲ್ಲೇರು. ಲಚ್ಚು ಸಂಗೀತ ಸಿಸ್ ನಮಸ್ತೆ ಪಣದು. ಸಂಪತನ್ನೆ ಮೇರ್ ಗಂಜಿ ಕೊರ್ಕ ಗಂಜಿ ಮಠಕ್ಕೆ ಪೋಯರ. ಸಂಗೀತಕ್ಕ ಮನಸ್ಸು ಮಲ್ತೇರ ಲಚ್ಚು ಬ್ರೋ ಪಣದುಲ್ಲೇರು. ಇಜ್ಜಿ ಪಣದುಲ್ಲೇರು. ಸಂಪು ಎನ್ನ ಮಾರ್ಗದ ಬರೀಟಿ ಹರೀಶ್ ಪಣದುಲ್ಲೇರು. ಎಲ್ಲೆಲ್ಲಿ ಸಂಗೀತವೇ ದಾನೆ ಲೇಟ್ ಪಣದುಲ್ಲೇರು. ವನಸ್ಸು 12:45 ಆಪುಂಡು ಪಣದು. ಆರ್ನ ಡ್ಯೂಟಿ ಆಯ್ಬೇಕಾರ್ ವನಸ್ಸು ಮನ್ಪುಣಿ ಯಾರನ್ನ ನೈಟ್ ಡ್ಯೂಟಿ. ಹೌದು, ಎಲ್ಲರೂ ನಾನೇ ಎಲ್ಲೆಲ್ಲೂ ನಾನೇ ಮಾರೆ ಪಣದುಲ್ಲೇರು. ಸಂಗೀತಕ್ಕ ಓ ಅಂದೆಕ್ಕಲ ಅಂಚು ಬ್ರೋ ಪಣದುಲ್ಲೇರು. ಹರೀಶನ್ನೆ ಅತ್ತು ಮಾರೆ ನವೀನೇರು ವನಸ್ ಕಣೇರ ಪೋಯಿನ ಅತ್ತು ಮಲ್ತು ಕಣೇರ ಪೋಯಿನ ಗೆಂದೇರು. ಈರು ದಾದ ದಕ್ಕುಣು ಗೆನ್ನದುಲ್ಲೇರು. ಅವು ದಕ್ಕಿನತ್ತಿ ಒಂಚೂರು ಆರು ಪಂಡೇರ್ದೆ ಕುಲೆಕ್ಲೆ ಪಾಡ್ಲೆ ಪಕ್ಕಡೆ ಕುಸಲ್ಗ್. ಸಂಗೀತಕ್ಕ ಈರು ಕಣ್ಣು ಮುಚ್ಚಿಲೆ ಆಸೆ ಪಾಡುವರು ಕೊಕ್ಕ ಬಲಿಪುಂಡು ಅರ್ನ ಬಟ್ಟಲು ಇಡುವಣುಲ್ಲೇರು. ಸಾಗರ್ ಬ್ರೋ, ಊಟ ಆಯ್ತಾ? ಕೋರಿ ದಾನೆ ಮಂಜಲ್ ಪಂದಿನಿ. ಅವು ಮಂಜಲ್ ಪಾಡ್ದಿನ ಚೂರು ಜಾಸ್ತಿ ಆತಂಗಿ. ಊಟ ಆಯಿತು ಸಂಗೀತ ಸಿಸ್. ಮೀನು ಪನೊಂದುಲ್ಲೇರು. ಸ್ಕಿಪ್ಪು ಪೂರ ಇಜ್ಜಿ ಓದ್ಯ ಪೂರ ಓದ್ಯ. ನಾಯ್ತಿನ ಕೋರಿ ಅವು ಅಂಚ ಮಂಜಲ್ ಪನೊಂದುಲ್ಲೇರು. ಸೈದಿನ ಕೋರಿ ಬೊಕ್ಕ ನಿಕುಲು ಜೂವದ ಕೋರಿ ಮನ್ಪುವರ. ಸಾಗರ್ ಬ್ರೋ ನಂಗೆ ಫಿಶ್ ಪನೊಂದುಲ್ಲೇರು. ನಮ್ಮ ರಾಹುಲ್ ಬ್ರೋ ಬತ್ತೀರು. ರಾಹುಲ್ ರೆಡ್ಡಿ, ರಾಘು ರೆಡ್ಡಿ, welcome to live. ಹೇಗಿದ್ದೀರಾ? Thank you so much. ನಮಸ್ತೆ ಸರ್ ಫ್ರಮ್ ತುಮಕೂರು ಅಂತಿದ್ದಾರೆ. Thank you, thank you. ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹೇಗಿದ್ದೀರಾ ಮತ್ತೆ? ಹಾಗೆ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿಲ್ಲ, ಸಬ್ಸ್ಕ್ರೈಬ್ ಮಾಡಿ. ಇನ್ಸ್ಟಾಗ್ರಾಮ್ ಪಂಡ ದಾದಣ್ಣ ಅವು ಎಂಚ ಉಪ್ಪುಂಡು ಚೂರು ಪಲ್ನೆ ಇಂಕ್. ಇನ್ಸ್ಟಾಗ್ರಾಮ್ ಪಂಡ ಒಂಜಿ ರೌಂಡ್ ಉಂಡು, ಇಂಚ ಸ್ಕ್ವೇರ್ ಉಪ್ಪುಂಡು, ಐಟ್ ಒಂಜಿ ಚಿತ್ರ ಉಪ್ಪುಂಡು. ಅವು ಇಂಚ ಒತ್ತು ನಾನು ಓಪನ್ ಆಪುಂಡು. ಐಟ್ ನಮ್ಮ ಐಡಿ ಪೂರ ಉಪ್ಪುಂಡು. ಬೊಕ್ಕ ನಮ್ಮ ಒಂದು ಮನ್ಪೆರೆ ಮೆಸೇಜ್ ಪೂರ ಪಾಡ್ರೆ ವಾಟ್ಸಪ್ದಲಗನೆ. ಇನ್ಸ್ಟಾಗ್ರಾಮ್ ಪಾಡ್ಲೆ. ಸಂಗೀತಕ್ಕ ಹವಾ ಜೋರು ಉಂಡೆ ಗಾಲಿ ಬಲಿಪ್ ಗಾಲಿಪಟ ಬಲಿಪು ಪನೊಂದುಲ್ಲೆರ್. ಲೈವಲ್ಲಿರುವ ಎಲ್ಲ ಗಣ್ಯರ ಹತ್ರ ಒಂದು ರಿಕ್ವೆಸ್ಟ್, ನಾನು ಊಟ ಮಾಡ್ತಿದ್ದೇನೆ, ಯಾರು ಬೇಜಾರು ಮಾಡಬೇಡಿ. ನಾನು ಸೈಡಲ್ಲಿ ಊಟ ಮಾಡುವಂತಿದ್ದೆ, ಸಂಪತ್ತನ್ನು ಹೇಳಿದರೆ ಲೈವಲ್ಲಿ ಊಟ ಮಾಡಿ ಅಂತ, ಅದಕ್ಕೋಸ್ಕರ ಮಾಡ್ತಾ ಇದ್ದೀನಿ. ನಾನು ಬೇಕಂತ ಮಾಡುವುದಲ್ಲ, ಅವರು ಹೇಳಿದ್ದಕ್ಕೆ ಮಾಡುವುದು ಅಷ್ಟೇ. ಅಪ್ಪಗ ಇನ್ಸ್ಟಾಗ್ರಾಮ್ ಒಲ್ಪ ತಿಕ್ಕೊಂಡು ನಮ್ಮ ಪುತ್ತೂರು ಸಿಟಿಟ ಅಂಗಡಿ ಹಿಡ್ದು ತಿಕ್ಕೊಂಡ ಐಕೊಂಜಿ ರಡ್ಡ್ ಬೋರ್ಡ್ ಇನ್ಸ್ಟಾಗ್ರಾಮ್ ಇಜ್ಜಿ. ಈರ್ ಪ್ಲೇ ಸ್ಟೋರ್ಗೆ ಪೋಲೆ, ಪ್ಲೇ ಸ್ಟೋರ್ಗೆ ಪೋದು ಸರ್ಚ್ ಮನ್ಪುಲೆ ಇನ್ಸ್ಟಾಗ್ರಾಮ್ ಒಂದು ಬರ್ಪುಂಡು. ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ, ನಂಬರ್ ಕೇನುಂಡು, ಓಟಿಪಿ ಪೂರ ಬರ್ಪುಂಡು. ಬೊಕ್ಕ ಎಂಕ್ಲೇನ್ ಫಾಲೋ ಮನ್ಪುಲೆ. ಏನಾನು ಲಚ್ಚು ಬ್ರೋನು, ಸಂಗೀತ ಅಕ್ಕನು ಮಾತೆಲ್ಲ ಫಾಲೋ ಮನ್ಪುಲೆ. ಯಾನ್ ಸಿಒ ಆಯ್ನ ಸಾರ್ಥಕ ಅನ್ವೊಂದುಲ್ಲೆರ್. ಕೊದಿಬೂರು ಎಲ್ಲ ಬಂಜುವೆನೆ ಆಂಡ ಅಂಚದಾಲ ಆಪುಜಿ, ದುಂಬುಲ ಉಂತೇನ್ ಲೈವ್ಡ್ ಮಾತೆಲ್ಲ ನಮ್ಮ ಕುಲತೆ ಎಲ್ಲ ಆಸೆ ಪಾಡುಜೀರು. ಆಸೆ ಪಾಂಡಲ ಬಂಜನೆ ಆಪುಜಿ ನಮ್ಮ ಕುಲತೆ. ಬೊಕ್ಕ ನಮ್ಮ ಪೂರ ಒಂಜಿ ಕಾಜಿಪುಡು ಉನ್ಪಿನಿ, ಅಕುಲು ನಾಲ್ ನಾಲ್ ಕಾಜಿಪುಡು ಉನ್ಪೇರ ಆಲ್ರೆಡಿ. ರಡ್ಡ್ ಬಗೆ ರೆಸ, ಒಂಜಿ ಬಗೆ ಆಜದಿನ. ಪ್ಲೇ ಸ್ಟೋರ್ಡು ಎಂಕಲ್ಡ ಇಜ್ಜಿ ಅನ್ನ, ಎಂಕಲ್ನ ಬಿಪಿಎಲ್ ಕಾರ್ಡ್. ಆ ಮೊಬೈಲ್ ಉಪ್ಪುಣಿ ಸ್ಟೋರ್ ಅತ್ತಿ. ಲಚ್ಚಿ ಬ್ರೋ, ಕೋರಿ ಕಡೆದು ಬಾರ್ದಿನ ಮುಂಚಿದೋಡಿ ಏಪಲ ಕಡೆದು ಬಾಡಿನ ಎಡ್ಡೆ ಆಪುಜಿ ಕೈಕ್ಯಾನು ಇನಿ ಮುಂಚಿದೋಡಿ ಬಾರ್ದಿನ. ಬೇವ್ರೆ, ಹಾಂ, ಬೇವ್ರೆ ತೋಜಿನ, ಬೇವ್ರೆ ತೋಜಿನ. ಹರೀಶನ್ನಿ ಇರ್ನ ಸ್ಯಾಮ್ಸಂಗ್ ಮೊಬೈಲ್ 2080 ರೂಪಾಯಿದ ಎನ್ನ ಐಟ್ ಪ್ಲೇ ಸ್ಟೋರು ಇಪ್ಪುಂಡು. ಹಾಂ, ಮಾತಾಡ್ಲಪ್ಪುಂಡಿ. ರೈಸ್ ವೈಟ್ ರೈಸ್ ಅತ್ತತ್ತಿ, ಕೆಂಪು ರೈಸ್. ಯಾನು ಊರುದು ತರ್ಪವನು ರೈಸ್ ಅವು ಒಂದು, ಅವೊಂಜಿ ಸ್ಪೆಷಲ್ ರೈಸ್, ಪಾಲಿಶ್ ಆವಂದಿನ. ಕೋಡೆ ಸುಮಕ್ಕ ಲೈವ್ ಅನೌನ್ಸ್ ಮಂತೊಂತೀರಿ. ಪಾಪ, ಲೈವ್ ಬಂದೊನ್ ಪೆರ್ಲ ಆಯ್ಚಾರಿಗೆ. ಅಯ್ಯೋ, ಈರಂಡಲ ಒಂಕೊಂಜಿ ಇನ್ಸ್ಟಾಗ್ರಾಮ್ ಸಾಲ ಸಾಲ ಕೊರ್ಲಿ. ಯಾನ್ 27 22 ವಾಪಸ್ ಕೊರ್ಪೆ. ಅದು ಸಾಲ ಕೊರ್ರೆ ದಾಲಜ್ಜಿ, ಅವು ಈರ್ ಮಂತ್ ನಡ್ಸಿದ. ಅತ್ತೆ, ಈರ್ ಮುರಾನಿ ಪಂಡರ್ದು ಇಲ್ಲೋಕೆ ಇತ್ತ ಎಕಡೆ ಪಂಡರ್ದು ಇಲ್ಲೋಕೆ ಇಲ್ಲೊಂದು. ಈರ್ ಮುರಾನಿ ಪಂಡರ್ ಎಂಕುಲು ಇತ್ತಿನ ಇಲ್ಲನೆ ಪೇಂಟ್ ಬಂದಿನಿಂದ ಅವು ಅತ್ತ ಬೇತನ ಹೊಸತ. ಆವನ್ನ ಜೆಪ್ಪುಗ ರಾತ್ರಿ ಆಂಡ್ ಮಾರ್ರೆ ಸೌದಿಡು ಅಂದೆ. ಓಕೆ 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 ಓಕೆ, ಯಾಲ ನನ್ನ ಜೆಪ್ಪುನೆ ಮಕ್ಕಳು ಸಂಪತ್ತನೆ ಪೂರ ಒಳ್ಳೆ ಇರುತ್ತೆ. ಬಾಯಿ ಬಂಡೆ ಯಾಲ ಬಂದು ಅನ್ಬೇಕು ಅಂಚ. ಕೊರ್ದು ಕೊರ್ದು ಚಡ್ಡಿ ಜಾರ್ದಿನಿ. ಓಕೆ, ನಾನು ಬಟ್ಲಾದಾಗ ಒಂದು ಬರ್ಪೆ. ಅಪ್ಪದೇವರೇ, ಪಿರದ ಫೋಟೋ ಸೋಕುಂಡು ಅಂದಿ ಮಸ್ತ್ ಜನ ಪಂಡೇರಿ ಸೋಕುಂಡು. ಒಂಜಿ ಲೈವ್ ಒಂಚೂರು ಸೋಕ್ ತೋಜಡು ಅಂಚ ಪಿರವಡು ಒಂಚೂರು. ಸಂಪಾದನೆ ನಿದ್ರೆ ಅರ್ಪಿಜ, ನಿದ್ರೆ ಅರ್ಪಿಜ. ಒಂಜಿ ಕೋರಿದ ತುಂಡು ಪಾಸ್ ಮಲ್ಪುಲೆ ಅನ್ನ, ಕೋರಿ ಮೀನು ತಿನಂದ ಒಂಜಿ ದಿನ ಅಂಡು ಮನುಲ್ಲ. ಪ್ರೇಮ ಸೋಕು ಬೈದುಂಡಿ, ಏರ್ ಮಲ್ಪುನಿ? ಅವು ಅಲ್ಪ ಅಂಗಾಡು ತಿಕ್ಕುನಿ. ಇರೆ ಎಂಚೆಂಚಿನ ಪೂರ ಫೋಟೋ ಪೂರ ತಿಕ್ಕುನು. पैसा है, फोटो मिलेगा। पैसा नहीं है, फोटो नहीं मिलेगा। ನಲ್ಪ ರೂಪಾಯಿ ಜಾಸ್ತಿ ಉಂಟು. ಇಂದೇ ಕೊಂಚ 350 ರೂಪಾಯಿ ಮುಟ್ಟ ಉಂಟು. ನಮ್ಮ ಜಗದ ರಾಜೇಶ್ ಅಣ್ಣ ಬಂದರು. Hi Rajesh bro, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ. ಊಟ ಆಯ್ತಾ? ಮತ್ತೆ ಏನು ವಿಶೇಷ? ಸಂತು ಕಣೇರಿ ಬಂದರು. Hi Santu bro, welcome to live. ಹೇಗಿದ್ದೀರಾ? Thank you so much, welcome to live. ಇರು ದಾದ ಮಾತ್ರ ಮಾತ್ರೆ ಪರ್ಪನ ಹುಷಾರುಳ್ಳಾರತ್ತ ಅಂದಿ. ಅವು ಶುಗರ್ ದೈ. पैसा आए तो सब कुछ है। हाँ हाँ, पैसा है तो सब कुछ है, नहीं तो कुछ भी नहीं है. ಅವು ಶುಗರ್ದ ಮಾತ್ರೆ ಒಂಜಿ ರಾತ್ರಿ ಪರ್ರೆ ಉಂಡು ಇಂಕ್. ಹಾಯ್ ಬ್ರೋ, ಊಟ ಆಯ್ತಾ? ಊಟ ಆಯಿತು ಬ್ರೋ, ನಿಮ್ದಾಯ್ತಾ ಊಟ? ಹೇಗಿದ್ದೀರಿ? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಧನ್ಯವಾದಗಳು. ಇದು ಶಾಂತಕ ಬೇಗ ಪೋಯರ ಅಂದ್. ಬ್ರೋ, ಒಂದು ಸುಮಧುರ ಗೀತೆ ಹಾಡು. ಒಂದು ಸುಮಧುರ ಗೀತೆ ಯಾವುದು ಹಾಡ್ಬೋದು? ಸುಮಧುರ ಗೀತೆ. ಎಲ್ಲ ನೈಟ್ ಪೂಜೆ. Okay, bye bro, busy. Okay okay okay, thank you so much bro, thank you so much. ಮತ್ತೆ ಸಪೋರ್ಟ್ ಮಾಡ್ತೀನಿ ಕಾವೆ. ಧನ್ಯವಾದ ಇರಿಗೆ, ಶುಭರಾತ್ರಿ. ನಚ್ಚು ಮ್ಯೂಸಿಕ್ ಸಂಪು ಇಂಕ್ ಮುರಾಣಿ ಐನೂದು ಕಾಸು ತಿಕ್ಕಿನಿ ಮಾರ್ಗೋಡು ಅಂದೆ. Okay lucky. Okay Lachchu bro, thank you, thank you, ಶುಭರಾತ್ರಿ. ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವ, ಸೇರಿ ನುಡಿವ, ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವ, ಸೇರಿ ನುಡಿವ, ನನ್ನ ಬದುಕಲ್ಲಿ ನೀ ಬೆಳಕಾಗಿರು. ನನ್ನ ಉಸಿರಲ್ಲಿ ನೀ ಎಂದು ಉಸಿರಾಗಿರು. ನಿನ್ನ ಬಿಡಲಾರೆ ನಾನೆಂದಿಗೂ. ಜೊತೆಯಾಗಿ, ಹಿತವಾಗಿ ಸೇರಿ ನಡೆವ, ಸೇರಿ ನುಡಿವ. ಆ ಬಾನ ನೆರಳಲ್ಲಿ, ಆ ಸೂರ್ಯನೆದುರಲ್ಲಿ, ಒಲವಿಂದ ನಾವೀಗ ಈ ಗಂಗೆ ದಡದಲ್ಲಿ ಒಂದಾಗಿ ಸವಿಯಾದ ಮಾತೊಂದ ನುಡಿವ. ಈ ಸಂಜೆ ರಂಗಲ್ಲಿ, ಈ ತಂಪು ಗಾಳೀಲಿ, ಜೊತೆಯಾಗಿ ನಾವೀಗ ಶಂಕರನ ಎದುರಲ್ಲಿ ಇಂಪಾಗಿ ಹಿತವಾದ ಮಾತೊಂದು ನುಡಿವ. ನೀನೇ ನನ್ನ ಪ್ರಾಣ, ನಮ್ಮ ಪ್ರಣಯ ಮಧುರಗಾನ. ನೀನೇ ನನ್ನ ಪ್ರಾಣ, ನಮ್ಮ ಪ್ರಣಯ ಮಧುರಗಾನ. ನಿನ್ನ ಬಿಡಲಾರೆ ನಾನೆಂದಿಗೂ. ಜೊತೆಯಾಗಿ, ಹಿತವಾಗಿ ಸೇರಿ ನಡೆವ, ಸೇರಿ ನುಡಿವ. Thank you, ಬಾಯ್ ಅನ್ನ. ಯಾನ್ಲ ಜೆಪ್ಪುವೆ. Good night. ಆಶೀರ್ವಾದ ಏಪಲ ಉಂಡು ಇರೆಗ್. ದೇವೆರ್ನ ಆಶೀರ್ವಾದಲ ಉಪ್ಪಡ್. ಕೋಡೆ ಪನಂದೆ ಲೈವ್ಡ್ ಪೋಯೆ, ಅವೇ sorry. Good night, sweet dreams, take care. No problem. Thank you so much support ಮಂತಿನೆಕ್. ಮಾತೆರೆಗ್ಲ. ಏತ್ ಗಂಟೆ ಪೂಜೆ ಅಣ್ಣ? ಸಪತ ಇನ್ಸ್ಟಾಗ್ರಾಮ್ ಪಾಡ್ಲೆ ತಿನ್ಪೆ. ಹಾಂ, ಓಕೆ. ಎಂಕಲ್ ಪೂಜೆ 4:30 ಗಂಟೆ ಸ್ಟಾರ್ಟ್ ಆಪುಂಡು. ಸೊ ಎಂಕುಲೊಂಜಿ ನಾಲ್ಕು ಕಾಲೆ ಕಲ್ಪ ಒಪ್ಪುವ. ನಾಲ್ಕು ಕಾಲು ಹಿಡ್ದು ಸ್ಟಾರ್ಟಿಂಗ್ ಹಿಡ್ದು ಶುರು ಮನ್ಪುವ ಪೂರ. ಒಂದೆಂತೆ ವೀಡಿಯೋ ಮನ್ಪರೆ. ಬೊಕ್ಕಂತೆ ಭಜನೆ ಪೂರ ಎಡ್ಡೆ ವೀಡಿಯೋ ಮನ್ಪುವ. ಬೊಕ್ಕ ಬೋಡಿತ್ತಿನೇನು ಪಾಡುವ, ಬೊಡ್ಚಂದಿನ ಸೈಡ್ ದೀಪ. ಬೊಕ್ಕ ಎಲ್ಲಂಜಿ ಒಂಜೊಂಜಿ ಭಜನೆ ಮಂತ ಪಾಡುವ ಎಂಕ್ಲು ಬೇತೆ ಬೇತೆನೆ. ಅಂಚ ಪ್ಲ್ಯಾನ್ ಉಂಡೆ ಎನ್ನ. ಕೆಲ ಒಂಜೊಂಜಿ ಇತ್ತೆ ಇನಿ ಒಂಜಿ ಭಜನೆ ಪಾಡ್ದೈತೆ ಕೋಡೆ. ತೂತಾರೆ ಇರು ಈರು ಓಲ್ ತೂಪಾರೆ ಎಂಕ್ಲ ವೀಡಿಯೋ ಪೂರ. ಕಟ್ಟೇಲ್ಡ್ ಕಟೀಲ ತಲತ ಪೀಟೋಡು ತೂಲೆ. ಯಾನ್ ಫ್ರೀ ಇಜ್ಜಿ. ಯಾನ್ ಆ್ಯಕ್ಚುಲಿ ಲೈವ್ ಬರ್ಪೆ. ಎನ್ನ ರಡ್ಡ್ ಐಡಿ ಇರೆಗ್ ಸಪೋರ್ಟ್ ಮನ್ಪೆ. ಒಂತೆ ಪಾತೆರ್ವೆ, ಬೊಕ್ಕ ಒಂತೆ ಎನ್ನ ಬೇಲೆ ಮನ್ಪೆ. ಎಂಕ್ ಶೂಟಿಂಗ್ ಮನ್ಪೆರಂಡೆ ಎಲ್ಲೊಂಜಿ ವೀಡಿಯೋ ಆವಡೆ ಎಂಕ್ ಎಲ್ಲ ಬಯ್ಯದೊಲೈ. ಸೊ ಕಾಂಡೆ ಮನ್ಪೊಡು ಆಪುಂಡು, ಬೇತೆ ಟೈಮ್ ಇಜ್ಜಿ. ಇನಿ ಮನ್ಪೊಡಿತ್ತಿನಿ ಇಜ್ಜಿನ ಇನಿ ಲೈವ್ ಕ್ಯಾನ್ಸಲ್ ಮನ್ಪೊಡಿತ್ತಿನಿ ಯಾನ್. ಬಟ್ ಇನಿ ತುಲೆ ಲೈವ್ ಕ್ಯಾನ್ಸಲ್ ಮಂತ್ ನಾನು 50 ಲೈಕ್ಸ್ ಪೋತು. ಇನಿ ಮಸ್ತ್ ಜನ ಬತ್ತೇರತ್ತೆ ಲೈವ್, ಅಂಚ ಖುಷಿ ಆಂಡ್. ಸೊ ಎಲ್ಲ ಕಾಂಡೆ ಲಕ್ಕದು ಯಾನ್ ವೀಡಿಯೋ ಶೂಟ್ ಮನ್ಪೆರೆ ಉಂಡು. ಅಪಂಡ ಲೈವ್ ಆನ್ ದೀಪೇರ್ ನಾ ರಡ್ಡ್ ಐಡಿ ಇಡ್ಲ. ಬೊಕ್ಕ ಯಾನ್ ವೀಡಿಯೋ ಮನ್ಪುವೆ. ಅವೇ ಪಾತೆರ್ವೆ, ಚೂರು ಪಾತೆರ್ವೆ. ಒಂತೆ ಲಕ್ಕನಗನೆ ಲೇಟ್ ಆಪುಂಡು. ಇರ್ನ ಲೈವ್ ಸ್ಟಾರ್ಟ್ ಆನ ಎಂಕ್ ಲಕ್ಕುಜಿ. ಅವರ ಬೇಗ ಎಚ್ಚರಿಕೆ ಲಕ್ಕು ಎಜ್ಜಿಂಡ ಲೇಟ್. ಇನಿತ್ತೆ ಜೆಪ್ಪುನ್ 10 ಗಂಟೆಗೆ. ಆನ ನಿದ್ರೆ ಎಂಚ ಬರ್ಪುಂಡು ಗೊತ್ತುಜಿ. ಮುಲ್ಪ ಇತ್ತೆ ರಮದಾನತೆ, ರಾತ್ರಿ ಪೂರ ಬೊಬ್ಬೆ ಪೂರ ಪಾಡುವೆರು ಮಲ್ಪ ಜನಕುಲು. ಅಪ್ಪ ನಿದ್ರೆ ಆಲಾಪುಂಡು. ಪಾತೆರ್ನು ಜೋರುಡು, ಬೊಬ್ಬೆ ಆಡ್ನು, ಅಂಚ ಬರಪುಂಡು, ವಿಶಿಲ್ ಪಾಡ್ನು. ಇರೆಗ್ ಲಾಸ್ ಆತ್ತತೆ ಲೈವ್ ಮಲ್ಜಿಂಡ ಮಲ್ತಿಜಿಂಡ. ಅಂಚದ ಲಜ್ಜಪ್ಪ ಲಾಸ್ ಅತ್ತು. ಅಂಡ ಒಂಜೊಂಜಿ ದಿನ ಉಪ್ಪುಂಡು. ಒಂಜಿ ದಿನ ಜನ ಬರ್ಪೇರು ಮಸ್ತ್, ಇನ್ನಿತ್ತ ಮಸ್ತ್ ಜನ ಬರ್ತಿರುವಂತೆ. ಹೊರವರ ಕಮ್ಮಿ ಬರ್ಪೇರು. ಅವು ಪ್ರಾಬ್ಲಮ್ ಇಜ್ಜಿ. ನಮ್ಮ ಟೈಮ್ ಎಂಕ್ ಒಟ್ರಾಸಿ ಒಂಜಿ ವೀಡಿಯೋ ಅನ್ಪರೆ ಟೈಮ್ ತಿಕ್ಕ ನಾನು ವಾರಡೋರ. ಈ ವಾರ ಮಾತ್ರ ಮಾತ ದಿನಲ ಬತ್ತೆ ಆತ ಅಂಚಾದವು ವೀಡಿಯೋ ಮನ್ಪರೆ ಆತು ಎಂಕ್. ಸೊ ಎಲ್ಲ ಪಗೆಲ್ ಮನ್ಪುಗ. ಐಕ್ ಬೊಕ್ಕೊಂಜಿ ಚಾನೆಲ್ಗೆ ವಾರ ಒಂಜಿ ವೀಡಿಯೋ ಪಾಡ್ನು. ಎಲ್ಲ ತೂಪುಜಿ ರಾಂಡಲ ಒಂಜಿ ಮಂತ ಪಾಡ್ನು. ಕೋಡೆ ಒಂಜಿ 30 ಲೈಕ್ ಆತು. ನಾನು 30ನ 32 ಅದನ್ನ ಆತನು. 30 ಆತನ, 25 30 ಆಪುಂಡು ಏಪಲ್ಲ. ಇನಿ ಒಂಚೂರು ಜಾಸ್ತಿ ಅಲ್ಲ ಆತು. ಇನ್ನು ಜನ ಜಾಸ್ತಿ ಬರ್ತಿರಂತೆ, ಬೇತಾಕುಲ್ಲ ಬರ್ತೀರ. ಮೇಯ್ನ್ ಅವೇ ನಂಗೆ ಹೊಸ ಜನಲ ಬೋರ್ಡ್ ಆಪುನಂತೆ. ಹೊಸ ಜನ ಪೂರ ಬತ್ತಂಡ ಸಬ್ಸ್ಕ್ರೈಬ್ ಅಂತೆಡ್ಡ ಒಂಜಿ ಪನ್ನಗ ರಿಕ್ವೆಸ್ಟ್ ಮನ್ಪುನ ಮನ್ಪು ಇರುತ್ತಾ. ಬೊಕ್ಕ ಉಪ್ಪುಂಡವು, ಬೊಕ್ಕ ಪೋಪು ಜೇರಕು ಲಂಚ ಐಕ್ ಬೋರ್ಡ್. ಆದ್ರೆ ದಿನ ಲೈವ್ ಬತ್ತಂತೆ ಸಬ್ಸ್ಕ್ರೈಬರ್ ಅಂಡಲ್ಲ ವಾವಡ್. ದಯಮಾಡಿ ವೀಡಿಯೋಲ ಪೋಪುಜಿ ಜಾಸ್ತಿ. ಬೊಕ್ಕ ವೀಡಿಯೋ ತೂದು ಸಬ್ಸ್ಕ್ರೈಬ್ ಮನ್ಪುನಗಳು ಕಮ್ಮಿ ಇತ್ತೆ. ದಯಮಾಡಿ ಎಂಕಲ್ನ ಚಾನೆಲ್ ಪೂರ ವ್ಲಾಗ್ ಚಾನೆಲ್ ಆತ ಅಂಚಾದ. ಕೆಲವೊಂಜಿ ಎಡ್ಡೆಡ್ಡೆ ಕಲ್ಪವನ ಚಾನೆಲ್ ಇತ್ತು ನಂಡ ಅಕುಲು ಮನ್ಪುವೆರು. ಕೆಲವರು ಗೊತ್ತು ಬೋರ್ಡ್ ತಿನ್ನಕುಲು. ನಮ್ಮ ಒಟ್ರಾಸಿ ಆತ ವರ ಪೂಜೆ ವರ ಒಂದು ಅಂಚಾದ ಎಲ್ಲ ಸಬ್ಸ್ಕ್ರೈಬ್ ಮಲ್ಪುಜೇರು. ಸೊ ಒಂಜಿ ನಮ್ಮ ಪ್ರಯತ್ನ ಎಂಚಿನ ಆಪುನು ಗೊತ್ತುಜಿ. ನಮ್ಮ ಪ್ರಯತ್ನ ಬರೋಂದೇ ಪೋಡು. ಎಡ್ಡೆ ಅವಾಡು, ಪಡಿಕೆ ಅವಾಡು, ಪ್ರಯತ್ನನ ಕೈ ಬಿಡ್ರೆ ಬಲ್ಲಿ. ಭೂಮಿಯೇ ಬಿರಿಯಲಿ. ಸಿಂಧೂರ, ಸಿಂಧೂರ್ ಮಡಿವಾಲ್ ಬರ್ತೀರಾ. Hi Sindhur bro, welcome to live. ಹೇಗಿದ್ದೀರಾ? Thank you so much. ಊರ್ದಾರ ಮ್ಯಾಂಗ್ಳೂರ, ತುಳುವ, ಕನ್ನಡನ? ಕೋಡೆ ಏತ್ ಲೈಕ್ ಇನಿ ಯಾನ್ ಬತ್ತೆ ಅಂಚ ಜಾಸ್ತಿ ಅನ್ನಂದು ಈರುತ್ತಡೆ ಪಲ ಜಾಸ್ತಿ ಆಪುಂಡು. ಈರು ಬಲೆ ದಿನೋಲ ಬೇಜಾರಿಜ್ಜಿನ ಬಲೆ ಬೊಕ್ಕ ಇರೆಗ್ ಬೇತೋಡೆಲ ಪೋಯರೆ ಉಂಡು. ಲೈವ್ ಇರೆದ ಎನ್ನಡ್ದ ಹತ್ರ ಆ ಲೈವ್ ಪೋಯರೆ ಆಪುಜಿಂದ ಇತ್ತಲ ಬರೊಚ್ಚಿ, ತೊಂದರೆ ಇಚ್ಚಿ. ಇಜ್ಜಿನ ಬಲೆ ಸಪೋರ್ಟ್ ಪ್ಲೇ ಎಂಕ್ಲೆಗ್ ಮಾತೆರ್ನ ಸಪೋರ್ಟ್ ಅಗತ್ಯ. ಸಿಂಧೂರು ಕನ್ನಡ ಬನ್ನೋದಿಲ್ಲ, ಹೌದಾ? ಯಾವ ಊರು ನಿಮ್ಮದು? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಲೈವಿಗೆ ಒಂದು ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ ಮನಸ್ಸಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ. ನಿಮಗೆ ಏನೂ ಲಾಸ್ ಆಗಲ್ಲ, ನನಗೆ ಏನಾದರೂ ಉಪಕಾರ ಆಗ್ತದೆ. ಸೊ ಸಪೋರ್ಟ್ ಮಾಡಿ. Thank you. Sirsi, okay okay okay, no problem. Sirsi ಅವರಾ? ಓಕೆ ಓಕೆ. ಇದು ನೀವು ನಿಮ್ಮದು ಹೆಸರು ಸಿಂಧೂರ್ ಅಂತ ಉಂಟು. ಮೇಲ ಫೀಮೇಲ ಅದು ಗೊತ್ತಾಗಲಿಲ್ಲ. ಡಿ ಪಿ ಏನೋ ಉಂಟು, ಕಾಣ್ತಾ ಇಲ್ಲ ಸರಿಯಾಗಿ. 24 ಸಿರ್ಸಿ ಜಾತ್ರೆ ಇದೆ, ಬನ್ನಿ ಅಂತಾರೆ. ಹೌದಾ? ನೋಡುವ ನೋಡುವ. Thank you so much ನೀವು ಕರೆದಿದ್ದಕ್ಕೆ, ಆಯಿತಾ? ಇರ್ನ ಮನಸ್ಸು ಮಲ್ಲ ಕೆಲವು ಲೈವ್ ಶೋ ಮಲ್ಪುವೆರ್ ಪನೊಂದುಲ್ಲೆರ್. ಮೇಲ್ ಬ್ರೋ, ಓಕೆ ಓಕೆ, ಹಾಂ, ಓಕೆ ಓಕೆ. ಸಿಂಧೂರು, ಅದು ನನಗೆ ಸ್ವಲ್ಪ ಕನ್ಫ್ಯೂಸ್ ಆಯಿತು. ಸಿಂಧೂರ, ಸಿಂಧೂರು ಗಂಡು, ಗಂಡಿನ ನೇಮ ಹೆಣ್ಣಿನ ನೇಮ ಅಂತ ಗೊತ್ತಾಗಿಲ್ಲ, ಅದಕ್ಕೋಸ್ಕರ, ಆಯಿತಾ? ಬೇಜಾರು ಮಾಡಬೇಡಿ. ಓಕೆ, ನನ್ನ ಎಲ್ಲ ಎಂಡ್ ಮನ್ಪುಣಿ ಟೈಮ್ ಆಂಡ್ ಈರ ಪೋಪಿನಾತ. So thank you so much ಎಲ್ಲರಿಗೂ, ಇಷ್ಟವರೆಗೆ ನಮ್ಮ ಲೈವಲ್ಲಿ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಅಲ್ಲ, ಪರಶುರಾಮರು ಬರ್ತೀರಿ. Parasu M Parasu, hi Ram Parasu, welcome to live. ನಾವು ಬಾವುన్నారు, ನೀವು ಎಕ್ಕಡುన్నారు? ಸಂಪು ಬಾಯ್, ಗುಡ್ ನೈಟ್ ಎಲ್ಲ ತಿಕ್ಕಳಿ ಅಣ್ಣ. ಓಕೆ ಓಕೆ, ಬಾಯ್ ಬಾಯ್, ಶುಭರಾತ್ರಿ ಅವೇ. Thank you so much. ಅಲ್ಲ, ಏನು ಪೋಯರ್ ಏನಾಗತ್ತಲ್ಲ, 5 6 7 ಜನ ಬರ್ತೀರಿ ಅಂತ ಅನ್ಪುನು. ಅಂಚ ಆಪುನು ఇంకా ಚಲೋ ಒಂಚೂರು ಉಂತುಗ, 10 ನಿಮಿಷ ಉಂತುಗ, 5 ನಿಮಿಷ ಉಂತುಗ, ನನ್ನ 15 ನಿಮಿಷ ಉಂಡು, 15 ನಿಮಿಷ ಉಂತುಗ ಅಂದ ಆಪುನು. Parasu, where are you from? Andhra Pradesh? ಅಲ್ಲ, ಪ್ರಕಾಶ್ ಯಾದವ್ ಬರ್ತೀರಾ. Hi Prakash Yadav, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಪರಶುರವರೇ, ಹೇಗಿದ್ದೀರಾ? ಊಟ ಆಯಿತು ನಮ್ಮದು, ನಿಮ್ದಾಯ್ತಾ ಊಟ? ಹೇಗಿದ್ದೀರಿ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನನ್ನು, ಲೈಕ್ ಆಗ್ತದೆ. ಹಾಗೆಯೇ ನಮ್ಮ ಚಾನಲನ್ನು ಮನಸ್ಸಿದ್ರೆ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. Thank you. ಇರೆಗ್ ಸಮಾಧಾನ ಇಜ್ಜೆ ಪೋವೆರೆ ಪನೊಂದುಲ್ಲೆರ್. ಯಾನ್ ಪೋಪಿನ ಆಂಡ್ ನನ್ನ 10 ನಿಮಿಷ ಉಂಡು ಅಂಚ. ಎರಡ್ಲ ಇಜ್ಜಿಂಡ ಏರ್ಲ ಪಾತೆರಂದೆ ಪುರ ಪೋಪಿನ. ಅಕುಲು ಪಾತೆರ್ನಗ ಪೋಂಡ ಅಕ್ಲೆ ಏನು ಬೇಜಾರಾಪುಂಡತೆ, ಬುಡ್ದು ಪೋಯೆ ಅಂಚ. ಪರಶು ಕುಷ್ಟಗಿ ಕೊಪ್ಪಳ ಡಿಸ್ಟ್ರಿಕ್ಟ್, ಹೌದಾ? Okay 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 okay. First time ಬಂದಿದ್ದೀರಾ, ಧನ್ಯವಾದಗಳು, ಆಯಿತಾ? ಪ್ರಕಾಶ್ ಯಾದವ್ ಕೊಟ್ಟೆ ಒಂದೊಂದೇ. Okay okay, thank you so much, thank you so much for your support bro. So ನಾವು ಸಹ ಲೈವ್ ಎಂಡ್ ಮಾಡುವಂಥ ಪ್ಲ್ಯಾನಲ್ಲಿದ್ದೇವೆ. ಸಂಪೂರ್ ಅವರು ಹೇಳಿದರು ರೌಂಡ್ ಫಿಗರ್ ಆವಡ್ ಬಂದು. ರೌಂಡ್ ಫಿಗರ್ ಇಂಜಿನ ಅಜಿಪನ ಅಜಿಪ ಆಪುನೋಟ ಕಾಪುಂಡ ಆಪು ಜಾಂದಿ. ಕೆಲವರು ಕೊರ್ಪೇರಿ, ಕೆಲವರು ಕೊರ್ಪು ಚೇರ ಅಂದ ಆಪು ನಿಂಗೆ ಅಂಚ. ಕೆಲವರು ಕೇಂಡಲ ಕೊರ್ಪು ಚೇರಿ ಮೆಂಚಿನ ನಟ್ಟು ನುಂದ ಆಪುನ ಅಂದಾಗಲೇ. ಅಲ್ಲೇ ಕುಮಾರ್ ಬರ್ತೀರಾ. Hi Kumar bro, welcome to live. ಹೇಗಿದ್ದೀರಾ? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಧನ್ಯವಾದಗಳು. ಯಾವ ಊರು ನಿಮ್ಮದು? ಲೈಕ್ ಕೊಡೋದು ಡಬಲ್ ಟ್ಯಾಪ್ ಮಾಡಿದರೆ ಲೈಕ್ ಆಗ್ತದೆ, ಮತ್ತು ಚಾನಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿದರೆ ಸಬ್ಸ್ಕ್ರೈಬ್ ಆಗ್ತದೆ. ಸೊ ನಿಮಗೆ ಲಾಸ್ ಇಲ್ಲ ಅಂದರೆ ಎರಡೂ ಮಾಡಿ, ಸಪೋರ್ಟ್ ಆಗ್ತದೆ ನಮಗೆ. ಧನ್ಯವಾದಗಳು. ಪರಸ್ಸು, ನಾ ಫಸ್ಟ್ ಟೈಮ್ ಅಲ್ಲ ಮಾರ್ರೆ, ಒಂದು 8 ಸಾರಿ ಬಂದಿದ್ದೀನಿ. ಹೌದೌದು, ನಿಮ್ಮ ಹೆಸರು ಓದಿದ್ದೇನೆ ನಾನು. ಆದರೆ ಏನೋ ಒಂದು ಮಾತಾಡುವಾಗ ನೆನಪಿಲ್ಲದಿದ್ದರೆ ಹಾಗೆ ಹೇಳುವುದು, ಅದಕ್ಕೆ. ಶುಭರಾತ್ರಿ ಅಂತಿದ್ದಾರೆ, ನಿಮಗೂ ಸಹ ಶುಭರಾತ್ರಿ, ಧನ್ಯವಾದಗಳು, ಆಯಿತಾ? ಕುಮಾರಸ್ವಾಮಿ, ಸಾರಿ, ಕುಮಾರ ಕುಮಾರ ಹಾಯ್ ಅಂತಿದ್ದಾರೆ. ಹಾಯ್ ಹಾಯ್ ಕುಮಾರರವರೇ, ಎಲ್ಲಿಯವರು ನೀವು? ಸಂಪು ಆಪುಂಡಿಯೇ ರಾಮನಿಗೆ ಆನೆಯ ಬಲ ಇರೆಗು ಎನ್ನ ಬಲ. ಅವನು ಅವ ಆನೆ ಹೊಲ್ತು ಬರ್ತೀನಿ, ರಾಮನಿಗೆ ಆನೆಯ ಬಲ ಅಂದು. ತುಳುವ ನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕನ್ನ ಸತ್ಯ ಕರಿಯಜ್ಜ. ತುಳುವ ನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ. ಮೂಜಿ ಬಾಕಿ ಅತೆ ಎಂಕ್ ಮೂಜಿ ತೋಜಿ, ಎಂಕ್ 50 ಆಜಿ ತೋಜೊಂದು ನಂದ. ಕುಮಾರ್ ಮಂಡ್ಯ ಬಣ್ಣದಲ್ಲಿ, ಹೌದಾ? ಮಂಡ್ಯದ ಗಂಡು. ಆ, okay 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 okay. Thank you. ಏನು ಮಾಡ್ತಾ ಇದ್ದೀರಾ? ವರ್ಕ್ ಮಾಡ್ತಿದ್ದೀರಾ, ಸ್ಟೂಡೆಂಟಾ, ಅಲ್ಲ ಏನಾದರೂ ಬಿಸ್ನೆಸ್ ಮಾಡ್ತಾ ಇದ್ದೀರಾ? ಬಾನದೇವರೆ ಭೂಮಿ ಜತ್ತದ ಸ್ವಾಮಿ ಅಚ್ಚಾಗು, ಬಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಚ್ಚ. ಈ ವಾಟ್ಸಪ್ ಲೈವ್ ಒಂಜಿ ಒಂಜಿ ನಮಸ್ತೆ ನಾಡೋ ಡೆಂಗ್ ಬಾರಿ ಬಂಗ ಮಾರೆ. ಬನ್ನಿ ಜನರೇ, ಬನ್ನಿ, ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಬನ್ನಿ ಗೈಸ್. ಜೋಕ್ಲೆ ನೆನ್ನು ಜೀರೆಗನ್ನ ಆಸೆ ಆಪುಜೆ ತೂವೊಡುಂದು. ಅವು ದಿನಲ ಕಾಲ್ ಮನ್ಪುವತೆ ಎನ್ನಿಂಡಲ ದಾದ ಅನ್ಪರ ಆಪುಂಡು ಬನ್ನಿ. ಓಕೆ, ಗುಡ್ ನೈಟ್ ಪನೊಂದುಲ್ಲೆರ್. Okay, good night, thank you so much. ಚಲೋ, ಯಾನ್ಲ ಬಂದು ಅನ್ಪಂಡ ಅವೇ. Okay, bye bye, thank you so much. ಎಲ್ಲ ಲೈವಿಗೆ ಬಂದವರಿಗೆ ಧನ್ಯವಾದಗಳು. ನಾಳೆ ಸಿಗೋಣ. ಧನ್ಯವಾದಗಳು, ಬಾಯ್ ಬಾಯ್, ಶುಭರಾತ್ರಿ.